ನಮಸ್ಕಾರ. ಆನೆದ ನುರ್ಕು ಕುದುರೆದ ಸುರ್ಕು ನವಿಲದ ನಲಿಕೆ ಇಟ್ಟಿರಿ ಪಕ್ಕಿದ ಸುರು ಉದೇನ ಅಜತ್ತದು ತುಳುವ ನೆಲತ ಮೂಲ ದೈವಾರಾಧಕೆ ಮನುಷ್ಯನ ಮಾನಸಿಕ ಬೊಕ್ಕ ದೈಹಿಕ ರಡ್ಡು ರೋಗಗೂ ಮರ್ದ ಮೂಲಿಗೆ ನಾಡು ನಲ್ಕ ಪ್ರಾಕೃತಿಕವಾಯಿನಂಚೆತ್ತನ ಶಕ್ತಿನ ಅವ್ಯಕ್ತವಾಯಿನಂಚೆತ್ತನ ಶಕ್ತಿನ ವ್ಯಕ್ತಿನ ಮುಖೇನ ಕನತದು ತನ್ನ ಬದುಕಿಗೆ ಕಬ್ಬಿನಂಚಿತ್ತಿನ ಮಾತ ಮೌಢ್ಯಳೆನು ದೂರ ಮಲ್ಪೆರೆ ಐತೊಟ್ಟಿಗೆ ಅನುಗ್ರಹ ಕಾರಕವಾದ ನಮ್ಮನ್ನು ಕಾತೊಂದು ಬರಡು ಪಣಪನ ನಿಲೆಟ್ಟು ನೇಮ ನಡಾವಳಿದ ಪೊರ್ಲ ಚೌಕಟ್ಟನ್ನು ಮಲ್ತೊಂದು ಬತ್ತೆ ಎಂದು ಪ್ರಾಜ್ಞರನ್ನ ಪಾತೆರ ಅಂಚಿತ್ತಿನಡೆ ಅಂಚಿತ್ತಿನ ದೈವೊಳಗೆ ಅಂಚಿತ್ತಿನ ಸತ್ಯೊಳಗೆ ನೇಮನೆರಿ ಕೋಲ ತಂಬಿಲನು ಕೊರ್ಪುನಂಚಿತ್ತಿನ ಆ ಪುಣ್ಯಕಲ ಅವು ದೈವದ ಕಲ. ಈ ದೈವದ ಕಲತ ಈ ದೈವದ ಕೊಡಿಯಡಿಟ್ಟು 14 ವರ್ಗದ ಜನಮಂದೆ ಭಾರಿ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಬದುಕೊಂದಿಪ್ಪೇರೆ. ಅಂಚಿತ್ತಿನ ದೈವದ ಕೊಡಿಯಡಿಟ್ಟು ಏತು ವಿಭಾಗೊಂಡು ಏತು ಜನನ ಸಾಧ್ಯತೆ ಉಂಡು ಅಕ್ಕಲಿನ ನಮ್ಮ ಟಿ ವಿ ಮುಟ್ಟುದು ಅಕ್ಕಲ್ನ ಉಡಲನ್ನು ತಟ್ಟದು ಅಕ್ಕಲ್ನ ಉಡಲದ ಉಳ ಇತ್ತಿನಂಚೆತ್ತಿನ ತುಳುವ ನಾಡದ ಬಗೆಟಿತ್ತಿನ ದೈವದ ಅಡಿಯಂಗಣದ ಬಗೆಟಿತ್ತಿನಂಚಿತ್ತಿನ ಜ್ಞಾನನದೆತ್ತಿದೆ ಲೋಕಗವಿನ ಪರಡವಡು ಪಣಪನಂಚಿತ್ತಿನ ಮಲ್ಲ ಅಂಗದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ ನಿಖಲು ಮಾತಿರಲ ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಟಿವಿದ ಎದುರುದ ಬಾಗೊಡೆ ಬಾರಿ ಪೊರ್ಲುಡು ಬರೆದುಂಡು ಸರಿ ಓದುಲೆ ಐಕೆ ಕರೆ ಮಲಪುಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಲೆತ್ತು ಬಾತಿರಲೆ. ಇನ್ನಿತ ದಿನ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ಭಿನ್ನೆ ಅದು ಬತ್ತನಾರು ಇನೇ ತುಳುನಾಡದಾದ್ಯಂತ ಊರುಗುದಾತೆ ಮಾರಿಗುದೂತೆ ನಂಬಿನ ಆಕ್ಲೆಗೆ ವೈದ್ಯನಾತೆ ಎಂದು ಪುಗರ್ತೆ ಪಡೆಯಿನಂಚಿತ್ತನ ಕರ್ಣೀಕದ ಶಕ್ತಿ ಕೋಟಿದ ಬಬ್ಬುಸ್ವಾಮಿ ಅಂಚಿತ್ತಿನ ಬಬ್ಬುಸ್ವಾಮಿನ ಕೊಡಿಯಡಿಟ್ಟು ಆರ್ನ ಕುಲಜನ್ಮದ ಕುಲು ವಾಲಗದ ಒಂದು ವಿಶೇಷ ಸೇವೆಯನ್ನು ಮಲ್ತೊಂದು ಬರಂದುಳ್ಳೇರು. ಆ ಬಬ್ಬುಸ್ವಾಮಿನ ಕೊಡಿಯಡಿತ ವಾಲಗದ ವಿಶೇಷತೆ ಅವೊಂಜಿ ಬಾರಿ ಅದ್ಭುತ. ಬಾಕಿ ಕಡೆ ವಾಲಗ ವೃತ್ತಿನಲ್ಲಿ ಕತ್ತು ಬಬ್ಬುಸ್ವಾಮಿನ ಕೊಡಿಯಡಿತ ವಾಲಗದ ವಿಶೇಷತೆ ಅವೇ ನಮ್ಮ ತಿರಿಯೊಡಾಯಿನವು ಆ ಬಗೆಟ್ ನಮ್ಮ ತಿರಿಯರೆ ಬೋಡಾದು ಇನಿ ತುಳುನಾಡದ ವಾದ್ಯ ಕಲಾವಿದರ್ನ ಸಂಘದ ಒಂಜಿ ಗುರ್ಕಾರೆ ಆತ ಮಾತ್ರ ತಂದೆ ಒಂಜಿ ಮುಂಡಾಲ ಕುಲಜನ್ಮೋಡು ಪುಟುದು ಬಾರಿ ಪುಗರ್ತ್ಯದ ನಾದಸ್ವರವಾದಕ್ಕೆ ಇನಿ ದೈವಾರಾಧನೆದ ಕೊಡಿಯಡಿತ ಐಟ್ಲ ಬಬ್ಬುಸ್ವಾಮಿನ ಕೊಡಿಯಡಿತ ಪ್ರತಿ ಒಂಜಿ ಕಟ್ಟುಪಾಡುಲ್ಲ ಮುಟ್ಟೊಡುತ್ತುದು ತನ್ನ ಬದುಕಡವಿನ ಅಳವಡಿಸಾದೆ ಒಂಜಾತ ತನ್ನ ಶಿಷ್ಯವರ್ಗಗ ಪಟಿನಂಚಿತ್ತಿನ ಗುರುವಾಯಿನಂಚಿತ್ತಿನ ಗೌರವಾನ್ವಿತ ಭಾಸ್ಕರಣ್ಣೆ ನಮ್ಮೊಟ್ಟಿಗುಳ್ಳೆರೆ ಅರೇನು ಇನ್ನಿತ ಲೇಸಿಗೆ ಮೊಕ್ಕೆಡಿ ಎತ್ಕೊಳೋದಿಲ್ಲ. ಭಾಸ್ಕರಣ್ಣ ನಮಸ್ಕಾರ. ನಮಸ್ಕಾರ. ಇನ್ನೇ ದೈವದ ಕಲ ಕಾರ್ಯಕ್ರಮಡು ನಮ್ಮ ವಾಲಗ ಪಂಡ ಕೋರ್ದಬ್ಬು ಸ್ವಾಮಿನ ಕಲಟ್ ನಮ್ಮ ವಾಲಗ ಒರಿಪುನೆಕಲ ಬಾಕಿ ಇಲ್ಲೆಚ್ಚಿದನೆಕ್ ವಾಲಗ ಒರಿಪುನೆಕಲ ಮಸ್ತ್ ವ್ಯತ್ಯಾಸ ಉಂಡು. ಅಪ್ಪಗ ಈ ವಾಲಗದ ಈ ಕುಲವೃತ್ತಿ ಮೂಲತವಾದ ನಿಖಲ ಕುಲವೃತ್ತಿ ಅತ್ತು ಆಂಡ ನಿಖಲ ಹಿರಿಯ ಕುಲ ಅವೇನು ತನ್ನ ಬದುಕದ ವೃತ್ತಿಯಾದದೆ ತಂದು ಇನ್ನು ಕುಲವೃತ್ತಿದಾತೆ ನಿಕುಲ ಇಟ್ಟು ಸಂಪನ್ನತೆಯನ್ನು ಪಡೆದು ಆ ದೈವದ ಕೊಡಿಯಟ್ಟು ವಿಶೇಷವಾಯಿನಂಚು ತನ್ನ ಸೇವೆ ಮಲ್ತೊಂದುಳ್ಳಾರೆ. ಈ ವಾಲಗದ ಸೇವೆ ಇರೆಗೆ ಬತ್ತ ನಾವು ಏಪೊರ್ದು ಪಂಡ ಇರ್ನ ಗುರು ಏರು ಬೊಕ್ಕೋ ಒಂದು ಕುಡಂಜಿ ಪ್ರಶ್ನೆ ಇಟ್ಟು ಇರೆಗೆ ವಾಲಗ ನಿಖಲ್ನ ಕುಲಜನ್ಮದ ವೃತ್ತಿಯೋ ಒಂದೊಂಜಿ ಇರು ಬರ ಸರಿ. ವಾಲಗ ಪಂಡ ಯಾನು ಉಲ್ಲಾಲದ ನರ್ಸು ಸೇರ್ಗಾರ್ ಆರು ತೀರ್ಬೋತೇರು ಆರ್ನ ಶಿಷ್ಯೆ ಆರಡೆ ಕಲ್ತೀನಿ ಬಕ್ಕ ಕುಲಕಸಬುಡ ಬತ್ತೆ ಇಂಕ ವಿದ್ಯಾರ್ಥಿ ಎಂಕೊಂದು ಆಸಕ್ತಿ ಇತ್ತೇನು ಅವನು ವಿದ್ಯೆಯನ್ನು ಕಲ್ಪೋಡು ಅನ್ಪಿಡಂತ ಈ ಆಸಕ್ತಿ ಯಾನು ಆರೇನು ಗುರು ಪತ್ತದ್ದು ಕಲಿತೆ ಅಂಚಾಡ್ದು ಅಲ್ತುರ್ದಿತ್ತೆ 40 ವರ್ಷೋಡು ಈ ಫೀಲ್ಡ್ ಈಗ ನೀಯಿಂದೆತ್ತ ಈ ನಮ್ಮ ದೈವದ ಕೆಲಸಗೂ ಕಾರ್ದಿದ್ದ ಕೆಲಸ 40 ವರ್ಷ ಚಾಕಿರಿ ಮಲ್ತಂದ ಇರೆ ಇರೆಗಿತ್ತೆ 40 ಲೆಕ್ಕ ತೋಜುಂಡು ಜವನ ಲೆಕ್ಕ ತೋಜುಂಡು ಭಾಸ್ಕರಣ್ಣ ಇರೆಗ್ ಈ ಸುರು ವಿದ್ಯೆಡ ಆಸಕ್ತಿ ಬತ್ತಂಡ ಆಸಕ್ತಿ ಬಂದಾಗ ನರ್ಸು ಸೇರಿಗಾರ ಇರೆಗೆ ವಾಲಗದ ವಿದ್ಯೆಯನ್ನು ಕಲ್ಪಯ್ಯಾರ ನಾದಸ್ವರ ವಿದ್ಯಾದಿಪು ಸುರೂಕು ನಿಖಲು ಪೋಪನಂಚಿತ್ತನ ಕ್ರಮ ಶ್ರುತಿಕ್ ಪೋಪನೆ ಎಂಚಪುರ ಕ್ರಮ ಉಂಟು ಅದೇ ದಾಸೆದೊಳಗೆ ಪೋಪನೆ ಅತ್ತಂಡ ಕೆಲವು ಕಲ್ಪನೆಟ್ಟು ಈ ಗುರುಕುಲ ಪದ್ಧತಿ ಉಂಡು ಅಕ್ಕಲ ಇಲ್ಲಲೇ ಕುಲ ಒಂದು ಕಲ್ಪ ನಾವು ಅಂಚಪುರ ಇರು ಆ ಕ್ರಮಟ್ಟು ಕಲ್ತಾರೆ ಯಾನು ಪಣ್ಣಗ ಎಂಕ್ ಆರ್ನ ಸುರುಟೆ ಪರಿಚಯ ಇತ್ತನೆ ಎಂಕ್ ಬಕ್ಕ ದುಂಬು ಯಾಂದಾದಲ್ತುಂದು ಪಣ್ಣಗ
ಎನ್ನಾತಿಗೇನೆ ಉರ್ತೊಂದುತ್ತೆ ಇಲ್ಲಾಡು ಮತ ಹಾ ಎನ್ನ ಪಪ್ಪ ಬಂಡೇರಿ ಇನ್ನು ಕಲ್ಪೋಡು ಈ ಕಲ್ತಂಡೆ ಬಕ್ಕ ನಜ್ಜರ್ಲ ಬಂಡೇರಿ ಕಲ್ಪೋಡು ಎಡ್ಡಳಂದು ಅಪ್ಪಂಡ ಶ್ರೇಷ್ಠ ಒಂಜಿ ನಾಗಸರವಾದ ಕೇರಿ ಕುಂದಂಡ ಉಳ್ಳಲ ನರ್ಸೇರಿಗೆ ಅರಡನೇ ಕಲ್ಪೋಡು ಅಂಚ ಒಂಜಿ ಯಾಕಲ್ಡ ಒಂಜಿ ಇಂದುತ್ತಂಡು ಚಿಂತನೆ ಎತ್ತಂಡು ಆ ಮುಖಾಂತರ ಯಾನ್ ಬಕ್ಕ ಅದಕ್ಕೆ ಆರೇನು ಪಂಡೆ ಎಂಗ್ಳು ಪಂಡ ಕಾರಣ ಎಂಗ್ಳು ಕೈತಲ್ದಂಜಿ ನೇಮದಾಡಿ ಬತ್ತಿನ ಅರ್ಧ ಎಂಗ್ಳು ಪಂಡ ಎಂಗ್ ಅಮ್ಮೇರು ಪಂಡೇರು ಇಂಚ ಅಂದ ಮಲ್ಲೆತ್ತು ಯಾನ್ ಬರ್ಪೆ ಅಂಡೇರು ಅಂಚೆ ಅದು ಒಂಜಿ ವರ್ಷ ಎನ್ನೆಲ್ಲಡು ಕುಲ್ಲಿಯರ ಇಲ್ಲಡು ಒಂಜಿ ವರ್ಷ ಕುಲ್ಲಿಯರ ಒಂಜಿ ವರ್ಷ ಕುಲ್ದು ಒಂಜಿ ವರ್ಷ ಒಡೆಗೆ ಫುಲ್ ಪಾಠ ಮಲ್ತೇರು ಒಂಜಿ ವರ್ಷ ಇಲ್ಲಡಿತ್ತಂದ್ರೆ ಬಕ್ಕ ಆರ್ನ ಚಾಕರಿ ಸಮೇತ ಆನೆ ಮಲ್ದೆ ಗುರು ಶಿಷ್ಯ ಬಣ್ಣಗ ಚಾಕರಿ ಸಮೇತ ಮಲ್ದೆ ಆ ಚಾಕಿರದ ಮುಖಾಂತರ ಏನು ಯಾರು ಎಂಕ ವಿದ್ಯೆಯನ್ನು ಕೊಡ್ತಾರೆ ಅದ್ಭುತ ಪಂಡ ಈರ್ ಗುರುಕ್ಲೇನೇ ಈರ್ನೆಲ್ಲಲ್ಲಿ ಕುಲ್ಲಾದ ಈರ್ನೆಲ್ಲಲ್ಲಿ ಅಲ್ಲಿಗೆ ಮಾ ಬೋಡು ವ್ಯವಸ್ಥೆನ ಮಲ್ತದೆ ಆರ್ನ ಚಾಕಿರಿ ಮಲ್ತದೆ ಆರಡೆತ್ತಿನಂಚಿತ್ತನ ವಿದ್ಯೆ ನೀರು ಪಡೆ ಬಂಡಾರೆ ಭಾರಿ ಸಂತೋಷ. ನಮಸ್ಕಾರ, ಏರು ಪಾತಿರಂದೆಲ್ಲರೂ ಹೇಳ್ತರದು ಪನ್ಲೆ ಸುದರ್ಶನ್ ಅಣ್ಣ ಪ್ರಶ್ನೆ ಇರ್ತೇನೆ. ಪನ್ಲೆ ಈ ಗಡಿ ಬೊಕ್ಕ ಬಾಂಬ್ ಪತ್ತನ ವ್ಯತ್ಯಾಸದ ಗಡಿ ಬೊಕ್ಕ ಬಾಂಬ್ ಬಾಂಬ್ ಆಪುಂಡು ಎಂಕಲ್ನ ಊರುಡು ಬಾಮ ಊರುಡು ಗಡಿ ಇಂದಿತ್ತಿ ಕಟ್ಟು ವ್ಯತ್ಯಾಸ ಒಂಜಿ ಪದಲ್ಲಿದೆ ಇತ್ತ ಇರೆಗೆ ಬಾಮ ಅಂದ್ ಪಣ್ಪೇರೆ ಅವು ಆಕ್ರಮಟ ಮಲ್ಪೇರಿ ಇರೇ ಗೊತ್ತುಂಡ ಪಂಡ ಎಂಕಲ್ ಅವು ಎಂಕ್ ಗೊತ್ತು ಜೈಕಿಚೇನ್ ಇಂದೆ ಗಡಿ ಬತ್ತುನು ಬಂಡ ದಾದಂದಕೇಂಡ ದುಂಬುದ ಕಾಲುಡು ಗುತ್ತು ದಂಡಗ್ ದಳುವಂತು ನಂಚೆತ್ತನ ಕ್ರಮ ಇತ್ತಂಡು. ಐಸ್ರಾಳ ಪಟ್ಟ, ಮೂಸ್ರಾಳ ಪಟ್ಟ, ಸಾರಾಳ ಪಟ್ಟ, ಐಂದಾಳ ಪಟ್ಟ, ಐನೂದು ಆಳುದ ಒಂಜಿ ಯಜಮಾನೆ ಐಕ್ ಯುದ್ಧ ವಿದ್ಯೆನ ಕತ್ತಿ ವರಸೆ ಆದಿಪ್ಪು ಬೇತೆ ಬೇತೆ ವಿದ್ಯೆలను ಬಿರುಬಗರದೆ ವಿದ್ಯಾರ್ಥಿ ಒಂದು ಕಲ್ಪವು ನಾಯಿ ಆಯ ಕಲ್ಪವು ನಾಯನ ಆಯ ದಂಡುಗು ದಳುವಂತು ನಾಯೇನು ಆಯಗ ದುಂಬುದ ಕಾಲುಡೆಂಚಿನ ಪ್ರತ್ಯೇಕ ಸ್ಥಾನ ಆಯಗೊಂಜಿ ಗಡಿ ಇಂಚಿತ್ತಿನ ಗುತ್ತುದ ಬಂಟೆ ಆಯಗೆ ಬಲೆ ಸರಪೊಳಿ ದೀದು ಆಯಗೆ ವಿಶೇಷ ಸ್ಥಾನಮಾನ ಕೊರ್ದು ಮಲ್ಪನ ಕ್ರಮ ಇತ್ತಣ ಐದು ಬೊಕ್ಕ ಆ ಪರಂಪರೆ ಬೋದಿತ್ತ ದೈವಾರಾಧನದ ಕಲಟೆ ಗಡಿ ಎಂಚಕೆಂಡ ಆ ದೈವದ ಒಂಜಿ ಯಜಮಾನಿಕೆ ಮಾತ್ರ ತಂದೆ ದೈವದ ಚಾಕಿರಿ ಆಯ ಧೂಪ ದೀಪ ಹೋಮದೀಪನ ಹಕ್ಕ ಅರೆಗೆ ಅವು ಎಂಚಕೆಂಡ ಊರುದ ಮಾತ ಕುಟುಂಬದ ಅಪ್ಪಣೆದೆತ್ತೊಂದು ಐದು ಬೊಕ್ಕ ಬೇತೆ ಬೇತೆ ರೀತಿದ ಕ್ಷೇತ್ರುಳಿನ ಸಂದರ್ಶನ ಮಲ್ತದೆ. ಕೊಡಿಮರೆತ್ತಿಂಡ ಕೊಡಿಮರೆತ್ತಿನ ದೈವಸ್ಥಾನ, ಕೊಡಿಮರೆಜ್ಜಿಂಡ ಕೊಡಿಮರೆತ್ತಿನ ದೇವಸ್ಥಾನಡು ದೇವರಿಗೆ ನವಕ ಮೈತದ ಇಮೆಗೆ ಕಲಶ ಮೈತದ ಐದಕ್ಕ ಮೈಲೆ ಮಾತದ ಮಡಿತುತ್ತಾದ ಕಾರಗ ಕಾರಂಗೆಲ ತರಕು ಜೊಟ್ಟು ಕೈಕೆ ಬಲೆ ಸೆರೆ ಬಲೆ ಕೆಲವು ಕಡೆ ಕಾರಗ ಕಾರಂಗೆಲ ದೀಪನ ಗಡಿಬತ್ತಿನ ಅಕ್ಲೆ ಕ್ರಮ ಅಜ್ಜಿ ಅಂಚ ದೀಪನ ಕ್ರಮ ಅದು ಬಲೆ ಸರಪೊಳಿ ದೀದು ಅರೆಗೆ ಪಟ್ಟಪುರಾಪು ಲೆಪ್ಪನ ಕ್ರಮ ಉಂಡು ಆ ಕ್ಷೇತ್ರದ ಪುರಾಪುದಾದ ಲೆತ್ತದ ಇವು ಕರೆಗೆ ಕೆಲವು ಚೌಕಟ್ಟಲುಂಡು ಏರುತಾಡ್ರೆ ಬಲ್ಲಿ ಗೊಬ್ಬರದ ಬೆಟ್ಟಿ ತುಂಬೆರೆ ಬಲ್ಲಿ ಸೋತಗದ ಸೋಕೆರೆ ಬಲ್ಲಿ ನಾಯಿ ತುಚ್ಚೆರೆ ಬಲ್ಲಿ ಮುಟ್ಟುಡು ಪೆಟ್ಟು ತಿನ್ರೆ ಬಲ್ಲಿ ಇಂಚಿತ್ತಿನ ಬೇತೆ ಬೇತೆ ಕ್ರಮಗಳುಂಡು ಈ ಗಡಿಬತ್ತು ನಂಚಿತ್ತಿನ ಕ್ರಮ. ಕೆಲವು ಕಡೆ ಬಾಮದ ಎಂಚಕೆಂಡ ನಂಬಿಕೆ ಕೊರ್ಪು ನಂಚಿತ್ತಿನ ಕ್ರಮಕ್ಕೆ ಎಡಾಪುಂಡು ಕೆಲವು ಕಡೆ ಈ ಬಾಮ ಕೊರ್ಪಿನ ಗಡಿ ಕೊರ್ಪನ ಕ್ರಮಲ ಆಪುಂಡು ದೈವ ಬೂಳ್ಯ ಕೊರ್ದು ನನ ಈ ಗುತ್ತದ ಯಜಮಾನೆ ಇಂಬೇರೆ ಬಂಡದು ಕೊರ್ಪು ನಂಚಿತ್ತಿನ ಕ್ರಮಲುಂಡು. ಈ ಬಾಮದ ಬಗ್ಗೆ ಹಿಂಗೆ ಸರಿಯಾದ ಪೂರ್ಣ ತಿಳುವಳಿಕೆ ಇಜ್ಜಿ ಗುತ್ತು ಬಾಮ ಅಂದ ಬಣಪಿನಕ್ಕೆ ಅಂದೆ ಆಂಡ ಈ ಬಾಮದ ಬಗ್ಗೆ ನನ್ನ ಸರಿಯಾದ ತಿರಿಯೊಂದವ ನೋಡಿ ಗಡಿತ ವ್ಯವಸ್ಥೆ ಇಂಚ ಯಾನು ಕೆಲವು ಕಡೆ ಬೂಳ್ಯ ಕೊರ್ದು ಅರಿನ ಯಜಮಾನಿ ಮಲ್ಪನ ಕ್ರಮಲ ಕೆಲವು ಕಡೆ ಉಂಟು ಐಕದಾಲ ಆಗಲೇ ಕಟ್ಟುಬಾಡುಲ ಆತಮಲ್ಲ ಕಟ್ಟುಬಾಡಜ್ಜಿ ಕುಟುಂಬ ಸೇರಿದು ಎಂಕಲ ಕುಟುಂಬ ಹಿರಿಯ ಆಯ್ನರ ಮೇಲೆ ಅರಿನ ಯಜಮಾನಿ ಅಂತ ಉಪನಂಚುತ್ತನ ಕ್ರಮ ಇಂಚ ನಮ್ಮ ಅಣ್ಣರೆ ಇತ್ತೆ ವಾಲಗ ಅಂದು ಪಂಡಿ ಬುಕ್ಕ ಐಕ್ ಐತವೇ ಆಯಿನಂಚೆತ್ತನ ಸಂಪ್ರದಾಯ ಉಂಟು ದೈವದ ಕೊಡಿಯಟ್ಟು ವಾಲಗುರುಪನ ವಾತು ಸುಲಭತ್ ದಾಯಕೆಂಡ ಈ ವಾಲಗ ಉರಿಪನಗ ದೈವದ ಕೊಡಿಯಟ್ಟು 14 ಕಟ್ಲೆ ಅಂದುಂಟು ಕಟ್ಲೆ ನಿಕುಲೊಂಜಿ ದೈವದ ಕಲಕ್ಕೆ ಪೋದು ಅವಳು ಸುರುಕ್ಕು ನಿಕುಲು ಉರಿಪರ್ ಬಾಕಿ ಎಡೆ ಕೇಳಿಬಾಡ್ನೊಂದು ಚೆಂಡೆದಕ್ಲಂಡ ಕೇಳಿಬಾಡ್ನು ಅಂತೀರಿ ನಿಕಲ್ನ ಅವಳು ಪೋದು ಐಕ ದಾದ ಅಂದ ಬಣ್ಪರ ಸುರುಬೋದು ಮಲ್ಪನಕ್ಕೆ ಪೀಟಿಗೆ ಪೀಟಿಗೆ ಅಂದ ಬಣ್ಪರ ಅತೆ ಪೀಟಿಗೆ ಅವು ನಿಕಲು ಸುರುಡ್ದು ಅಕೇರಿ ಮುಟ್ಟ ದೈವದ ಕಲಟ ಎಂಚಿನ ಉರಿಪರ್ ಅವೇನು ಪೂರ ಉರಿಪೋಡು ಅವೇನು ಒಂದಂತೆ ಇದು ಇರ್ ಪಂಡಲ್ಕನೆ 14 ಕಟ್ಟಲೆ ಬಂಡಿರ್ತ ಆ ಕಟ್ಟಲೆ ಪ್ರಕಾರ ಹೂ ಆಪುಂಡು ಅವನು ಎಂಗ್ಲು ಮಲ್ಪೋಡವನು ಅವಳು ಬತ್ತ ಮಲ್ಪೋಡ ಆತು ಮಂತಜಿಂದ ನ್ಯಾ ಮಂದ ಅಂಚ ಅಪ್ಪಗ ಅವಳು ದಾನೆ ಹಾಕೊಂಡು ಇತ್ತೆ ನಮ್ಮ ಭಾಸ್ಕರಣ್ಣನ ವಾಲಗದ ಕಲ್ಬತ್ತ ಸೇರಿದಿರು ಇಂಚಿತ್ತಿನ ಬಬ್ಬು ಸ್ವಾಮಿನ ದೈವದ ಕಲಟ್ಟು ಇನ್ನು ನೇಮ ಅವ್ಳು 4 ಊರ್ದ ಲೆಕ್ಕೆಂಡು ಕೇಳಿಬಾರ್ದು ಅಪ್ಪಗ ಬತ್ತಿಲ್ಲಕ ಪೀಟಿಗೆ ಬಂದು ಅಕ್ಲೆ ಗೊತ್ತಾಗ ನನ್ನ ಬೈದೇರು ನನ್ನ ನೇಮ ಶುರು ಆಪುಂಡು ಸರಿ. ನಮಸ್ಕಾರ, ಏರು ಬಾತಿರಂದಲ್ಲ ರೊಲ್ತರು ಯಾನ್ ಅಭಿಷೇಕ ಬಾತಿರ್ನ ಉಡುಪಿ ಉದರೆ
ಅಭಿಷೇಕ್ ಅಭಿಷೇಕ್ ಅಣ್ಣ ಪಲ್ಲೆ ದಯಣ್ಣ ನಮಸ್ತೆ ಸೊಲ್ಮೇಲು ನಮಸ್ಕಾರ ಅಣ್ಣಗ ನಮಸ್ಕಾರ ನಮಸ್ಕಾರ ಪಂಡಂಜಿ ಎಂಚಿನಂಜಿ ಪ್ರೋಗ್ರಾಮ್ ಅಂತಂದಿಲ್ಲ ಮಸ್ತ್ ಖುಷಿ ಆಪುಂಡ ದೈವದ ಕಥಾ ಪ್ರೋಗ್ರಾಮ್ ಎಂಕಲ್ಲ ಸ್ವಾರ್ಥ ಉಂಡ ಅಭಿಷೇಕ್ ಅಣ್ಣ ದಾದ ಸ್ವಾರ್ಥಗೆಂಡ ಕಲ್ಪೊಡು ಪಣಪನ ಚಿತ್ತನ ಬಾಜಿಲೆಂಕ್ ಮಸ್ತ್ ಏರೇರ್ದ ಎಂಚೆಂಚಿನ ತಿಕ್ಕೊಂಡು ಇತ್ತ ಭಾಸ್ಕರಣ್ಣದುಲೆ ಅರಡದಾದ ತಿಕ್ಕೊಂಡು ಐನ್ ಕಲ್ಪನ ಇರಡದಾದ ತಿಕ್ಕೊಂಡು ಐನ್ ಕಲ್ಪನ ಅತೆ ಒಂಜಿ ದೈವದ ಪಂಡಂಜಿ ಜೀಟಿಗೆ ಪತ್ತೊಂದುಲ್ಲೆ ದೇವೇರಿಗೆ ಓಹೋ ಈರು ದೇವಾಳಿಗ ವಂಶಧಾರ ಅತ್ತ ಪಂಡ ಮೊಗವೀರ ವಂಶ ಕದ ಹಾ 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 ಒಪ್ಪ ಪಂಡಜಿ ದೇವಿ ನಾಯ್ಕ ಪಕ್ಕ ಮಾಲಿಂಗೇಶ್ವರ ಗಣಪತಿ ಸರಿ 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 ಹಾ ಹಾ ಉಂಟು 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 ಹಾ ಅಂಚಾದ ಸೂಪರ್ ತುವನಕ್ಕೆ ಏರ್ ಮನ್ಕೊಂಡು ತುವನ ಮಸ್ತ್ ಖುಷಿ ಆಪುಣೆ ಫಾರ್ಮರ್ ತಿಂತಾರೆ ಖಂಡಿತ ಖಂಡಿತ ಎಂಕ್ ಅಭಿಷೇಕರೇ ಬಲ್ಲೆ ಮೊಗವೀರ ಸಮುದಾಯದ ರಡ್ಡು ಪ್ರಮುಖ ಇರ್ಬೋದು ಎಂಕ್ ಮೊಗವೀರ ಅಂದ್ ಸಮುದಾಯದ ರಡ್ಡು ಪ್ರಮುಖರೇ ಅನ್ಮರಣಿ ಪಾತೆರೆ ಮೊಕಲ್ಡ ಎಂಕ್ ಅಕುಲ್ಪುರ ಧೈರ್ಯವಂತ ರಡ್ಡು ಜನ ಬೋಡು ಒಂಜಿ ಎಂಕಲ್ನ ಉಲ್ಲೇರು ಎಂಕಲ್ನ ಅಕಾಡೆಮಿದ ಎನ್ನ ಬಂದು ಉಲ್ಲೇರು ಯಾರು ಬರ್ಪೆ ಬಂತಾರೆ ಯಾರಂತೆ ಆರೋಗ್ಯದ ಸಮಸ್ಯೆ ಇಡ್ತೀರು ಒಂಜಿ ಬೋಡು ಬೊಕ್ಕ ಎಂಕ್ ದೇವಾಡಿಗ ಸಮುದಾಯ ಇರ್ದಲ್ಲ ಒಂಜಿ ರಡ್ಡು ಜನ ಬೋಡು ದಯವಂಡ ಇತನ್ನ ತುಂಬ ಪ್ರತಿ ಒಂಜಿ ವಿಭಾಗಗಳು ನಮ್ಮ ಕಣ್ಣಾಡಿಸ ಒಂದಲ್ಲ ಇತ್ತೆ ನಮ್ಮ ಅಣ್ಣೆರುಳ್ಳೇರು ಭಾಸ್ಕರಣ್ಣೆ ದಾದ ಪಾತಿರುವರ ಅರ್ಡ ಅರ್ಡ ಎಂಕ ಪಾತೆರಿಗೆ ಗೊತ್ತ ಪಂಡ ಏನಪ್ಪ ಅಂತ ಗೊತ್ತಾಗ್ಬಿಟ್ಟು ಸರ್ ಹಾ ಇದು ಈರ್ನದಾಲ ಎಂಚಿನ ಸಂಶಯ ದಾದಾಣ್ಲ ಕೇರ್ನವು ದಾಲ ಇತ್ತಂಡ ಸರ್ ಆಸ್ತಿ ಪಕ್ಕದಾಲ ಐತಿ ಸೊಲ್ಮೇಲೆ ಇರೆಗೆ ಬಾರಿ ಪೊರ್ಲು ಕರೆ ಮಲ್ತಾರೆ ಇರೆಗೆ ಸೊಲ್ಮೇಲು ದೇವೇರ್ನ ಚಾಕಿರಿ ಇಂಚಿನ ಮಲ್ತೊಂದಿಪ್ಪಲೆ ದೇವೆರಡು ಅಂತ ಎಂಕ್ಲೆಗಳ ನಟ್ಟಲೆ ಕೊರೋನಾ ಮಹಾಮಾರಿ ದೂರ ಆಪಲೆಕ ಸೊಲ್ಮೇಲು ಭಾಸ್ಕರಣ್ಣ ಇತ್ತೆ ಈ ಪಿ ಟಿಕೆಟ್ ನಿಕಲು ಉರಿಪಾರು ಅಂದ್ ಸುರುಡ್ದು ಅಕೇರಿ ವರೆ ಆನಂದ್ ಐಟ್ ಎಂಚಿನ ಪೂರ ಐಕೊಂಜಿ ಪುದಾರ ದಾದ ಪೂರ ಪುದಾರಿ ಬಣ್ಣಕ್ಕೆ ಫಸ್ಟ್ಗೂ ನೇಮೋತ್ಸವದ ಪೋಂಡ ಇಂಕುಲು ಮಾತೆರ್ಲ ಕುಲ್ವ ಕುಲ್ದು ಫಸ್ಟ್ ಗಣಪತಿ ದೆಪ್ಪು ಇಂಕು ಫಸ್ಟ್ ಗಣಪತಿ ಗಣಪತಿ ಅಂದ್ ಈ ವಾತಾಪಿ ಗಣಪತಿ ಹಂಸನಾದ ರಾಗ ಇಂಚಿನ ಓಡ್ ಪೆಜ್ಜಿದ್ದು ಪಾಡುವ ಪಾಡ್ದು ಐದಕ್ಕೆ ಭೂತ ಉಂಡೆ ನಮ್ಮ ಈ ದೈವ ಒಕ್ಕಿಲ್ವನ್ಪ ಅವು ಉಲಿಪವ ಅಪ್ಪಗ ಉಲಿಪದ ಎಂಕುಲು ಕುಲ್ಲು ಅಲ್ಪ ಬೊಕ್ಕೊಂದು ಸಿಸ್ಟಮ್ ಭಯಂಕರ ಬಾರಿ ಅಡ್ಡೆ ಎತ್ತಂಡು ಇತ್ತೆವಂತೆ ಮಾಜಿದ್ ಬೋಂಡವು ಮಾತೆರ್ಲ ಬೊಲ್ದು ಕುಂಟು ಬೊಲ್ದು ಅಂಗಿ ಬಾರ್ದು ಒಟ್ಟಿಗೆ ಇತ್ತಿನ ಒಂಜಿ ಸಿಸ್ಟಮ್ ಇತ್ತಂಡು ಅಂಚ ದೈವ ಬಣ್ಣಗ ಲಕ್ಕದುಂತು ಒಂಜಿ ಬೊಟ್ಟುನಲ್ಲ ಸಿಸ್ಟಮ್ ಇತ್ತಂಡು ಸುರುಟುತ್ತಂಡು ಇತ್ತ ದಾನೇನು ಬಣ್ಣಗ ಇತ್ತದ ಜವಣೇರವನು ಪೂರ ಬುಡು ಬುಡು ಐತ ಬಗ್ಗೆ ಪಾತೆರ್ಗ ನಮ್ಮ ಎಂಚ ಇಪ್ಪೊಡು ನಮ್ಮ ಶಿಸ್ತದ ಬಗ್ಗೆ ಪಾತೆರ್ಗ ಇತೀರು ಅಂಚ ಗಣಪತಿ ಸ್ತುತಿ ಉಡ್ತಾರೆ ಐದೊಕ್ಕದ ಉಳಿಪವನ ಕ್ರಮ ಉಡ್ತಾರೆ ಐದೊಕ್ಕದ ಸವಾರಿನಲ್ಲಿ ಕೆದ ನಾಟ್ಯದ ಉಡ್ತಾರೆ ಅತೆ ಬೊಕ್ಕ ದೈವದ ಕೊಟ್ಟಿಟ್ಟು ಬೇತೆ ಬೇತೆ ಓ ಕಟ್ಟದ ನಾಟ್ಯ ಕಟ್ಟದ ನಾಟ್ಯ ಬಣ್ಣ ಒಂಜಿ ಆಯ್ ಬಕ್ಕ ಎಂಕುಲು ಬಕ್ಕ ಕುರಿ ಕುಟ್ಟಿನ ಒಂದು ಶುದ್ಧದ ವಾದ್ಯ ಆಯರಂಡು ಕುರಿ ಕುಟ್ಟೋಡು ಕುರಿ ಕುಟ್ಟದು ಶುದ್ಧದ ಒಂಜಿ ವಾದ್ಯ ಆಯ್ ಬಕ್ಕ ಐದು ಬಕ್ಕ ಪಡಿಯರಿಗೆ ಹೊರಂಡು ಪಡಿಯರ್ ಕಟ್ನಕಲೆ ಪಡಿಯರಿಗೆ ಹೊರಂಡು ಪಡಿಯರ್ ಕೊರ್ದಾಕಲೆಗ್ ಬತ್ತಬೇಕ ಅವು ಆಕುಲು ಅಪಯಂಕಲ ವಾದ್ಯಜ್ಜಿ ಎಂಕುಲು ಉಪ್ಪು ಅಲ್ಪ ಒಂದು ಪಡಿಯರ್ ಕೊರ್ದು ಅಕುಲು ಬಾಡ್ದು ಬಕ್ಕ ಸೇಡಿದ ಮಂಡಲ ವಾಡು ಶುರು ಮಲ್ಪು ಮಂಡಲ ಪಾಡ್ನ ಕ್ರಮ ಉಂಡು ಈತು ತದ ಮಲ್ಪು ಐಟ್ ಮತ್ತೆ ಬರ್ಪುಂಡು ಐಟ್ ಈ ಕ್ರಮಾನಾಗ ನಿಕುಲು ಸುರುಡ್ದ ಅಕೇರಿ ವರೆ ಮುಟ್ಟದ ಒಂದೇನ ಪುರ ಐಟ್ ಉರಿಪಾರೆ ಇತ್ತೆ ಈ ವಾಲಗ ಉರಿಪನಂಚಿತ್ತೆನ ಪೊರ್ತುಡು ಇತ್ತೆ ನಿಕ್ಕಲ್ನ ಒಟ್ಟಿಗೆ ಏತು ಜನ ಬೋಡು ಎಂಗುಲು ಇತ್ತೆ ಮಿನಿಮಮ್ ಪಣ್ಣಗೆ ತೆಂಕಲ ಕೊರ್ದಮ್ ನೇಮಗಂಡ ಎಂಗುಲು ಆಜ್ ಜನ ಪೋಡೆ ಪೋಪಂಡೆ ರಡ್ಡು ಜನ ಉರಿಪಾರೆ ರಡ್ಡು ಜನ ನಾಗಸ್ವರಗು ರಡ್ಡು ಜನ ತಾಸೆ ಗುಜ್ಜೋಲು ಶ್ರುತಿ ತಾಸೆ ದೋಳು ಶ್ರುತಿ ಶ್ರುತಿ ರಡ್ಡು ತಾಸೆ ರಡ್ಡು ನಾದಸ್ವರ ನಾಲ ಅಂದ್ ಐದಕ್ಕೆ ದೋಳು ಶ್ರುತಿ ಆಜಿ ಜನ ಸರಿ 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 ಆಜ್ ಜನ ಬರ್ಪ ಆ ಜನಕ್ಕೆ ಹೋಡಿ ಅಪ್ಪ ನಾವು ಮಲ್ಲ ನೇಮ ಅಂದ್ ಬಂದು ಮಲ್ಲ ನೇಮತೆ ಆತ ಬತ್ತ ನಗರ ಸಂತೋಷ ಜನ ಕಮ್ಮಿ ಮಲ್ದೇರು ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತಿರೋದು ನಮಸ್ಕಾರ ಪನ್ಲಣ್ಣರೇ ಅಣ್ಣರೇ ಒಂಜಿ ಚೂರು ಕೇನುಜಿ ಇರೊಂಚೂರು ಜೋರು ಬಾತಿರ್ಲಿ ಒಂಚೂರು ಬೊಕ್ಕೊಂಜಿ ಈರ್ನ ಪುದರ್ ಒಲ್ತಿರ್ದೀರಿ ಹಲೋ ಆ ಈರ್ನ ಪುದರ್ ವಾಮನಣ್ಣ ಪಲ್ಲೆ ನಮಸ್ಕಾರ ಇತ್ತೆ ದಾದಕ್ಕೆ ನೋಡ ನಿಂತಾರೆ ಪನ್ಲೆ ರಡ್ಡು ಈರ್ನ ಮೊಬೈಲ್ ಸಮಸ್ಯೆ ಮುಗ ಏರ್ನಾಗ
ಆ ಮುದವಾದಾಗ ತಾರತಮ್ಯ ತಾರತಮ್ಯ ಕೇನೊಂದಿಜ್ಜಿ ದಾದನ ಬಣ್ಣದಿತ್ತಾರೆ ಮೊಬೈಲ್ ಸಮಸ್ಯೆ ನಮ್ಮ ಸರಿ ಉಂಟು ನಾ ಟಿವಿದ ಮೊಬೈಲ್ ಸಂಖ್ಯೆ ಸರಿ ಉಂಟು ಇತ್ತೆ ಅಣ್ಣರೆ ದೈವದ ಬಬ್ಬು ಸ್ವಾಮಿನ ಕೊಡಿಯರಿಟ್ಟು ವಾಲಗ ಅಂದ್ರೆ ನಮ್ಮ ಪಾತ್ರದ ಇತ್ತೆ ಇರು ಬಬ್ಬು ಸ್ವಾಮಿನ ಕೊಡಿಯಡ್ದ ನೇಮದ ಕಟ್ಟು ಕ್ರಮಕ್ಕಲೇನು ಪೂರ ಒಂಜಿರು ಪಟ್ಟಿ ಮಲ್ತಂ ಬೈದಾರೆ ಎಂಚಿನ ಪೂರ ಉಂಡಾಯ್ತು ಐಟು ಪಣ್ಣಾಗ ಫಸ್ಟ್ದ ಪಟ್ಟಿ ಪಣ್ಣಾಗ ಬಂಡಾರ ಬರ್ಪುಂಡು ಬಂಡಾರ ಪಣ್ಣಾಗ ಬಂಡಾರದ ಇಲ್ಲು ಉಪ್ಪುಂಡು ಬಂಡಾರ ಸಾನ ಉಪ್ಪುಂಡು ಅಲ್ಪರ್ದು ಬಂಡಾರ ಬರ್ಪು ಫಸ್ಟ್ ಉಪ್ಪುನು ಹಿಂಗೆಲ್ಲ ಬಂಡಾರದ ಒಂಜಿ ಕರೆ ಕಾತ ನಮಸ್ಕಾರ ಏರು ಬಾತೆರಂದುಲ್ಲ ಹೇಳ್ತಾರದು ನಮಸ್ಕಾರ ಹಲೋ ನಮಸ್ಕಾರ ನಮಸ್ತೆ ಪನ್ಲೆ ಹಲೋ ಏರು ಬಾತೆರ್ನ ಹೇಳ್ತಾರದು ಸರ್ ಹರೀಶ್ ಬಂದು ಕಾಪಾಡುದು ಸರ್ ಪನ್ಲೆ ಹರೀಶ್ ಅಣ್ಣ ಸರ್ ಯಾನ್ ಪಾತ್ರ ಬಂಡ ದಾಲಜ್ಜಿ ಪಣ್ಣ ಇನ್ನಿತ ಪ್ರೋಗ್ರಾಮ್ ಬಗ್ಗೆ ಹಿಂಗ್ ಪಾತ್ರಜ್ಜಿ ಮರಣ ಒಂಜಿ ಮೊಗ್ಗರ ದೈವದ ಒಂಜಿ ಚಾಕ್ರಿದ ಕಲನ ಬಗ್ಗೆ ಒಂದು ಪ್ರೋಗ್ರಾಮ್ ಮಾಡತ್ತ ಸರ್ ಅಂದೆ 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 ಐತ ಬಗ್ಗೆ ಒಂಚೂರು ಕೇಂದ್ರ ಇತ್ತಂದ್ರೆ ಅದಾನೆ ಪನ್ಲೆ ಆತ ಇದು ಅವು ನಿಜವಾದ ಕಾರ್ಯಕ್ರಮ ಫುಲ್ ಆತಿಜವು ಐತ ಅರ್ಧ ಬಾಕಿ ಒಪ್ಪೋಡು ಆಯ್ತಾ ಅತ್ತ ಐಕ ಕುಡರ ಕುಲ್ಲ ಎರುಂಡು ಅಂದಂದು ಅವು ಕೂಡ ಏ ಪಾಪನ್ ಸರ್ ಅವು ಎಂಕ್ಲಿತೆ ಅತಿಥಿಲ್ನಕಲ ಅನುಕೂಲತೆ ತೂವಂದುಳ್ಳ ಒಂಜಿ ನಾನು ಮೂಜಿ ದಿನ ಕರಿದ ಮನ್ಪಗ ಅವನ್ ದುಂಬೆ ತೆರಿಪವ ಐಟ್ ಮಸ್ತ್ ಆ ಟೈಮ್ ಕೆಲವು ಕ್ವಶನ್ ಕೇಂದ್ರ ಅಂಚೆ ಕಾಲ್ ಮಾಡ್ತೀನಿ ಸರ್ ಅಂದೆ ಖಂಡಿತ ಖಂಡಿತ ಈರ ಅಪ್ಪಗ ಪಾತಿರ್ಲೆ ಈರು ಏರ್ಲ ಈರ್ನ ಗಣ್ಯರಿತ್ತಂಡ ಹಿರಿಯರಿತ್ತಂಡ ಅಕಲ್ನ ಸಂಖ್ಯೆ ಬೊಕ್ಕ ಭಾವಚಿತ್ರ ಕಡಪುಡ್ಲೆ ಎಂಕಲ ನೆಕ್ ಹೌದು ಸರ್ ಎಂಕಲ್ ಆಕ್ಚುಲಿ ಕಾಪು ಪಿಲಿಕೋಲಪುರ ಆಪನ್ ಸರ್ ಅಂದ ಅಲ್ತ ಏರ್ಲ ಹಿರಿಯರಿತ್ತಂಡ ಕಡಪುಡ್ಲೆ ಖಂಡಿತ ಕುಲ್ಲಗ ಆ ಬಗೆಟ್ ಹೌದು ಸರ್ ಸೊಲ್ಮೇಲು ನಮಸ್ಕಾರ ಎಂಚಿನ ಪೂರ ಕ್ರಮಕ್ಕುಲುಂಡ ఆయన ಪೂರ ಪನ್ಲೆಗೆ എന്നിട്ട് ಕ್ರಮ ಬಣ್ಣಗ ಕೆಲವು ಈ ಹಿಂದೆಟ್ ಬಂಡಾರ ಬತ್ತಂಡು ಬಂಡಾರ ಬತ್ತದ್ದು ಪಣ್ಣಗ ಎಕಡ್ದೊಂಜಿ ಸುರುಟೆ ಬಂತೆ ನಾವು ಸುರುಟಾತ್ರ ಅವು ಐದು ಬಕ್ಕ ಸುದ್ದ ಆಪಿನಿ ಬಂಡಾರ ಬರಂದ ಅವು ಕೆಲವು ಕೊಟ್ಟಿಟ್ಟು ಕೆಲವು ಬಂಡಾರ ಬರಂದೆ ಅಲ್ಪನೆ ಮಲ್ಪೋರು ಕೆಲವು ಜನ ಬತ್ತದ ಉಪ್ಪುಂಡು ಒಂಜಿ ಎಡ್ಡೆ ವಿಜೃಂಭಣೆ ಬರ್ಪುಂಡು ಅದಕ್ಕೆ ಬುತ್ತ ದೈವ ಒಕ್ಕೇಲ ಆಯ್ಬಿಟ್ಟಿನಿ ಐದು ಪಕ್ಕ ಒಂದು ಅಕಲೇನು ಮಾತಾಡಲೆತ್ತದು ಗುರುಕಾರನ ಲೆತ್ತದು ಮಾತಾಡಲೆತ್ತದು ಎಣ್ಣೆ ಕೊರಪು ಅವು ಪಣ್ಣ ಪಾತ್ರೆನಾಗಲಿ ಸುರುಟು ಕೊರ್ಪುಂಡು ರಡ್ನೆ ಐದು ಪಕ್ಕ ಮಕ್ಕಳು ಕಟ್ಟುನಾಗಲೇ ಕೊರ್ಪುಂಡು ಅಂಚ ಮತ್ತು ಕ್ರಮ ಉಂಡು ಆಯ್ತಾ ಐದು ಪಕ್ಕ ಬಕ್ಕ ಈ ಪಡಿಯಾರಿ ಕೊರ್ರಂಡು ಪಡಿಯಾರಿ ಕೊರ್ದು ಬಕ್ಕ ತಿರಿತ ಬೇಲೆ ಶುರು ಮಾಡ್ಪುರ ಅಕುಲು ಐದಕ್ಕೆ ಬಲೋಲಿ ಕಟ್ಟೋರು ಒಂದು ಕಟ್ಟೋಲಿ ಒಂಜಿ ಬಲೋಲಿ ಕಟ್ಟೋರು ಬಲೋಲಿ ಕಟ್ಟದ್ದು ಬಕ್ಕ ಬಲೋಲಿ ಕಟ್ಟದ್ದು ದೂದಿಪೇರು ಇಂಚಿನ ನಮ್ಮ ಬಲಿಸುತ್ತೆ ಸುತ್ತೆ ದಿಪ್ಪೇರು ಬಲಿ ಸುತ್ತಾಗ ಕಟ್ತಾರೆ ಬಕ್ಕಂದೆಟ್ಟು ಸುಣ್ಣದ ಮಂಡಲ ಪಾಡುವರು ಸುತ್ತ ಸುರು ಮಂಡಲ ಬಾರ್ದು ಐತಮಿತ್ತು ಸುತ್ತೆದಿದ್ದು ಐತಮಿತ್ತು ಬಲಿ ಐತಮಿತ್ತು ಲೆಕ್ಕ ಇತ್ತೆಜ್ಜಿ ಇತ್ತೆ ಪೂರ ಡಿಸೈನ್ ಮಾಡ್ಬೋದು ದುಮ್ಮನ ಮೂಜಿಕಾರ್ದಿ ಇರೋದನ್ನ ಮೂಜಿಕಾರ್ದಿದೆ ಬಲಿ ಸುತ್ತ ಬಂದ ಇತ್ತೈಕು ಐಕು ಬೋಡೈನ ಮತ್ತೊಂದು ವ್ಯವಸ್ಥೆ ಅಂಚದ ಮತ್ತೆ ಮಲ್ಪೋರು ಮತ್ತೆ ಅಂಚ ಮತ್ತ ಅಂದು ಎಣ್ಣೆ ಬಕ್ಕ ಒಂದು ಆಯ್ಬಿಟ್ಟಿಗೆ ಎಣ್ಣೆ ಬೂಲಿ ಕೊರ್ರ ಎಣ್ಣೆ ಬುಳ್ಳೆ ಸುರು ಪಡಿಯರೆ ಹಿಡಿದಕ್ಕೆ ಎಣ್ಣೆ ಬುಳ್ಳೆ ಅಂತ ಅಂದು ಇಂಚಿನ ಮೊತ್ತ ಕೊರ್ಪೇರು ಬಕ್ಕ ಒಂದು ಉಲಾಯ್ದ ಚಾಕ್ರಿ ಆಪುಂಡು ಉಲಾಯ್ದ ಚಾಕ್ರಿ ಬಣ್ಣ ಸುತ್ತದಿದ್ದು ಅಂತ ಶುರು ಮಲ್ಪರು ಬಲಸರೆ ಮತ್ತ ಅಂದು ಉಲಾಯಿ ಬಲಸುನ ಆದಿಪುಂಡು ಗಗ್ಗರದಿಯರ ಲೆಕ್ಕ ಬೇರೆ ಅತೆ ಇತ್ತೆ ನಮಕ್ ದೈವ ಪೂರ ನಿಖಲ್ನ ಪೂರ ಬಲಸುನಾದಿಪ್ಪು ಅಲಂಕಾರಾದಿಪ್ಪು ಪೂರ ಆದಾಯಿಬೊಕ್ಕೋ ಎಣ್ಣೆ ಬುಳ್ಳೆ ಕೊರ್ದ ಆಯ್ಬೊಕ್ಕ ಆದಿಪ್ಪು ಅಕುಲು ಗಗ್ಗರ್ದಿಯರೆ ಪೋಪುನಂಚಿತ್ತನ ಕ್ರಮ ಆ ಗಗ್ಗರ್ದಿಯರೆ ಪೋಪುನಂಚಿತ್ತನ ಕ್ರಮಟ್ ವಾರೀತಿ ನಿಕುಲ ಅವೇನು ಆ ಪೊರ್ತುಡು ಬಬ್ಬು ಸ್ವಾಮಿನಿ ಎದ್ಕೊಂಡು ಪಣ್ಣಾಗ ಇತ್ತು ಸರ್ ಇಂಚಪ್ಪನ ಪಣ್ಣಾಗ ಇತ್ತೆ ಅವು ಆ ಪದ್ಧತಿನ ಕಮ್ಮಿ ಆತಂಡ್ರಿ ಇರ್ನ ಪಣ್ಣ ಕೆಲ ಕಡಿಟ್ ಮಲ್ಪೂರ ಅವನು ಇಂಚ ಅಡಿಗೆ ದೈವ ಲೆತ್ತೊಂದು ಬರ್ಪಿನ ಪದ್ಧತಿ ಇತ್ತು ಇತ್ತು ಅಂಚತ್ತ ಅವು ಅಲ್ಪಣ್ಣು ಕುಲೊಂದು ಪೂರು ಬಕ್ಕ ದೈವ ಬತ್ತದೇ ಬಕ್ಕ ಓವು ಸರಿ ಅಡೆ ಪೋದು ಲೆತ್ತೊಂದು ಬರ್ಪನವು ಸರಿಯಾ ಎನ್ನೆಲ್ಲ ಕೊಡು ಲೆತ್ತೊಂದು ಬರ್ಪಿನ ಎಡ್ಡೆ ದೇಪಣ್ಣಗ ಬಕ್ಕೊಂಜ್ ಎಂಕಲ ನಾಗಸ್ವರ ಬಬ್ಬು ಸ್ವಾಮಿ ವಿರ್ಪಣ ನಾಗಸ್ವರ ಹೆಂಗುಂಡು ನಿಜಾದ ಭಕ್ತಿ ಪೂರ್ವಕವಾದ ದೀದೆ ಕೆಲಸ ಅಲ್ಪ ಒಂಜಾಯ್ತ ಪಾತಿರಗ ನಮಸ್ಕಾರ ಏರೆ ಪಾತಿರಂದುಲ್ಲ ಹೇಳ್ತಿರೋದು ನಮಸ್ಕಾರ ಪಾತಿರ್ಲೆ ಪ್ರಶಾಂತ್ ಶೆಟ್ಟಿ ಬಂದು ಮುಚ್ಚಿ ಬಿಡ್ತಾರೆ ಪನ್ಲೆ ಪ್ರಶಾಂತ್ ಅಣ್ಣ ಸರ್ ಏನ ಒಂದು ಕ್ವಶನ್ ಬಂಡ ಈ ಅಣ್ಣಪ್ಪಂಜಿರ್ಲಿ ದೈವಲ ಕಲ್ಲುಟ್ಟಿ ಪಂಜಿರ್ಲಿ ದೈವಲ ಒಂದೇ ಸಾನಡು ಉಪ್ಪೋಲಿಯ
ಅಣ್ಣಪಂಜುರ್ಲಿಲ ಅಣ್ಣಪಂಜುರ್ಲಿಲ ಕಲ್ಲುಟ್ಟಿ ಪಂಜುರ್ಲಿಲ್ಲ ದೈವ ಅಂದ ವಿಷಯದ ಅದಕ್ಕೆಂಡ ಅಣ್ಣಪಂಜುರ್ಲಿಲ ಆಯನೆ ಕಲ್ಲುಟ್ಟಿನ ಒಟ್ಟಿಗೆ ಪುನಃ ಪಂಜುರ್ಲಿಲ ಆಯನೆ ವ್ಯತ್ಯಾಸ ಹೆಚ್ಚು ಅಂಚಂದು ನಿಜವಾದ ಒಂಜೇ ಸಾನಡು ದಿಯರೆಜ್ಜಿ ಪಂಜುರ್ಲಿನ್ಲ ಕಲ್ಲುರ್ಟಿನ್ಲ ಪಂಜುರ್ಲಿ ಭೂಮಿ ಉಂಡಾನ ಗುಂಡಾಯಿನಂಚಿತ್ತನ ಮಾಯ ಅತಿಕಾರಿ ಬಣ್ಪುನ ಬಿದೆ ಕದಿಕೆ ಬಣ್ಪುನ ಪುಲ್ಲು ಮನೋಲಿ ಬಣ್ಪುನಂಚಿತ್ತನ ಪುರ್ಪ ಇಕ್ಕೇರಿ ಬಣ್ಪುನ ಪನವು ನೆಕ್ಕ ಆದಿಕ್ಯವನ್ನು ಪಡೆಯಿನಂಚಿತ್ತನ ಶಕ್ತಿ ಅವು ಕಲ್ಲುಟಿ ಬಣ್ಪನವು 750 ವರ್ಷದ ಕಾಲದರಸು ಭೈರವ ಸುಡನ ಲೆಕ್ಕಾಚಾರ ಅಲ್ತರದ ಬೊಕ್ಕದ ಆಯ್ನಡ್ದವರ ಪಂಜುರ್ಲಿ ಪರಮ ಸಾತ್ವಿಕ ದೈವ ಕಲ್ಲುಟಿ ಪರಮ ತಾಮಸಿ ದೈವ ಬಡ್ಡ ಕಟ್ಟಿಡ್ಬೋದು ತಗೆತಂಗಡಿ ಆಂಡು ಬಣ್ಪನಂಚಿತ್ತ ನುಡಿಕಟ್ಟಿ ಇತ್ತುಂಡ್ಲ ಬಡ್ಡ ಕಟ್ಟೆಡು ರಾಯರ ಚಾವಡಿ ಅಂಕಲಾಡೆ ತೂತ ಅವಳು ಪಂಜುರ್ಲಿನ ಸಾನ ಬೇತೇನೆ ಕಲ್ಲುಟ್ಟಿನ ಸಾನ ಬೇತೇನೆ ಪಂಜುರ್ಲಿ ಕಟ್ಟುನು ಗಂಧಕಾರದ ಉಮೇಶ ಬಂಬದೇರು ಕಲ್ಲುಟ್ಟಿ ಕಟ್ಟು ನಲಿಕೆದ ಕೊಲ್ ಬೆತೆ ಬೇತೇನೆ ಕೋಲ ಒಟ್ಟಿಗೆ ಕಟ್ಟುನ ಅವತ್ತ ಅವಳು ಒಂಜಿ ಮಂಚ ಹೊಡಿಜಿ ಬೆತೆ ಬೇತೆ ಸಾನನೇ ಬೇತೆ ಬೇತೆ ಇಂಚಾನಕ ಪಂಜುರ್ಲಿ ಬಂಡ ಸಾತ್ವಿಕ ಆರಾಧನೆ ತಾಮಸೆ ಆರಾಧನೆ ಕಲ್ಲುಟ್ಟಿಗೆ ಅಡುಬಲಸಿನ ಹಿಡ್ದ ಅವರ ಆಕಲಿಗೆ ಒಂಜಿ ಕುಬಲಡಿ ಸಲ್ಲಂದು ಒಂಜಿ ಕರದ ಬೋವನ ಸಲ್ಲಂದು ನುಡಿಗಟ್ಟು ಅಂಚಾದು ಒಟ್ಟಿಗೆ ಮಲ್ಪನವು ಸರಿಯತ್ತು ತೆಬ್ಬರ ಮಲ್ಪೇರಿ ದಾದ ಮಲ್ಪೇರಿ ಅಂಡ ಮಸ್ತ್ ಜನನಂಕ್ ಸಾಮಾಜಿಕ ಜಾಲತಾಣ ತಗೊಂದುಲ್ಲೇರೆ ಮೋಹನ್ ಪೂಜಾರ್ಲು ನಮಸ್ಕಾರ ತುಳುವ ಸಂಸ್ಕೃತಿಯ ರಾಯಭಾರಿ ನಕ್ಲೆಗೆ ದೇವದಾಸ್ ಕಾಮತ್ ಕಟ್ಪಾಡಿ ತಗೊಂದುಲ್ಲೇನೆ ನಮಸ್ಕಾರ ಗುಡ್ ಪ್ರೋಗ್ರಾಮ್ ಗಣೇಶಿಯ ಪೂಜಾರಿ ಸುವನ್ ಬಿಯನ್ ದೀಪಕ್ ಕುಳ್ಳಾಲ್ ರಾಕೇಶ್ ಸಾಲ್ಯಾನ್ ಬೊಕ್ಕ ಶಶಿಕಾಂತ್ ಅಕುಲು ಒಟ್ಟಿಗೆ ತಗೊಂದುಳ್ಳೇರೆ ಅಂಚನೆ ತಾರಾದೇವಿ ಮಹೇಶ್ ಅಮೀನ್ ರವಿ ಮುಗೇರ KKG ಸೊಲ್ಮೆ ಸಂದೈತ ಮಲ್ತನು ಉಮೇಶ್ ಶೆಟ್ಟಿ ವಿಶ್ವನಾಥ್ ಪೂಜಾರಿ ನನತ ದಿನೊಟ್ಟು ಬಬ್ಬರಿಯ ದೈವದ ಚರಿತ್ರೆ ತೆರಿಪಾಲೆ ಖಂಡಿತ ತೆರಿಪಾಗ ಕಾತೊಂದುಲ್ಲ ಅಕಲ್ನ ಸಮುದಾಯದ ಬರಿಯರೆ ಸಚಿನ್ ಪೂಜಾರಿ ಬಡಗು ಬಿಟ್ಟು ಪ್ರಶಾಂತ್ ಎಸ್ ಮಜೂರು ಮನೋಜ್ ಎಂ ಕುಂದರ್ ಪ್ರತಾಪ್ ಶಶಾಂಕ್ ಪೂಜಾರಿ ತಗೊಂಡುಳ್ಳೇರು ಸೋಮನಾಥ್ ಜೋಗಿ ತಗೊಂಡುಳ್ಳೇರು ಉಮೇಶ್ ಶೆಟ್ಟಿ ತಗೊಂಡುಳ್ಳೇರು ಕೀರ್ತನ್ ಬಂಗೇರ ದೈವರಾಜ ಬಬ್ಬುಸ್ವಾಮಿನ ಬಗೆಟ್ ಕಲಮಲ್ಪೆರೆ ಅವು 7 ರಾತ್ರಿ 7 ಪಗೆಲು ಯಾವಂದು ಆತ ಇಸಯ ಉಂಡು ಬಬ್ಬುಲ್ಲಾಯನ ಬಗೆಟ್ ತೆರಿಯರೆ ಖಂಡಿತ ಎಂ ಮಮತಾ ಸೊಲ್ಮೆ ಸಂದೈತ ಮಾಡ್ತಂದಿಲ್ಲರೆ ರವಿರಾವ್ ಥ್ಯಾಂಕ್ ಯು ವೆರಿ ಮಚ್ ಸರ್ ಫಾರ್ ದಿಸ್ ಪ್ರೋಗ್ರಾಮ್ ವಿನೋದ್ ಶೆಟ್ಟಿ ಸುರತ್ಕಲ್ ಸೊಲ್ಮೆ ಸಂದೈತ ಮಲ್ತಾರೆ ಅವಿನಾಶ್ ಬ್ಯಾಂಗ್ಳೂರ್ VC ವಿಠಲ್ ಇತ್ತ ದೈವದ ನೇಮುಡು ಫೈಬರ್ ತಾಸೆ ಬೊಟ್ಟುವೇರು ಒಂದು ಸರಿಯ ತೆರಿಪಲೆ ಎಡ್ಡೆ ಪ್ರಶ್ನೆ ಸಂತೋಷ್ ಕುಮಾರ್ ತಗೊಂಡುಳ್ಳೇರು ನಮಸ್ಕಾರ ಭಾಸ್ಕರಣ್ಣಗೆ ಬೊಕ್ಕ ಗುರ್ಕಾರ್ಲೆಗೆ ಮಸ್ತ್ ಸೊಲ್ಮೇಲೆ ಈರೆಗೆ ಅಂದು ಪಣೊಂದು ಇವೇರೆಗ್ಲ ಪಣೊಂದುಳ್ಳೇರು ನಮಸ್ಕಾರ ಏರು ಪಾತಿರಂದುಳ್ಳೇರು ಹೋಲ್ತಿರೋದು ಉಡುಪಿರ್ದು ಹಾಂ ಭಾಸ್ಕರ್ ಮಧ್ಯೆ ನಮಸ್ಕಾರ ಭಾಸ್ಕರ್ ಅಣ್ಣ ನಮಸ್ಕಾರ ಹಲೋ ಸೇರಿಗಾರ್ ಹಾಂ ಬಲ್ಲೆ ಶೇರಿಗಾರ್ಲೆಗೆ ನಮಸ್ಕಾರ ಮಲ್ತಂದುಳ್ಳೇರು ನಮಸ್ಕಾರ ಹಾಂ ಯಾನು ಭಾಸ್ಕರ್ ಅಣ್ಣ ಎನ್ನ ಗುರ್ತಾಂಡ ಈರೆಗೆ ಎಂಕ್ ಅಂದಾಜಾಜಿ ಭಾಸ್ಕರ್ ಆ ಕಾಪಿ ಕಾರ್ಡ್ ಬರ್ತೈತೆ ಓ ಗೊತ್ತಾನು ಏನ ಬಂದಾಗ ಆ ವಯಸ್ಸಲ್ಲ ನಮ್ಮ ಮತ್ತ ಕೆಲವು ಚಾಕಿರಿಲ್ ಮಾತ ಉಸುದ ಅಂದ್ ಈ ಸಲ ಮಾತ ಉಸುದುಂಡು ಅರ್ಧೋಡು ಅಂದ್ ಅಂಚಾದು ಉಪ್ಪನಾಗ ಕೊರೋನಾ ಬಂಪಿನಂಚಿತ್ತಿನ ಮಾಮಾರಿ ದಸರಾ ಅದು ಬೈದಿನ ಒಂಜಿ ಮಾಮಲ್ಲ ಉಂದೇಟು ಮಾತ ದೆಯ್ಯ ದೇವರ್ನ ಚಾಕಿರಿ ಉಸುದು ಮತ ಸಂಕಷ್ಟಕ್ಕೆ ಒಳಗಾತಿನಂಚಿತ್ತಿನ ಪರಿಸ್ಥಿತಿ ಮಾತ ಬೈದುಂಡು ಕೋರ್ದಬ್ಬನ ಬಗ್ಗೆ ಇನಿ ಒಂಜಿ ಬೊಟ್ಟುಡು 10,000 ಲೆತ್ತದು ಇರೆಡ ಕೆಲವು ಕೊಡಿಯ ಗಿಟ ಆತಿನಂಚಿತ್ತಿನ ಕೆಲವು ಒಂಜಿ ಕಟ್ಟುಕಟ್ಲೇನು ಕೇನೊಂದುಳ್ಳೇರು ಅಂಚ ಕಟ್ಟುಕಟ್ಲೇಡು ವಿಷಯದಾದ ಪನ್ನಾಗ ಕಟ್ಟುಕಟ್ಲೇಡು ಬಾಕಿ ಡಗಲೇಕಲ ದೈವದ ಚಾಕಿರಿ ಮಲ್ಪುನಾಗಲೇಕಲ ಬ್ಯಾನ್ಯಾವೇರೆ ಬಳ್ಳಿ ಅಂಚ ದುಪ್ಪನಾಗ ಆ ಕಟ್ಟುಕಟ್ಲೇನು ಇರೆಗೇತು ಗೊತ್ತುಂಡ ಆತು ಪೊರ್ತುಡು ಪೊರ್ಲುಡು ಅರೆಡ ಅವೇನು ಐತ ಬಗ್ಗೆ ಮಲ್ತು ಈ ವಿಚಾರ ವಿನಿಮಯ ಮಲ್ತೊಳ್ಳೆ ಅಂತೂ ದಾದ ಬಂದಾಗ ಇನಿ ಒಂಜಿ ಪೊರ್ತುಡು ಚಾಕಿರಿ ದಗಲೆಗಾವಡು ಕೆಲವು ಸಮಸ್ಯೆಗಾವಡು ನೆಟ್ಟು ಧ್ಯಾನ್ಯಾವನಿನಕ್ಕ ಇರನ ಎಡ್ಡದ ಇನಿ ಒಂಜಿ ಪೊರ್ತುಡು ಕಾರ್ಯಭಾಗಕ್ಕೂ ಅಲ್ಲು ಒತ್ತು ಕೊರ್ದು ಆಪಿನ ಕತ್ತಿನ ಸಾಕಾರ ಮಲ್ಪಲೆಯನ್ನು ಎಂಕಲ್ಲು ಇರಡ ಎನ್ನ ಒಂಜಿ ವಿನಂತಿ ಒಂಚೂರು ಪಾರ್ಟಿಯರ್ ನೈಟ್ ಹೆಚ್ಚು ಕಮ್ಮಿ ಅಣ್ಣರೇ ಈರು ಮಧ್ಯ ಮಧುಮಿನಿ ಬಣ್ಪರ ದೈವದ ಕೊಡಿಯಾಡಿಟ್ಟು ಅಲ್ಲಿ ಯಾನು ಮಧ್ಯಶೆ ಅಲ್ಲೇ ಗೊತ್ತಾಣದಿಲ್ಲ ಎತ್ತು ಸೋಕು ಬರ್ತೀರಿ
ಈರು ಲಾಯ್ಕ ಬಾರ್ತೀರಿ ಒಂದು ಐಕೆ ಬನ್ನಿ ಈರು ಮದುವಿನಿ ಮನ್ಪರಿಗೆ ಎನ್ನಾಯ್ತು ಹಾ ಬೊಕ್ಕೊಂಜಿ ಮಧ್ಯಸ್ಥರೆ ಕೇಳಲಿ ಏರ್ನಲ ಮನಸ್ಸಿಗೆ ಬೇನೆ ಆಪುನಂಚಿತ್ತನ ಕಾರ್ಯಕ್ರಮ ಒಂದತ್ತು ಅಂಚಂದು ಸತ್ಯದ ಮಿತ್ತು ಬುಳುಪು ಪರಡವನಂಚಿತ್ತನೆ ಕೆಲಸ ಒಂಜಿ ದೀಪನ ಅರ್ಲೊಂದಿಪ್ಪುನಾಗ ಐಟು ಕರ್ಜಿಮೆ ಬತ್ತಂಡ ರಟ್ಟ ಉಡಾಪುನು ಅತೆ ಹಾ ಹಲೋ ಹಾ ಪಲ್ಲೆ ಏನ ಬನ್ನಾಗ ಕೆಲವು ವರ್ಗದ ಸಮಸ್ಯೆలు ದಾದ ಬನ್ನಾಗ ಅಗಲಗಲ ದೆಯ್ಯ ದೇವೇರ ಅಗಲಗಲೆಗೆ ಮಲ್ಲೆ ಅಂದ್ ಈ ಕೆಲವೊಂಜಿ ಈ ಒಂದೇಟು ವಿಡಿಯೋಡು ಮಾತ ಕೆಲವು ಒಂಚೂರು ಪಾರ್ಟಿಯರ್ ನೈಟ್ ವ್ಯತ್ಯಾಸ ನಿನ್ನ ಅವೇನು ಮಲ್ಲೆ ಮಲ್ತದ್ದು ಕೆಲವು ಅಗಲಗಲೆ ಮತ್ತ ಒಂಚೂರು ಈ ವ್ಯತ್ಯಾಸಲೇನು ಮತ್ತ ಮಲ್ಲೆ ಮಲ್ತದ್ದು ಈ ದಾನಿ ಯಾನ್ ದಾನಿ ಇಂಪಿನಂಚಿತ್ತಿನ ಕೆಲವು ಪರಿಸ್ಥಿತಿಲು ಮತ್ತ ಬೈದುಲ್ ಅಂದ್ ಏಪ ಸಾಮಾಜಿಕ ಜಾಲತಾಣ ಮೊಬೈಲ್ ತಿಕ್ಕಿನಲ್ಪ ಗಳಸ ಬಳಕೆ ಶುರುವಾಂಡ 5 ಕೊಂದು ಶುರುವಾತಂಡ್ ಅಂದ್ ಅಂಡ ಈ ನೆಟ್ ಒಂಚೂರು ವ್ಯತ್ಯಾಸ ನಿನ್ನಾಂಡ ಒಂದೇನು ಮಾಧ್ಯಮದ ಐಟು ಮಲ್ಲೆ ಮಲ್ಪುವೇರು ಅಂಚ ಕೆಲವು ಐಕಸ್ರಾದೆ ಕೆಲವೇರು ಮಧ್ಯಸ್ಥರೆ ಬರ್ರೆಕ್ಕೆ ಏನೊಂದು ಓ ಮಧ್ಯಸ್ಥರೆ ಈರೆಗೊಂಜಿ ನೆನಪಿಪ್ಪಡು ಈ ನಮ್ಮ ಟಿವಿದ ದೈವ ನಡೆ ಬೊಕ್ಕ ಚಾವಡಿ ಕಾರ್ಯಕ್ರಮ ಆರಂಭ ಆಯಿನೆ ವಿಮಾನ ನಿಲ್ದಾಣದ ವಿಮಾನ ಅಪಘಾತ ಆಯಿನಂಚಿತ್ತನ ಸಂದರ್ಭಡು ನಮ್ಮ ಬಬ್ಬುಸ್ವಾಮಿ ಕೊರ್ನಂಚಿತ್ತನ ನುಡಿಕಟ್ಟಿಗೆ ಬೊಡ್ಚಾಂದಿನ ವಿಶ್ಲೇಷಣೆ ಮಲ್ತೇರೆ ಬಾಕಿ ಮಾಧ್ಯಮದಕಲು ಆ ಸಂದರ್ಭಡೆಂಕಲ ನಮ್ಮ ಟಿವಿದ ಧನಿಕುಲು ಶಿವಶರಣ್ ಶೆಟ್ಟಿ ನವೀನ್ ಶೆಟ್ಟಿ ಎಣ್ಣೆಮಾರು ಎಂಡಬತ್ತು ಬಂಡೇರು ನೆಕ್ಕೊಂದು ದಾದಾನ್ಲ ಕಾರ್ಯಕ್ರಮ ಅಲ್ಪಡು ದಯಾನಂದರೆ ತುಳುನಾಡದ ದೈವದ ಕಾರ್ನಿಕೊಂದು ಎರ್ತುದೊಪ್ಪವನಂಚಿತ್ತನ ವ್ಯವಸ್ಥೆ ಅವಡು ಬಣ್ಣಂಚಿತ್ತನ ಸಂದರ್ಭಡು ನಮ್ಮ ಟಿವಿ ಕಠಿಣ ಸುರುತ್ತ ಕಾರ್ಯಕ್ರಮ ದೈವದ ನಡೆ ದೈವದ ಚಾವಡಿ ಕಾರ್ಯಕ್ರಮ ಬಬ್ಬುಸ್ವಾಮಿನ ಸಾನ್ನಿಧ್ಯುಡು ಅವಳು ಬೊಡ್ಚಾಂದಿನ ಮಾಧ್ಯಮದ ಕುಲು ಬತ್ತಿನ ಸಂದರ್ಭಡು ಈ ಕಾರ್ಯಕ್ರಮ ಆರಂಭ ಆಯ್ತು ಅಂಚಾಯ್ ನಡೆದವರ ಈ ಕಾರ್ಯಕ್ರಮ ಇನಿಕ್ಕುಲ ಈ ಓಲು ದೈವಾರಾಧನೆ ಕೊಡಿಯಡಿಟ್ಟು ಅಕಲಿಗೆ ಆಘಾತ ಆಪುಂಡ ಅಂಚಿತ್ತಿನಕ್ಕೆ ಸರಿ ಬೊಳ್ಪು ಪರಡದು ವಾಸ್ತವತೆ ಇಂಚ ದೈವದ ಕಾರಣಕ್ಕೆ ಇಂಚಂದ ತೆರಿಪವನೆ ತೊಟ್ಟಿಗೆ ಓಲು ನಮತತ್ತದ ಅವಿನ ತಿದ್ದೊಂಡಲ ಅವಕಾಶ ಮಲ್ಪುನ ಕಾರ್ಯಕ್ರಮ ಒಂಜಿ ಎನ್ನ ಇರಡ ಒಂಜಿ ವಿಜ್ಞಾಪನೆ ಕತ್ತಲ್ ಸಾಳ ಪನ್ಲೆ ಏನ ಬನ್ನಗ ಇತೆ ಕೆಲವು ಕೋಡಿಡು ನಿಖಿಲ್ ಇನಿ ಒಂಜಿ ಕೊಟ್ಟುಡು ರಾಜನ್ ದೈವಗೂ ನೇಮ ಕಟ್ಟುನಾಗಲು ಅದೇ ಕೊಟ್ಟುಡು ಕೆಲವು ಕೋರ್ಜಬ್ಬು ಸಾನದ ಈ ಬೇಟಿದ ಪೊರ್ತುಡು ಆಯ್ನಂಚಿತ್ತಿನ ಕಟ್ಟು ನಗಲಡಲ ದರಿಪು ನಗಲಡ ಆಯ್ನಂಚಿತ್ತಿನ ವ್ಯತ್ಯಾಸೋಡಸ್ರ ಅದು ಕೆಲವೊಂಜಿ ಕೋಡಿಡು ಕೋರ್ದಬ್ಬು ಸಾನೋಗು ಬಾಕಿಲು ಪಾಡು ನಕ್ಕತ್ತಿನ ಕೆಲವು ಪರಿಸ್ಥಿತಿಲು ಮಾತ ಬತ್ತು ಒದಗದು ಅಂಚ ಅದು ದಾಯ ಬನ್ನಗ ಆನಿ ಕಾಲೋಡು ದೈವಲೆಡ ಪರಿಭೇದ ಇಜ್ಜಿ ಕಟ್ಟು ನಗಲಡಲ ಕೆಲವು ಚಾಕಿರಿದಗಲ ಐಡಂಚಿತ್ತಿನ ವ್ಯತ್ಯಾಸೋಡತ್ರ ಅದು ಕೆಲವೊಂಜಿ ದೈವಸ್ಥಾನೋಗು ಇನಿಲ ಭೇಟಿ ಬೋಪಿನ ಕ್ರಮ ಇಜ್ಜಿ ಕೆಲವು ಸ್ಥಾನಕ್ಕೂ ಬಾಕಿಲು ಬೂರ್ ನಕ್ಕತ್ತಿನ ಪರಿಸ್ಥಿತಿಲ ಬೈದುಡು ದಾಯಬನ್ನ ನಿಗಲೊಂಜಿ ರಾಜನ್ ದೈವೋ ಕಟ್ಟು ನಗಲು ನಿಗಲೆಗು ಉನ್ನೇನು ಸರಿಮಲ್ಪನಂಚಿತ್ತಿನ ಒಂಜಿ ಚಾಮ ಸಾತ್ವರ್ಯ ನಿಗಲ ಪಾತಿರೋಗು ಮಾನ್ಯತೆಲ ಉಂಡು ಆ ದೈವದ ಅಡಿ ಕೊಡಿತು ಈರು ಎಂಚ ಅಂಚ ಬಾಕಿಲು ಬೂರ್ದಿನ ಪರಿಸ್ಥಿತಿ ಬಂತಾರ ಅಂಚನೆ ಪಾರು ಬಡಿಲು ಬೂರ್ದಿನವುಲ ಈ ರೀತಿ ಸರಿ ಆತಿನ ಉಂಡು ಧನಾತ್ಮಕ ವಾಯಿನವುಲುಂಡು ಋಣಾತ್ಮಕ ಆಯ್ನಲುಂಡು ನಮದಾಯೇ ಧನ ಋಣಾತ್ಮಕ ಆಯ್ನ ಚಿಂತನೆ ಮಲ್ಪುನು ಧನಾತ್ಮಕ ಆಯ್ನ ರೀತಿ ಬರಡು ಬಣ್ಣದ ಆಲೋಚನೆ ಮಲ್ತೊಂದಿಲ್ಲ ಎಡ್ಡ ಅಭಿಪ್ರಾಯ ಕೊರಿಯರ್ ಇರಿಗೆ ಮಲ್ಲ ಸೊಲ್ಮೇಲು ದಾನಂದಿಕೆಂಡ ನೆತ್ತ ಬಗೆಟ್ ನಮ್ಮ ಹುಳುಕು ನಾಡೊಂದು ಬಂಡ ಏಪಲ ಹುಳುಕೆ ಅವು ಸಾಧ್ಯನೇ ಯಾನ ಏಪಲ ಬಂಡ್ರೆಂಡು ಪಂಡಿನವೆನ್ನೆ ಆಪುನಿ ಕೆಲವು ಎಂಗಲ್ನ ಪಡ್ಡೈದೋಟದ ಎಂಗ್ ಕೋರ್ದಬ್ಬುನ ಬೇಕು ಬೊಕ್ಕಲ ಭಯಭಕ್ತಿ ಬರ್ರೆ ಕಾರಣವೇ ಪಡ್ಡೈದೋಟಡು ಪಾರ್ಪಡಿಲು ಬೂರ್ನಂಚಿತ್ತನ ಜಾರಂದಾಯ ಸಾನನು ದೈವ ಬಬ್ಬು ಲಕದುಂತವಿರುಂದಾಂಡ ಎಂಕ್ ನೇಮಲ ಬಡ್ಚಿನೆಲ್ಲ ಲಕದುಂತವಿರುಂದಾಂಡ ಐತ ವಿಶೇಷತೆ ದಾದ ಅವಳು ಅನ್ಯೋನ್ಯತೆ ದಾಂತನ ಅವೇ ಬಬ್ಬುನ ಭೇಟಿ ಆನಗ ಜಾರಂದ ಉಳ್ಳಾಯಿ ಎಂದು ಪಾತ್ಯರ್ನಂಚಿತ್ತನ ಕಟ್ಟು ಏತ ಪೊರ್ಲು ಆತ ಅನ್ಯೋನ್ಯತೆ ಅಬ್ಬುಂಜಿ ಪಣಪನ ಬೊಕ್ಕ
ದೈವದ ಕಲಟ್ ಭಾಸ್ಕರಣ್ಣ ಒಂಜಿ ಕಟ್ಟುಪಾಡುಂಡು ಅವೆ ನಂಗೆ ಮೀರಿಯರ ಜಾ ಕಟ್ಟು ಪರಂಪರೆಗೆ ನಮ್ಮ ಒಂದೊಂದು ಬೋಡು ಇದು ಎಂಗ್ಲೆಗಳು ಅಂಚನೆ ಒಂಜಿ ಕಡೆ ಬೆಮ್ಮೆ ರಂಗನಗೆ ಬೊಗ್ಗೆರೆಚ್ಚಿ ನೇಮ ಕಟ್ಟದ ಬೊಗ್ಗೆರೆಚ್ಚಿ ಕಟ್ಟಂದ ಬರು ತೆಂಗುಲು ಬೊಗ್ಗುವ ಅವು ಒಂಜಿ ಆ ಊರ್ದ ದುಂಬುರ್ದಿಂಚ ಪರಂಪರೆ ಮಲ್ತೊಂದು ಬೈದಿನ ಚಿತ್ತನ ಕಟ್ಟು ಅಂಚಂದು ವಾದೈವನ ಎಲ್ಲಿಯ ಮಲ್ಪುನ ವಾದೈವ ಮಲ್ಲ ಬಣ್ಪುನ ಅವು ಅಕಲ್ನ ಕಾರ್ಣಿಕ ಬಿಡ್ತಾರೆ ನಮ್ಮ ಐತ ಬಗ್ಗೆ ವಿಶ್ಲೇಷಣೆಗೆ ನಮ್ಮ ದೈವದ ಕಲತ ಬಾರಿ ಪೊರ್ಲ ಕಂಠದ ನಾದಸ್ವರ ವಾದನದ ಬಗ್ಗೆ ನಮ್ಮ ಪಾತ್ರದಲ್ಲ ಒಂಜಿ ಎಡ್ಡೆ ಪ್ರಶ್ನೆವೇ ಇದನ್ನು ಭಾಸ್ಕರಣ್ಣ ಒಂಜಿ ರೀತಿ ತಮಾಷೆಲ ವಾಸ್ತವಲ ದೈವದ ಕೊಡಿಯಿಟ್ಟು ಪೈಬರ್ ತಾಸೆ ಸರಿಯೋ ದಾದ ಉಂಟು ಯಾನ್ ವಾದ್ಯ ಮೇಲೆ ಬಿದ್ದಾಡ್ನಾಗನೆ ಫೈಬರ್ ತಾಸೆ ಎತ್ತುಜಿ ಅಪ್ಪಗ ಚರ್ಮದ ತಾಸೆ ಒಂದು ಐತ ಬಗ್ಗೆ ಪಾತ್ರ ನಮಸ್ಕಾರ ಏರು ಪಾತ್ರದಲ್ಲ ಹೊಲ್ತರದು ನಮಸ್ಕಾರ ಹಲೋ ನಮಸ್ಕಾರ ರಾಮಣ್ಣ ಪಲ್ಲೆ ನಮಸ್ತೆ ನಮಸ್ಕಾರ ರಾಮಣ್ಣ ಸಬಕ ಗಬಕ್ಕ ರಾಮಣ್ಣ ರಾಮಣ್ಣ ನಮಸ್ಕಾರ ಭಾಸ್ಕರಣ್ಣ ಮಲ್ಲ ದೋಸ್ತಿ ಅನ್ನಾರು ಅತೆ ಒಂಜೆ ಕೂಟೋಡು ಕೆಲಸ ಆರ್ದಾದ ಕೆಲಸ ಅಂದ ಪಲ್ಲೆ ಈತ ಇರು ಕರೆ ಮಲ್ತಿನ ಎಡ್ಡಂಡು ಒಂಜಿ ಜನ ಪ್ರಶ್ನೆಗೆಂಡು ದೈವದ ಕೊಡಿಯಟ್ಟು ಪೈಬರ್ ದಾಸೆ ಬೋಡ ಅಂದ್ ದೈವದ ಕೊಡಿಯಟ್ಟು ಪೈಬರ್ ದಾಸೆ ಬೋಡ ಹಾಕೇನೊಂದು ಇತ್ತೆ ಭಾಸ್ಕರ ನಡೀರ್ ದಾದ ಬಣ್ಪಾರೆ ನಮ್ಮ ಕೋರ್ತಪ್ಪು ಸ್ವಾಮಿನ ಕಲಟ್ಟು ನಾದಸ್ವರ ವಾದನ ಓ ನಮಸ್ತೆ ನಮಸ್ತೆ ಬನ್ನಿ ರಮಣ್ಣ ಎಂಚಿನ ಬಂಡ ಒಂದ್ಸರ್ತಿ ಎಂಚು ವಾದ್ಯದಕ್ಕಲು ಮೋಸ ಮಾಡ್ತೀನಿ ವಾದ್ಯದಕ್ಕಲು ಮೋಸ ಮಾಡ್ತಕೊಂಡು 5 ಗಂಟೆ ಬಳಿಯ ಮುಟ್ಟಲ್ಲ ವಾದ್ಯದಕ್ಕಲು ಇದ್ದೇನೆ ಆ ಪೊರ್ತುಡು ನೀರನ್ನ ಮರೆಯಕ್ಕೆ ಇರ್ತದೆ 5 ಗಂಟೆ ಬರ್ತದೆ 700 ಬರ್ತದೆ ಎನ್ನ ಗೋಲು ನರಪದು ಕೊಡ್ತೀರ ಅತಿ ಎರಡಕ್ಕೇನು ಅಪ್ಪಗ ತುರ್ತೋಗ ಬಂಡಿನತ ಅಪ್ಪಗ ಈತ ಸಾರ ಪುಣಂದಲ ಬಂಡರೆ ಹೆಚ್ಚಿಗೆ ಈ ತಂಡ ಮಾತ್ರ ಬರ್ಬಿನಿ ಜಿನ ಬರ್ಬುಜಿ ಇತ್ತೆ ಅಂಚಿನಪುರ ಕ್ರಮ ಉಂಡು ಆಪತ್ತಿಗಾನ ನಾವು ವೇಣು ಡ್ಯಾಮ್ ಅಂಡ್ ಇಲ್ಲಿ ಬರ್ತದೆ ಅವಂಜಿ ಇಲ್ಲಿ ಬರ್ತದೆ ಸೆಟ್ರ್ ನಕಲ್ ನಿಲ್ಲಡು ತುಲಾರಿ ಏತ್ ಈರ್ನಮಿತ್ತ ಗೌರವ ಪಣ್ಣಾಗಿತ್ತೆ ಹೆಚ್ಚಿನ ವಾದ್ಯ ಈ ಸೈಡ್ ದ ಪೂರ ಆರ್ನಂದೇ ಕ್ಯಾರ ಪುಡ ಅಭಿನಯ ಹೆಚ್ಚ ಈರು ಮರ್ಯಾದೆ ಹೊರ್ತಾರೆ ಕಲಾವಿದೆ ಆಯ್ನಾಯೆ ಮಲ್ಪೊಡ ಆಯ್ನ ಕರ್ತವ್ಯ ದಾಯ್ಕೆಂಡ ದೈವಲಿಗ ಆಪುನಂಚಿತ್ತನ ಸೇವೆ ಈ ಸಂದರ್ಭಡು ಪೊರ್ಲು ಪೋಲಿಗೆ ನಡಪಡು ಒಂಜಿನ ಇತ್ತೆ ಎಲ್ಲದ ದಿನ ಈರ್ನ ಕುಡಂಜಿ ವಾದ್ಯದ ಕಲ ತಕ್ಕಲು ವಾದ್ಯದ ಕಲ ತಕಲಿಪ್ ನೀರಿನೊಟ್ಟಿಗೆ 2 ಜನ ವಾಲಗದ ಕಲುಲ್ಲೇರು ವಾದ್ಯದ ಅವಳು ಅಕ್ಲಿಗೆ ಸೂತಕ ಬತ್ತನ್ ಒಂಜಿ ಪಾಯರೆ ಆ ಸಂದರ್ಭಡು ಭಾಸ್ಕರನ ಒಂಜಿ ಜನ ಕಡಪಡ್ಲೆ ಬನ್ನಗ ಮೂಲಿ ಏತು ಗೌಜಿದ ನೇಮಂದಾಂಡ್ಲ ಅವಳು ಆ ಸತ್ಯೊಳಿಗಳ ಸೇವಾ ಆಡ್ಬಂದು ಒಂಜನ ಕಡಪುಡ್ದು ಗೊರ್ಪಾರ್ತಲೆ ಅವು ಈರ್ನ ಮಲ್ಲಗುಣ ಈರ್ ಮಲ್ತಿನ ಎಡ್ಡೆತನ ತುಲೈತೆ ಮಾಧ್ಯಮಡುವ ತುಂದಿನೆಟ್ಟು ಅಕಲ ಪೂರ ಈರೆಗೆ ತೆರಿಪಾಯ ಅತೆ ಖಂಡಿತ ತಾಯಂದಿಕೆಂಡ ಈ ರೀತಿದ ನಮ್ಮ ಈ ಎಡ್ಡೆತನಕುಲು ಇತ್ತಂಡ ದೈವ ಅನುಗ್ರಹ ನಮ್ಮ ಕಿಪ್ಪುನು ಇತ್ತೆ ಅವು ಭಾರಿ ಅಮೂಲ್ಯ ಪ್ರಶ್ನೆ ಫೈಬರ್ ತಾಸೆ ಅಂದ್ ಅವು ದಯ ಗೊತ್ತಿಲ್ಲ ಸರ್ ದುಂಬು ಇರ್ನ ಚರ್ಮವಾದ್ಯ ಅಂತಂದ್ರೆ ಅವು ನಿಜವಾದ ವಾದ್ಯದ ಸಟ್ಟಡು ಚರ್ಮವಾದ್ಯನೇ ಟಚ್ ದಯಪಂಡ ಯಾಪಲ್ಲ ಇತ್ತೆ ಇವನು ತಾಸೆ ಒಂಜಿ ಕಡೆಟ್ಟು ದೋಲು ಕಡೆಟ್ಟು ಬೆತೆ ಆಪುಂಡು ಉಂಡು ಇತ್ತೆ ಬೆತೆನೆ ತಾಸೆದ ದಯಮಲ್ಪ ಎನ್ನನೆ ಖೇ ನಡೆದು ಬೊಟ್ಟು ತಂದೆ ಎಂಕಲ್ನ ಸೃತಿ ನಾಗಸೊರಗು ಎಂಚ ಗೋಡಿಂಡ ಅಂಚೆನೆ ತಾಸೆ ದೋಲುಗು ತಾಸೆ ಗೋಡಿಜಿ ಅವು ಇತ್ತೆ ಗೋಡಿಜಿ ಅಕ್ಕಲೆ ಒಟ್ಟ ಕೇ ನೋಡು ತಾಸೆ ಇತ್ತೆ ಅವು ಅಕುಲ ಮಲ್ತಿರೋದು ಇತ್ತೀಚೆಗೆ ಬಕ್ಕೊಂಜಿಂಚಿನ ಬಣ್ಣಾಗ ಈ ಮರಿಯಲೋಡು ದಾನೆ ಅಂಡ್ ಮರಿಯಲೋಡ್ಲ ನೇನು ಈ ದಸರಾದ ಬಣ್ಣಾಗ ಈ ಅಂಚಿನ ಮತ ನೇನು ಚರ್ಮದ ತಾಸೆ ಪಾಟಿರ ಪೂಜಾಗಿಲೆಗೆ ಆಯ್ನ ಸ್ಟಾರ್ಟ್ ఉంది ಅಂಚ ಏರ ಒಂಜಿ ಮಲ್ತೇವೆ ಹೆಚ್ಚಿನ ಅಂಶ ನಮ್ಮ ಊರ್ದಾಕ್ಲು ಮಲ್ತೇರು ಅವನು ತೂದು ಮಾತಾರ ಅವನು ಮಲ್ತೇರು ಬಕ್ಕ ಇಟ್ಟು ಉಳಿತಾಯ ಒಂದು ಉಂಡಾಯ್ತು ಮಸ್ತ್ ಅತ್ತ ಫೈಬರ್ ತಾಸೆ ಬಾಂಡ ಲಾಭ ಬಣ್ಣಾಗೈತೆ ಒಂಜಿ ಕಿಲೋ ಫೈಬರ್ ತಾಸೆ ಕೊರಲ್ಲ ಕರಂಡ ಅದು 350-400 ರೂಪಾಯಿ ತಿಕ್ಕೊಂಡು ತಾಸೆ 4 ಆಪುಂಡು ಎಟ್ ಮಲ್ಪೇರ ಆಪುಂಡು ನೆಟ್ಟು ಒಂಜಿ ತಾಸೆಗೆ ಒಂಜಿ ಮುಚ್ಚಿಗೆ 400-500 ಒಂಜಿ ತಾಸೆ ಆಪಿನ ಇಟ್ಟು ಆಯ್ತು ಕೆಲವು ಲಾಭ ಉಂಡು
ಅಂಚದು ಈ ಲಾಭದ ದೃಷ್ಟಿಕೋನ ಬಾತಂಡು ಅತ್ತಿನ ಫೈಬರ್ ತಾಸದವ್ಲು ಏರೆಲ್ಲ ಪಗೆಲ್ ಬತ್ತಿ ಇಂಚ ಬತ್ತಿ ಪಗೆಲ್ ಬಟ್ಟಿ ಉದಾಹರಣೆ ಬಂಡ ಇಂకొಂಚಿ ಒಂಜಿ ನೇಮದವಳು ಮಾಕಲ್ ನೇಮದವಳು ಮೂಜಿ ತಾಸ ಹೊರನೆ ಹೋಗ್తుంది ಅಪ್ಪಗ ಅವಲ ನಷ್ಟನೇ ಅವು ನಷ್ಟನೇ ಅವು ಬಣ್ಣಕ್ಕೆ ಆಯಕ್ಕೆ ಗೊಡವೆಜ್ಜಿ ಆ ಸೀದಾ ಪತ್ತೊಂದು ಪೋಯಿ ಇತ್ತೆದಾದಲ್ಲಿ ಬರಬಣ್ಣಾಗ ಕುಂಟುಬಾರ್ದು ಬಿಟ್ಟವ್ರಿ ಕುಂಟುಬಾರ್ದು ಪಗೆಲ್ ಬರ್ಬೋದು ಕೇನುಜಿ ಆಂಡಲ ಅವನೇ ಉಳಿಪೊಂದು ಪೋರಿ ಇತ್ತೆ ನಮಕ್ ಕೇನುನ ಪ್ರಶ್ನೆನ ಶ್ರುತಿಕ್ ಶ್ರುತಿ ಗೋಡಿನ ಪ್ರಶ್ನೆನ ಸಾನ್ನಿಧ್ಯೋಗ ಸಾನ್ನಿಧ್ಯ ಜಿಂಜುನ ಪ್ರಶ್ನೆನ ನಿಜವಾದ ಸುತಿ ಗೋಡಿಂಡನೆ ಅವು ಪೊರ್ಲುಲ ಬಕ್ಕ ಒಂಜಿ ಕ್ರಮ ಆಯ್ಕೊಂಡು ಬಕ್ಕ ಅವು ಐತಾತಿಗೆ ಅಕುಲು ಪೂರ್ವ ಐತಾತಿಗೆ ಇತ್ತಂಡ ಅಂಜನ ಓದಲು ಕೆಲವು ಉಂಡು ಯಾನ ಪಂಪಿನ ಕೇಂದ್ರ ಅಂದ್ ಫೈಬರ್ ತಾಸೆ ಬತ್ತಿ ಬೊಕ್ಕೋ ಅವಿನ ಬೊಟ್ಟು ನಕ್ಲಿಗೆ ಕೆಬಿಕೇನಂದಿಲೆ ಕಾತಂಡು ಅವು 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 ಚರ್ಮವಾದ್ಯ ಇಪ್ಪುನಾಗ ಅವು ಸಂಪು ಅವ ಕೆಬಿನ ಕಾತೊಂದಿತ್ತು ಎತ್ತು ಬೊಟ್ಟುಲ್ಲ ಆಕಲ್ನ ಕೆಬಿ ಕಾತೊಂದಿತ್ತು ವಾಲಗದ ಅಂಚಂತ ದೈವದ ಕೊಡಿಯಿಟ್ಟು ಚಾಕಿರಿ ಮಲ್ಪನೆ ಒಂಜಿನ ರಡ್ಡನೆ ಕುಳಂಜಿ ವಿಷಯ ಅಂದ ಗೊತ್ತಿದ್ದೀರ ಅಂದಡ ಮಾತ್ರ ಅಂದ ಮೇಲೆ ಹತ್ತಂದೆ ಬನ್ಲೆ ಈ ಚರ್ಮವಾದ್ಯ ಬೊಟ್ಟುಂಡ ದೂರಡು ಇತ್ತೆ ಮೂಲು ಒಂಜಾತು ಒಂಜಿ ಪರ್ಲಾಂಗ್ ದೂರಡು ಅಡೆಕೇನುಡಿಗೆ ಚರ್ಮದ ತಾಸೆದ ಸ್ವರ ಅಂಗನಡು ಸಂಪುದ ಪೆಟ್ಟಿಗೇನುಡಿಗೆ ಫೈಬರ್ ದಾಸೆ ಅಂಗನಡು ಕರ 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 ಕೇಂಡು ದೂರೋಗು ಕೇನುಜಿ ಚರ್ಮ ತಾಸೆ ಉಪದ್ರಲಜ್ಜಿ ಆತ ಪೊರ್ಲು ಶ್ರುತಿಗೋಡು ಅಂಡ ನೆತ್ತ ಆತ ಕರ ಕರ ಕೇನುಜಿ ಅಂಡ ದೂರೋಗು ಬಾರಿ ಪೊರ್ಲು ಒಂದು ಸತ್ಯನ ಸತ್ಯನೇ ನಮಸ್ಕಾರ ಏರು ಬಾತಿರಂದೆಲ್ಲ ಹೇಳ್ತಿರೋದು ಹಲೋ ನಮಸ್ತೆ ಪನ್ಲೆಮ್ಮ ரெண்டு ஜனக்ல சொல்மெலு ಜ್ಯೋತಿ ಕೃಷ್ಣ ಬಂದ ಪಣಿಯೂರು ಒಡ್ದು ಪಾತೇರ್ನು ಪನ್ಲೆಮ್ಮ ಎನ್ನ ಒಂಜಿ ಕ್ವಶನ್ ದಾದ ಪಂಡ ಇತ ನಾದಸ್ವರ ಬೊಕ್ಕ ಅಂಚನೆ ತಾಸೆ ನೆಕ್ ಬರ್ಪೇರು ದೈವದ ನೆಕ್ ಬನ್ನಾಗ ಅದು ಶುದ್ಧಾಚಾರದ ಅಲ್ಲ ಪಾಲನೆ ಮಲ್ಪನ ಅಂಚಿನ ಕಟ್ಟದಲ್ಲ ಉಂಡ ಅಂಚಿನ ಒಂಜಿ ಎನ್ನ ಕ್ವಶನ್ ಎಡ್ಡೆ ಪ್ರಶ್ನೆ ಬೇತದಾಲ ಉಂಡ ಕೇಂದ್ರಮ್ಮ ಎರಡನೇ ತಾದು ಇತ್ತೆ ಬಬ್ಬು ಸ್ವಾಮಿನ ಆವಾಡು ಓವೇನೆ ಮಾವಾಡು ಅವಳು ನಮ್ಮ ಚಲನಚಿತ್ರದ ಒಂಜಿ ಒಂದೇನು ಬಾರಿಸುವೇರು ಭಾರಿ ಎಡ್ಡೆ ಪ್ರಶ್ನೆ ಅದೇನೊಂಜಿ ಅವಾಯ್ಡ್ ಮಾಡ್ತದೆ ನಮ್ಮ ದೇವರ ನಂಚಿನ ಭಕ್ತಿ ಗೀತೆಯನ್ನು ಮತ್ತೆ ಪಾಡಿರನ್ನ ಅಂತ ಅವು ಒಂಜಿ ಕೊರ್ಲತ್ತೆ ಬಂದಿನ ಒಂಜಿ ಅಭಿಪ್ರಾಯ ಸೊಲ್ಮೇಲು ಜ್ಯೋತಿಯಕ್ಕ ಸೊಲ್ಮೇಲು ಭಾಸ್ಕರ ಎಡ್ಡೆ ಪ್ರಶ್ನೆ ಕೇಂದ್ರಿ ಪಣಿಯೋದ ಜ್ಯೋತಿ ಕೃಷ್ಣರು ಇತ್ತೆ ಪ್ರಥಮಾರ್ನ ಪ್ರಶ್ನೆ ಇತ್ತೆ ನಿಕುಲು ಇಲ್ಲಲ್ದು ದೈವದ ಕೊಡಿಯಡಿಕೆ ಪಿದ್ದಾಡ್ರೆ ಈ ಶುದ್ಧಾಚಾರ ಇಪ್ಪೊಡುಂದುಂಡ ಹೌದಲ್ಲ ಕಟ್ಟಬಾರ್ದಲ್ಲ ಅಜ್ಜಿ ಈಜಿ ಶುದ್ಧಾಚಾರವನ್ನು ಮೀದು ಬತ್ತದ ಪೋಪೇರು ಆತಂದು ಹೊರತು ನೆಟ್ಟು ಕುಲ್ಲೋಡು ಪಾಸಡು ಕುಲ್ಲೋಡು ಪಲಾರಡು ಕುಲ್ಲೋಡು ಅನ್ಬಿಡ ದಾಲಜ್ಜಿ ಒಂಜಿನೆ ಪಾಸ ಪಲಾರಡು ಕುಲ್ಲೋಡು ಒಂದಿಜ್ಜಿ ಮೀದು ಮಡಿ ಸುದ್ದಾದಿ ಪೋಪೇರು ಅವು ಮಡಿ ಸುದ್ದಾದ ಪೋಡು ಪಾಸ ಪಲಾರ ಕುಲ್ನ ಕ್ರಮಜಿ ಪಾಸ ಪಲಾರ ಕುಲ್ನ ಬುಲ್ಲೆ ಮುಟ್ಟ ಬೊಟ್ಟು ಅವು ಕುಲ್ಲ ಕ್ರಮಜಿ ಅವು ಏರ್ ಕುಲ್ಲೋಡು ಪಾತಿರ ಕುಲ್ಲೋರು ರಡ್ಡನೆ ಅಮೆ ಸುತ್ತಕಗಳು ಪೋಪುಜ ಅತ್ತತ್ತ ಕೇನು ಉಂಡ ಕುಟುಂಬದ ಅಮೆಸೂತಕ ಬಾದಿಪುಂಡು ಭಾಸ್ಕರಣ್ಣಗ ಇಂಚಿತ್ತಿನ ಕೋರ್ದಬ್ಬು ಗಲಟಿನಿ ವಾದ್ಯಂಡು ಅತ್ತ ನಿನಿತ ದೈವದೊಂಜಿ ನೇಮಗೊಂಜಿ ಇರೆಗೆ ಬಟ್ಟಿ ಬೈದು ನಿಕುಲು ತಂಡ ಬಿದಾಡ್ದಾರೆ ಒಂಜಿ ಕುಟುಂಬಡೊಂಜಿ ಮರಣ ಅಂಡಿರು ಆ ಸಂದರ್ಭಡು ಇರೆ ಗುರಿಪೇರುಂಡ ಅಪ್ಪ ಈ ಬೇರೆ ಜನ ರೆಡಿ ಮಲ್ಪ ಆಡೆ ಪೋಪು ಜಂಕುಲು ಆಡೆ ಪೋಪುನ ಅತೆ ಅಪಂಡ ನಿಕುಲು ಅಮೆಸೂತಕ ಬಣ್ಮನು ಬಾದಿಪಡೆ ಅಪಂಡ ಶುದ್ಧಾಚಾರ ಮಲ್ಪೊಡೆ ಅಪ್ಪುಂಡು ಮಸ್ತ್ ಜನ ತೂಪೇರು ಇಂಬೆ ಓಣಂನ ನರಮಣಿ ಅಂಚನದ ವರ್ಪುಂಡು ಮಸ್ತ್ ಜನ ತೂಪೇರಿಂದಲ ಬೊಕ್ಕ ದೈವದ ಕಲಕ ನಮ ದಾಲ ಮಲ್ಪೆರೆ ಬಲ್ಲಿ ಬಣ್ಣ ಶುದ್ಧೆ ಅಂತ ಇಂಜಿನಾಗ ಮಾನಸಿಕನೇ ಬರ್ಪುಂಡು ಅಂದೆ ಬಾರಿ ಎಡ್ಡೆ ಆರು ಕುಡೊಂಜಿ ವಿಚಾರ ಬಂಡೇರಿ ನಂಗೆ ಬಾರಿ ಪೊರ್ಲುದ ದೈವದ ಕೊಡಿಯರಿಟ್ಟು ಈರಿ ಅಕಡೆ ಗಣಪತಿ ಸ್ತುತಿ ಬಂಡಾರ ಅವು ಬಂಡಾರ ಈ ಚಲನಚಿತ್ರದ ಪತ್ಯು ದೈವದ ಕೊಡಿಯರಿಟ್ಟು ಉರಿಪು ನಾವು ಸರಿ ನಮಸ್ಕಾರ ತಪ್ಪು ದೇಪ ಆರ ಪುನರಿಂಚ ಜ್ಯೋತಿ ಕೃಷ್ಣರ ವಿಷಯಂಜನ ಪಣ್ಣಾಗ ರಡ್ಡು ವಿಭಾಗ ಉಂಡುತ್ತೆ ಬಡಕದ ವಿಭಾಗ ಬೇತೆ ತೆನ್ಕಾದ ವಿಭಾಗ ಬೇತೆ ಎಂಕುಲು ಈ ಸೈಡ್ ದಾಕಲು ಎಂಕುಲು ಓಡಿಬಿಟ್ಟ ಮುಳ್ತುರ್ದು ಪಡುಬಿದ್ದಿರ್ದು ಉಲಾಯ್ದ ಬಿಟ್ಟ ಇತ್ತದೊಂಜಿ ಸೇರಿಗಾರನಾಗಲು ಮಾತಾ ಎಂಕಲಂದ ಇಟ್ಟಿಂಜವನ್ನಾಗ ವಾ ಕಾರಣಗುಲ ಚಲನಚಿತ್ರ ಪದ್ಯ ಊರಿ ಪೂಜಾ ಕಡ್ಡ ಎಂಕಲ್ನ
ಇತ್ತ ಎಂಕುಲು ಸಂಗತಿ ಭಾಸ್ಕರ ಅಂದ್ ಚಲನಚಿತ್ರದ ಭಕ್ತಿಗೀತದ ಬಗ್ಗೆ ಭಕ್ತಿಗೀತೆಗೆ ಬೋಡ್ತುನ್ನ ಮಾತ್ರ ಊರಿಪ ಎಂಕ್ಲೆಗ ನಿಜ ಟಚ್ ಉಂಡ ಅಂದ್ ಐಟ್ ಸಾಹಿತ್ಯ ಉಂಡ ಐತ ಇತ್ತಿನ ಮಧ್ಯ ಆ ಸಾಹಿತ್ಯ ದೈವದ ನಾಟ್ಯಗೂ ಒಂದುದು ಬರ್ಪುಂಡು ಅಂತ ಆ ಪಂಡ ಉರಿಪಾರ ಅಂದ್ ಅಂಚೆನೆ ತಾನು ಮೇರು ಪಣಿಯೂರು ಅಂಚೆ ಅರ್ಥ ಅಲ್ಪತಾನೆ ಬಂದಾಗ ಪೂರ ಉರುಪುಣೆ ಚಲನಚಿತ್ರದ ಬದಿಯಲು ಯಾನು ಮುರ ನೆಂಜು ಕಡೆ ಇಟ್ಟು ಒಂಜ ನೇಮ ಹೋಗ್ಪೋಯ ಇಂಚೋಗು పోదు అవులుదాని అనగా ఎంకులు నిజవాద ఉండలకు అర్ధపునొట్టిಗೆ ತಂಗಡಿ ಇಲ್ಲ ತಂದಿ ಮನೆಗೆ ಒಳ್ಳೆ ಅವನು ಎಂಕುಲು ಎಂಚ ಭಕ್ತಿಪೂರ್ವಕವಾದ ಭಕ್ತಿ ಗೀತೆಡೆ ಅವನು ಅದ ಪೊರ್ಲು ನಲಿಪವ ಅವಳದಾದಲ್ತೇರು ಓದಯ ಜೊತೆಗಾರ ತೆರಲು ಬಂದೆಯ ಅದುಂಡೆ ಎಂಚಿನ ಒಂಜಿ ಅಪಮಾನ ಬಣ್ಣಗ ದಾದ ಅರ್ಥ ಮೊಕ್ಕುಲು ತಗೆ ತಂಗಡಿ ತಗೆ ತಂಗಡಿ ಅವಳು ಪದ್ಯ ಹೋದೆಯ ದೂರ ಜೊತೆಗಾರ ಸೇರಲು ಬಂದಾಗ ಅಂದು ಉರ್ತುಂಡ ಓಡ ಪಂಡ ಅವಳು ಉರ್ತಿನಿ ನಾದ ಸೊರಟನ್ನ ಅಂದ್ ಪದ್ಯ ಕೇನ್ನಂಚಿತ್ತನ ಮನಸ್ಸಿಲೆಗೆ ಓಡೆ ಎತ್ತು ಐಕ್ ಇರೆಗೆ ಇರೆಗೆ ದಾದ ಇರಕ್ಲೆ ದಾದಾನ್ ಪಂಡರ ಇಜ್ಜಕಲೆ ಪಂಡರ ಗುರ್ತಲಜ್ಜಿ ಇವಾಗ ಪಂಡ ಆತ ಸೊಲಭಜ್ಜಿ ಅವು ಅಕುಲು ಇತ್ತಿನ ಜನಕುಲು ಅವನೇ ಒತ್ತೊನ್ನ ಅಂಚೆ ಉರ್ತು ನಾವು ಏರ್ನ ತಪ್ಪು ಉರ್ತಿನ ಏನ ತಪ್ಪ ಮಲ್ತಿನ ಏನ ತಪ್ಪ ಕಟ್ಟಿನ ಉರ್ತಿನ ತಪ್ಪು ಅತ್ತು ಕಟ್ಟಿನ ಎಲ್ಲ ತಪ್ಪು ಅತ್ತು ಜನಕಲೆ ಬೋಡಾದು ಉರ್ತದೆ ಅತ್ ಜನಕ್ಲಿಗೆ ಬೋಡಾದ ಮಸ್ತ್ ಬಂಡ್ಪೇರು ನಮ್ಮ ಚಾಕಿರಿ ಮಲ್ಪನ ಊರಿಕು ನಾವು ಸರಿಯಾ ನಮ್ಮ ಇತ್ತೆ ಒಂಜಿ ಕಡೆ ಈ ರೀತಿ ಈರೆಗೊಂಜಿ ಇಂಚಿನ ಮೀನು ತಿನ್ಪುಜಾರ್ ಯಾನೊಂದು ತಿನ್ಪುನ್ನಜ್ಜಿ ಆ ಪಂಡ ಎಂಕ್ಲೇ ಬೋಡಿ ಇರು ಭಾಸ್ಕರನ ತಿನ್ನೋಡು ಇರು ಕೋರಿ ತಿನ್ಪುಜಿ ತಿನ್ನೋಡು ತಿನ್ಪಾರೆ ತಿನ್ಪುಜಿ ಅಪ್ಪಗ ಎಂಚಕೆಂಡು ದೈವದ ಗುಡ್ಡ ಅಕ್ಲೇ ಬೋರ್ಡು ಬಂಡದು ದೈವದ ಕಟ್ಟುಕಟ್ಲೆಗೆ ಅಪಚಾರ ಆಪಿನವೇನು ನಮಕ್ ಉರಿಪೇರ ಬಲ್ಲಿ ಆ ಶ್ರದ್ಧೆ ಮನೋಭಾವನ ಇತ್ತಿನ ಮಲ್ಪೇರ ಆಪುಂಡು ಬೇಗದಾನೆ ಆಪುಂಡು ಬಂದಾಗ ಬೇಗಲ ದಾದನ ಆಕಲ ಪಾತ್ರೆಗೆ ಎಡ್ಡೆಗೆ ನೋಡು ಬಂದ್ಬಿನ ಮನಸ್ಸು ಹಿಡ್ಕೊಂಡು ಅಪ್ಪಗ ನೆಕ್ ಕಂಟ್ರೋಲ್ ಇಜ್ಜನ್ ನೆಲ್ಕೊಪ್ಪು ಅಪ್ಪಗ ನೆಕ್ ನಿಯಂತ್ರಣ ನಿಯಂತ್ರಣ ಅಕೂಲೆ ತೆರಿಯೋ ನೋಡ್ದ ಬಣ್ಣಾಗ ಒಂಜಿ ವಿಷಯ ಅನ್ಪೇನೆ ಕೂಡ ಈ ಗುರು ಪಥದ ಕಲ್ಪೋಡು ಅನ್ಪಿನ ಇಕ್ ಗುರುಪತ್ತದ ಏಲ್ ಬಂದೈತೆ ಮುರಲ್ಲ ಒರಿ ಗುರುಪತ್ತು ಎಂದು ಮನದಲ್ಲಿ ವಾದ್ಯ ಸೇರಿಗಾರಪ್ಪೆ ಆಗ ಬಕ್ಕ ಪಾಟಂಡು ಸುಮಾರು ಯಾವ ದೈವದ ಕಲಟ್ಟು ನಮ್ಮ ಎಂಚೆಂಚ ಒರಿಪೋಡು ದಾದ ಮಲ್ಪೋಡು ಬಂದು ಗುರುನ ಉಪದೇಶ ಪೋಡು ಗುರು ಉಪದೇಶಡು ಅಂದ್ ಸರಿಯಾದ ಗುರುಕುಲು ಕೊಡ್ತಿರ್ತಾರೆ ದೈವ ದೇವರನ್ನ ಕೊಡಿಯಡಿಟ್ಟು ಶಾಸ್ತ್ರೀಯ ಸಂಗೀತ ಉರಿಪೋಡು ಹೊರತಾದ ಅದು ಹೊರತು ಆಭಾಸಾಪಿನ ಉರಿಪೇರ ಬಲ್ಲಿ ಅವು ಎನ್ನ ಗುರುಟು ಯಾವ ಪಡಿತೀರಿ ಗುರುವಿಗೆ ಪಾಠ ಅಂಚ ಪಂತೇರಿ ಪಂತೇರಿ ಅಂಚ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರದು ರಂಜಿತ್ ಕೊಡಕಲ್ ಕಾನೂರು ಕೇನು ಜಣ್ಣರೆ ರಂಜಿತ್ ಕೊಡಕಲ್ ಕಾನೂರು ಪನ್ಲೆನೆ ರಂಜಿತ್ ಅಣ್ಣ ಪನ್ಲೆ ಅನಿಸಿಕೆ ಯಾವ್ದನ್ನ ಈಗ ಕೆಲವು ಕಡೆ ಕೋಲಬತ್ತ ನೇಮ ನೋಡಬನಾಗ ವಾದ್ಯದಕಲು ಇತ್ತೇನೆ ಶೂಟಿಂಗ್ ಒಂದು ವಿದ್ಯುತ್ ಅಣ್ಣ ಅಣ್ಣ ಒಂಜಿ ನಿಮಿಷ ಈರ್ನ ಟಿವಿದ ವಾಲಿ ಮೇಲೆ ಅಲ್ಪ್ಲೆ ಈರ್ನ ಟಿವಿದ ವಾಲಿ ಮೇಲೆ ಅನ್ಪ್ಲೆ ಆ ಪಾತೆರ್ಲೆ ಪನ್ಲೆ ರಂಜಿತ್ ಕೊಡಕಲ್ ಕಾನೂರು ಒಂದು ಅನಿಸಿಕೆ ಯಾವ್ದನ್ನ ಈಗ ಕೆಲವು ಕೋಲಬತ್ತ ನೇಮ ನೋಡಬನಾಗ ವಾದ್ಯದ ಇತ್ತು ಆ ಶೂಟಿಂಗ್ ಒಂದು ವಿದ್ಯುತ್ ಉಪಕರಣ ಮುಖಾಂತರ ವ್ಯವಸ್ಥೆ ಮಾಡಿದ್ದೇವೆ ಅಂಡ್ ಇತ್ತೆ ಈ ನಾಗಸ್ವರಮ್ಮ ಈ ಓದಿನಾಗ ಅದನ್ನು ಜನಕ್ಕೆ ದೇವರಿಗೆ ನೋಡೋದು ಒಂದು ಸಾಂಸ್ಕೃತಿಕ ಮುಖಾಂತರ ಮಲ್ದು ಬೇರೆ ಕಾರಣ ಬಂದು ಕಾರಣದಿಲ್ಲ ನಾಗಸ್ವರ ಸ್ಪಷ್ಟವಾಯಿನ ಕೇನೊಂದಿಜ್ಜಿ ಅರ್ಧ ಪಂಡ್ ಪೇರಿಂದ ಕೇನೊಂದಿಜ್ಜಿ ಆರ್ನ ಮೊಬೈಲ್ನ ಸಮಸ್ಯೆ ನಮಕ್ ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣ ತಗೊಂಡಿದ್ದಾರೆ ಅಕ್ಷಯ್ ಕುಮಾರ್ ಏಕೆ ಪನ್ನದಲ್ಲೇರು ದೈವ ಸಾನದ ಪಿರೌಡು ಕಂಡಿದಿವಳಿಯ ಬೊಕ್ಕ ದೈವ ಸಾನ ಇಲ್ಲದೆಡೆ ಹೈಟ್ ಇಪ್ಪು ಇಲ್ಲರ್ದು ಹೈಟ್ ಉಪ್ಪೊಡ ದೈವ ಸಾನದ ಪಿರೌಡು ಇತ್ತೆ ಎಂಚಕೆಂಡ ದುಂಬುದ ಕಾಲುಡು ಎದುರುಡು ರಡ್ಡು ಕಂಡಿದೀಪಿನ ಕ್ರಮ ಒಂಜಿ ಬಾಕಿಲ್ ದೀಪನ ಕ್ರಮ ಪಿರೌಡು ಕಂಡಿದೀಪನ ಕ್ರಮ ಆಂಡ ಇತ್ತೆದಾದ ಕೆಂಡ ಐಕ ವಾಸ್ತುಂದುಂಡು ಐಕ ಶಿಲ್ಪಶಾಸ್ತ್ರನುಂಡು ಅಕುಲು ಪಂಡಿನಲ್ಕ ಅವೇನು ಮತ್ತೊಂದು ಊರದ ಕಟ್ಟುಪಾಡಿಪ್ಪುಂಡು ಕೆಲವು ಕಡೆ ಮುಗುಲಿದಿಯರಜ್ಜಿ ಆ ಊರದ ಕಟ್ಟುಪಾಡು ಪ್ರಕಾರ ನಮ್ಮ ಮಲ್ತೊಂದು ಪೊಂಡ ಅವು ಸರಿ ದುಂಬುದ ಕಾಲುಡು ಪಿರೌಡು ಕಂಡಿದೀಪನಂಚಿತ್ತಿನ ಕ್ರಮ ಇಜ್ಜಾಂಡ ಅಂಚ ಬೊಕ್ಕ ಸಾನ ಇಲ್ಲಲ್ದಿ ಅಂತ ಎತ್ತರ ಇತ್ತಂಡನೆ ಎಡ್ಡೆ ಮುಗುಲಿ ಆಣ್ಲ ಹಿಡಿದು ಎತ್ತರ ಬಾರಿ ಎಡ್ಡೆ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರು ನಮಸ್ತೆ ದಿನೇಶ್ ನೀರ್ಮಾರ್ಗೋಡ್ದು ಪನ್ಲೆ ದಿನೇಶ್ ಅಣ್ಣ
ಅದೇ ಗೊತ್ತಂಡ ನಿಖಿಲಾಗ ಸಲ್ಮೇಲು ಮಸ್ತ್ ಜನ ತಗೊಂಡ್ರಲ್ಲ ನಿಖಿಲ ಕಾರ್ಯಕ್ರಮ ಸಲ್ಮೇಲು ಮಸ್ತ್ ಖುಷಿ ಆಗೊಂಡು ಬೊಕ್ಕ ಇಂಚ ಬನ್ನ ಇಂಕ್ಲೆಗ್ಲ ಖುಷಿ ಆಗುಂಡು ದೈವಲೆಗ್ ಈ ಬಚ್ಚಿರದ ಮಾಲೆ ಪಾಡಿದ್ರು ಅವು ಸರಿಯಾ ಅವು ದೋಸ್ತು ಕಿತ್ತು ಪೂರದ ಐನ್ ಪೂರದ ದೊಂಕೊಂಡು ಹೋಗ್ತೇರು ಬಚ್ಚಿರ ಪಂಚಿನವ್ಗ ಆತ ಮಹತ್ವ ಉಂಡು ಅವು ಸುಮಾರು ಕಿಡಿದು ಬಚ್ಚಿರದ ಮಾಲೆ ಪಾಡ್ದು ದರ್ಶನ ಐನೇ ದೊಂಕೊಂಡು ಹೋಗ್ತೇರು ಬಚ್ಚಿರದ ಮಾಲೆ ಪಾಡ್ರೆ ಬಲ್ಲಿಂದ ದಾಲಜ್ಜಿ ಅಂಡ ಬಚ್ಚಿರನ ದೊಂಕಂದಿಲೆಕ ತೂವಡಾಯಿ ನಾವು ಎಡ್ಡೆ ತೂಂಡ ಬಾರಿ ಅವು ಎಡ್ಡೆ ಈರ ಅಂಚ ಬಣ್ಪರ್ ಮೊರಣಂಜಿ ಮದ್ಮೆ ಬೋನಗ ಎನ್ನ ಕೈತಳ್ಳು ಕುಲ್ಲಿನಾರ್ ಮೆಲ್ಲ ಕುಟ್ಟಿಯರು ದಯಾನಂದರೆ ತಾದೆ ಇರು ಭಾಷಣ ಅಲ್ಪರ್ ತೂಲೆಗೆ ಅವಳು ಬಚ್ಚಿರದಿತ್ತಿರು ಐತ ಮಿತ್ತ ಅರಿದಿತ್ತಿರು ಅರಿತ ಮಿತ್ತ ಕಾಸದಿತ್ತಿರು ಸಪ್ತಪದಿಂದ ಏನು ದೊಂಕ ಒಂದುಲ್ಲೇರು ಸರಿಯಾ ಅಂದಕ್ಕೆ ಏನೊಂದುಲ್ಲೇರು ಯಾನ್ ಎಂಚಿನ ಅಂದುತ್ತಾರೆ ಅನ್ಪನೇಕ್ ಇತ್ತೆ ಅರಿ ಬಂಡ ಉನ್ಪು ನಮ್ಮ ಅವಿನ ದೊಂಕೆರ ಬಲ್ಲಿಂದ ಬಣ್ಪ ನಮ್ಮ ಅವಿನ ಕಾಸು ಬಂಡ ಲಕ್ಷ್ಮಿಯಿಂದ ಬಣ್ಪ ಸಿರಿಯಿಂದ ಬಣ್ಪ ಅವಿನ ದೊಂಕ ಒಂದುಲ್ಲೇರು ದಾದ ಬಣ್ಪರ್ ನೆಕ್ ಅಂದು ಕೇಳೊಂದುಳ್ಳೇರು ಯಾನ ಬಣ್ಪನೆ ಕೆಲವೊಂಜಿ ಕಡೆ ಇಂಚಿತ್ತಿನ ಆಚಾರ ಕಟ್ಟುಪಾಡು ಆ ಗುರುಕುಲ್ ನಕಲು ಮಲ್ತೊಂದುಳ್ಳೇರು ಆ ನೆಕ್ ಸರಿಯಾ ತಪ್ಪ ಪಣಪನ ವಿಶ್ಲೇಷಣೆ ಮಲ್ತದು ಮಲ್ತಂಡ ಬಾರಿ ಎಡ್ಡೆ ಅಂಡಾರು ಪನ್ನೆಟ್ಟು ಬಚ್ಚಿರದ ಮಾಲೆ ಪಾಡ್ರೆ ಬಲ್ಲಿಂದ ಅವಿನ ತುಂಡ ಅದು ಕಾರ್ದಡಿಕೆ ಬೂರಂದ ಲೆಕ್ಕ ತುಂಡ ಬಾರಿ ಎಡ್ಡೆ ಇತ್ತೆ ನಮಕ್ ಮಸ್ತ್ ಜನ ತೋಂದುಳ್ಳೇರಣ್ಣರೆ ಇತ್ತೆ ನಮಕ್ ಯಶುಗಟ್ಟಿ ಆಲಾಡಿ ಬನದಲು ಸೊಲ್ಮೇಲು ದಯಾನಂದಣ್ಣ ಪರಶುರಾಮ ಸೃಷ್ಟಿ ತುಳುನಾಡ ದೈವಳನ ಸಿರಿಸಿಂಗಾರದ ವಿಚಾರಣೆ ಜನಮಂದೆಗೆ ತಿರುಪವನ ಪೊರ್ಲ ಕಂಠದ ಈ ದೈವದಗಲ ಕಾರ್ಯಕ್ರಮ ಯುವ ಪೀಳಿಗೆಗೆ ದೈವಾರಾಧನೆ ವಿಚಾರಡು ತೆರಿಯರೆಪ್ಪುನ ಚತುರಂಜಿ ಕಲಾ ಆವಡು ಸೊಲ್ಮೇಲು ಸದಾನಂದ ಗೌಡ ಸದಾ ಸ್ವಾಮಿ ಅಪ್ಪೆ ಪಣದುಲ್ಲೇರು ಅಂಜನೆ ಶಿವಯಸ್ ಅಕ್ಷತಾ ಶ್ರೀಯಾನ್ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಅಂತ ಪಣದಲ್ಲಿ ಕಾರ್ತಿಕ್ ಕತ್ತು ಬಡಕಾಯಿ ಕಟ್ಟದ ವಾದ್ಯ ಪೊರ್ಲು ಸಿರಿನಲಿಕೆ ಗಗ್ಗರ ಸೇವೆ ಸ್ವರ ಸೂಪರ್ ಆರ್ನ ಅನಿಸಿಕೆ ಎಡ್ಡೆವು ಸಂಪತ್ ಕೆ ಶೆಟ್ಟಿ ಬೇಲಾಡಿ ಬಣದಲ್ಲಿರು ಬಾರಿ ಪೊರ್ಲು ದೈವದ ಕಲಕೋಡೆದ ತುಳುನಾಡ ಸಿರಿನ ಕತೆ ಅರ್ಧೊಡೆವರಿಂಡು ಕುಡರ ಪ್ರಸಾರ ಮಲ್ಪರೆ ಪಣಪನ ಭಿನ್ನಯದೊಟ್ಟಿಗೆ ನಮ್ಮ ಟಿವಿದ ಸರ್ವ ಬಂಧುಳೆಗೆ ಸೊಲ್ಮೇಲು ಖಂಡಿತ ಒಂದು ಮುಜಿನಾಲ್ ದಿನ ಕರಿಬೊಕ್ಕವೇನೆಗಳು ಮಲ್ತೊಂದುಳ್ಳ ಮಸ್ತ್ ಜನ ತೂಂದುಳ್ಳೇರೆ ಅಕ್ಷತಾ ಶ್ರೀಯಾನ್ ಪಣದಲ್ಲಿ ಕೋಡಿಕಂಡಾಲ ಕ್ಷೇತ್ರನ ಕ್ಷೇತ್ರಮಿತ್ತು ಕೊನೆಯರೆ ಒಂಜಿ ಮನವಿ ಮಲ್ಪುಲೆ ಕೋಡಿಕಂಡಾಲ ಕ್ಷೇತ್ರನು ಮಿತ್ತು ಕೊನೆಯರೆ ಒಂಜಿ ಮನವಿ ಮಲ್ಪುಲೆ ಎಂದು ಪಣಂತುಲ್ಲೆ ನಮಸ್ಕಾರ ಏರು ಬಾತಿರಂದಲ್ಲರೂ ಹೇಳ್ತಿರೋದು ನಮಸ್ತೆ ಕತ್ತಲ್ ಸರ್ ಪ್ರದೀಪ್ ಅಂದು ಕೊಟ್ಟಾರಾಡ್ತೀವಿ ಪನ್ಲೆ ಪ್ರದೀಪಣ್ಣ ದಯಾನಂದ ಕತ್ತಲ್ ಸರ್ ಅವು ನಮ್ಮ ಅಣ್ಣಪ್ಪ ಪಂಜುರ್ಲಿ ಪಂಜುರ್ಲಿ ಪಂಚನ ಶಕ್ತಿ ಉಂಟು ಅವ್ರು ಅದನ್ನ ಒಂಜೇನೆ ಅಥವಾ ಬೇತೆ ಬೇತೆನೆ ಕೆಲವು ಅಣ್ಣರೇ ಅವ್ರು ಅಡ್ಡಲ ಒಂಜೆ ಅವಳು ದಾಯಿಗೆ ಹಾಕಲು ಕೋಲ ನೇಮ ಕಟ್ಟನಾಗ ಹಾಕಲ ಸಂದಿಗೆ ಕೆಬಿಗೊರ್ಲೆ ಐಟ್ ಮುಡಾಯಿ ಕುಟುಂಬದನೇ ಕತೆ ಬಣ್ಪುನೆ ಪಂಜುರ್ಲಿನ ಉಂಡಾಯಿನ ದೈವ ರಡ್ಡಿಕ್ಲ ಪಿರಾಕ್ ಅಥವಾ ಪುರಾತನ ಒಂಜೆ ಹುಟ್ಟು ಕತೆ ಪೂರ ಒಂಜೆ ಪೂರ ಒಂಜೆ ಅದೇ ಅಂದ್ ಕೆಲವು ಕೂಡ ಅವು ಬೇತೆ ಬೇತೆ ಕೆಲವು ಉಗ್ರಡು ಕೊಡ್ತೇವೆ ಕೆಲವು ಕೂಡ ಕಲ್ಲುಟಿ ಪಂಜುರ್ಲಿ ಅವು ಪಂಜುರ್ಲಿ ಬೇತೆ ಈ ಪಂಜುರ್ಲಿ ಬೇತೆ ಬಂತಾರೆ ಅವ್ರೆಲ್ಲ ಒಂಜೆ ಒಂಜೆ ಅಣ್ಣರ ದಾದ ಗೊತ್ತುಂಡೆ ಪಂಜುರ್ಲಿ ಬಣ್ಪುನ ದೈವ ಒಂಜೆ ಪಂಜುರ್ಲಿಗೆ ನೂದು ಪುದಾರುಂಡು ಬೇತೆ ಬೇತೆ ಪುರಾ ಪುಡ್ಲೆಪ್ಪೇರು ಕೆಲವೊಂಜಾಯಿನ ತುಂಡು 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 ಮಲ್ತದ ನಮ್ಮ ಸತ್ಯಲಿನ ಭೂತ ಮಲ್ತದ ಒಂಜಾತ ಭೂತ ಬರಿದೈಟ್ ಪುದರ್ಗೆ ನಕಲು ಗೊತ್ತಂಡೆ ಅಂದ್ ನಿಜವಾದ ದೈವ ಪೂರ ಒಂಜೆ ಪಂಜುರ್ಲಿಂದ ಬೇತೆ ಬೇತೆ ಸ್ವರ ಬಿಡುತ್ತೆ ಸೇಮೆಗಲ್ಲ ಪಂಜುರ್ಲಿ ಆಯನೆ ಬಗ್ಗು ಪಂಜುರ್ಲಿ ಆಯನೆ ಕುಪ್ಪೆಟ್ಟು ಪಂಜುರ್ಲಿ ಆಯನೆ ವರ್ಣರ ಪಂಜುರ್ಲಿ ಆಯನೆ ಅಣ್ಣಪ್ಪ ಪಂಜುರ್ಲಿ ಆಯನೆ ಅವು ಒಂಜೆ ಸಂಧಿ ಬೇತೆ ಎಪ್ಪುಂಡು ಮೂಲ ಪಾರ್ಧನ ಒಂಜಿಪ್ಪುಂಡು ಒಂಜೊಂಜಿ ಕ್ಷೇತ್ರ ಬೈನ ಅಂಚಾದ ಕೆಲವೊಂಜಿ ಕಡೆ ದಾದಾತನ ಕೇಂಡ ಆಚರಣದ ವ್ಯತ್ಯಾಸಗಳು ಕೆಲವು ಕಡೆ ನಮ್ಗೆ ತೋಜಿದ ಬರ್ಕೊಂಡು ಸೊಲ್ಮೇಲು ಅಣ್ಣರೆ ಕೋಡಿಕಂಡಾಲ ಕ್ಷೇತ್ರದ ಮಿತ್ತು ಕೊನೆರೆ ಹೌದಾ ತಗ್ಗುಂಡ ಮಿತ್ತುಕೊಣೆರ ಬಣ್ಣಗ ಅವನು ಆಯ್ನ ಅದಕ್ಕೆ ಕ್ಷೇತ್ರ ಅಭಿವೃದ್ಧಿ ಮಲ್ಪುಲೆ ಬಂದ ಆಯ್ಕೆ ಇತ್ತೆ ಆಲ್ರೆಡಿ ನುಂಡೆ ಪೂರಂಡು ನಾವು ಕಮಿಟಿ ಮತ್ತಂಡು ದಾಯ್ಕೆಂಡ ಇನಿ ಬಬ್ಬು ಸ್ವಾಮಿನ ಕೊಡಿ ಹಿಡಿತೊಂಜಿ ಕೂಟ ಆತ ಗಟ್ಟಿಂಡು ಕೋಡಿಕಂಡಾಲದ ಖಂಡಿತ ಆ ಕ್ಷೇತ್ರ ಅವು ಖಂಡಿತ ಅಭಿವೃದ್ಧಿ ಆವಡು ದಾಯ್ಕೆಂಡ ಅಂಚಿತನ ಬಬ್ಬು ಸ್ವಾಮಿನ ಮೂಲದ ಒಂಜಿ ಜಾಗೆ ಖಂಡಿತ ಅವು ಅಭಿವೃದ್ಧಿ ಆವಡು ಐತ ಬಗೆಟ ಮಾತ ಬಬ್ಬು ಸ್ವಾಮಿನ ಸದ್ಭಕ್ತರಿ ಎರುಳ್ಳೇರ ಆಗಲ್ ಪೂರ ಒಂದೇನ
ಮಿತ್ತುಕ ನೋಡು ಬಣಪನಂಚಿತ್ತಿನ ಮನವಿ ಮನವಿ ಅರಿಕೆ ನಮ್ಮ ದೈವದ ಕಲ ಕಾರ್ಯಕ್ರಮಡು ನಮ್ಮ ಮಲ್ತೊಂದುಳ್ಳ ಅಣ್ಣೆರೆ ಇತ್ತೆ ಎಕ್ಕಡೊಂಜಿ ವಿಷಯ ಈ ತಾಸೆದ ಬಗೆಟ್ ಬತ್ತ ತಾಸೆದ ಬಗೆಟ್ ಬನ್ನಕ ನಮ್ಮ ಇತ್ತೆ ಈ ಚರ್ಮದ ತಾಸೆ ಅವು ಮಲ್ಪುನ ಕ್ರಮ ಇಂಚ ಮಲ್ಪುನ್ ಪಣ್ಣ ಎಂಕುಲೆ ಮಲ್ಪುನು ಅಂದ ಎಂಚ ಕ್ರಮ ಮಲ್ಪ ಅವನು ಪಣ್ಣಗ ತಾಸೇನು ಎಂಕಲೆಟ್ಟು ಮಲ್ಪುನ ಕುಲೆ ಉಳ್ಳೇರು ಚರ್ಮ ಚರ್ಮ ಪಣ್ಣಗ ಈ ನಮ್ಮ ಹೋಯ್ತ ಚರ್ಮ ಅವಡು ಏಡ್ದ ಏಡ್ದ ಚರ್ಮಲ ಪೊಣ್ಣು ಏಡ್ದ ಅವಡ ಏಡ್ದ ಚರ್ಮ ಪೊಣ್ಣು ಏಡ್ದ ಅವಡು ಕಂಜಿ ಬಾರ್ದಿನ ಏಡ್ದ ಅವಡು ಐಕೆ ದೇಪಂಡಗ ಐತ ಚರ್ಮ ನೀಚಿದು ಪೋಡು ಅವಳ ಪೊಣ್ಣು ಏಡ್ದ ಚರ್ಮ ಅವಳ ಕಂಜಿ ಬಾರ್ದನ ಏಡ್ದ ಚರ್ಮ ಕಂಜಿ ಬಾರ್ದು ನೀಚಿದ್ದು ಮಲ್ಲ ಅದು ಎಲ್ಲಿ ಅದು ಉಪುಣತೆ ಅಪ್ಪಗ ಅವು ಐಕು ಬಾಳುವಿಕೆ ಬರ್ಪುಂಡು ಅಂದು ಅವೇನು ಕನತದ ಕಂತದು ಮಕ್ಕಳು ದುಮ್ಮದಲ್ಲ ಕೂಡ ಕುಟ್ಟಿ ಬಲ್ವ ಹಾಕುವರು ನಾಲ್ಕು ಸುತ್ತಲ ಇತ್ತ ಅವು ಚರ್ಮ ಜಾರದು ಕಡೆ ಉಪ್ಪು ಬಾಡ್ ದೀಪರಿಗೆ ತವಾಪುಂಡ ಅವು ಉಪ್ಪು ಪಾಡ್ದಿಂದಲ್ಲ ಅವು ದೀಪೇರು ಅಂಡ ಅವು ಆತ ಬಾಳ್ತಾರೆ ಉಪ್ಪು ಪಾಡಂದಿನವ ಅವು ಫಸ್ಟ್ ಎಂಕುಲ್ ದಾದಲ್ಪ ಅಂಚೆ ಅಕ್ಕಲು ಯಾಪ ಮಂಡಿಡು ಚೂರು ಪಾಡುವರ ಅಪ್ಪ ಪೋದು ಕೇಳುರು ಎಂಕಲ್ ಯಾಪ ಪಾಡ್ರೆ ಎಲ್ಲ ಉಂಡು ಎಲ್ಲ ಬಲ್ಲೆ ಕೊರಪರಂದು ಕೊರಪಿನಂಡು ಪೋದಾಂಡ ಅವು ಗುಂತೇರು ಅವಳು ಅಪ್ಪ ಪತ್ತೇರು ಅವು ಐಕೆ ದೊಂಬುಗು ನಾಲ್ಕು ಕುಟ್ಟಿ ಹಾಕಿದ್ರೆ ಗಟ್ಟಿ ಮಾಡ್ತೀವಿ ಮಕ್ಕ ಚರ್ಮ ಮಕ್ಕ ನೇನು ಗೀಸೋಡು ಅವನು ಪೆರೆಸೋಡು ಅದು ಪೂರ ಪೆರೆಸಿದ್ದು ಮಕ್ಕ ಅಟ್ಟೆ ಇಟ್ಟು ಪುಲ್ಲೋಡು ಅವನು ಅಟ್ಟೆ ಒಯ್ತ ಅಟ್ಟೆ ಮಲ್ಪ ಕರ್ಬದ ಇತ್ತೆ ಕರ್ಬದ ದುಂಬುಲ ಕರ್ಬನೆ ಅಂದ ಇತ್ತರ ಕರ್ಬ ದುಂಬುಲ ಕರ್ಬದನೆ ಮಲ್ತೊಂತಾರೆ ದುಂಬೆ ಅನ್ ಪನ್ಪನೆಗೆ ಅಂದ ಮಾದಿರ್ದ ಬೂರ್ದ ಮಲ್ತೊಂತೀರಿ ಅವು ಹೆಂಗ್ ಗೊತ್ತು ಗೊತ್ತು ಇತ್ತೆ ಕರ್ಬದ ಅಟ್ಟೆ ಪಾಡ ಅತೆ ಅಂದ ಸದರ ಯಾನು 10-40 ವರ್ಷ ತೂಂಡಲ ಯಾನು ಕರ್ಬದನೆ ತೂನಿ ಕರ್ಬ ಬಳಕೆ ಎತ್ತಿನ ಐದು ಬಕ್ಕ ಹೆಂಗ್ ಗೊತ್ತು ಐದು ಬಕ್ಕ ಐದು ದುಂಬು ಉಪ್ಪೆರ್ಲೆ ದುಂಬದ ಕಾಲುಡ ಈಗ ಮಾದಿರ್ದ ಬೇರೆದ ಅಟ್ಟೆ ಮಲ್ತದು ಅವೇನ ಮಲ್ತೊಂತೀರಿ ಪನ್ಪನಕ್ಕೆ ಅಂತ ಇದು ಎಂಗಲ್ನ ಕರಡೆಗೆ ತೆಂಬರೆಗೆ ತುಂಬ ಮಾದಿರ್ದ ಇತ್ತೆ ಕರ್ಬದನೆ ಅಂತ ಕರ್ಬದ ಅವೇನ ಈ ಅವೇನ ಐಕ್ ಪೊಲ್ಲು ಅದೇ ಆಯ್ತು ಬಕ್ಕ ಪುಲ್ಲು ಸೂಜಿ ಡಬ್ಬ ನಡು ಪೊಲ್ಲು ರೇಕ್ ಗಟ್ಟಿದ ನೂಲು ಟೈನ್ ಪಾಡ್ದು ಪೊಲ್ಲುದವನು ಮಲ್ಪರು ಆಯ್ತು ಬಕ್ಕ ನುಂಗಾಡು ಬಕ್ಕ ನುಂಗೆ ಯಾರಂಡು ಬಕ್ಕ ಮುಚ್ಚಿ ವಾಡು ಅವನು ಅತ್ತಿತ್ತ ತಾಸೆದ ಉಲ ಒಂಜಿ ಕರ ಇಪ್ಪುಂಡು ಐಕ ದಾದ ಬಣ್ಪನೆ ಅವು ಕಲಸಿಗೆ ಅನ್ನು ಅನ್ಪೆ ಕಲಸೆ ಒಯ್ತಾದಿಪ್ಪು ಅವು ಚೊಂಬುದ ಚೊಂಬುದನೇ ಅವರು ಚೊಂಬುದನೆ ಬೇತೆಟ್ಟು ಸ್ವರ ಆತು ಬರ್ಪುಜಿ ಚೊಂಬುದನೇ ಕಲಸಿಗೆ ನಮಸ್ಕಾರ ಏರು ಬಾತಿರಂದಲ್ಲ ಹೇಳ್ತಾರದು ನಮಸ್ಕಾರ ನಮಸ್ತೆ ದಯಾನಂದ ಅಣ್ಣ ಪನ್ಲೆಣ್ಣ ಬಾರಿ ಪುರ್ಲುದ ಕಾರ್ಯಕ್ರಮ ಮಾತ ಮೂಡ್ದು ಬರೋದುಂಡು ಸೊಲ್ಮೇಲಿರೆಗೆ ಅಂಚೆನೆ ಎರಡ ಒಂಜಿ ಏನೊಂಜಿ ಎಲ್ಲಿ ಪ್ರಶ್ನೆ ಇತ್ತನ ದಾದಾಪಂಡ ಇತ್ತೆ ನಾದಸ್ವರ ಮಾತ ಊರಿಪು ನಲ್ಪ ನೇಮ ಕೋಲಾಪು ನಲ್ಪ ಮಾತ ಅಕ್ಲು ಈ ಶ್ರುತಿತ ಬದಲಿಗೆ ಒಂಜಿ ಸ್ಪೀಕರ್ಡ್ ಆಯ್ತಾ ಶ್ರುತಿನ ಕೊರೊಂದುಲ್ಲ ಅವು ಸರಿಯಾ ತಪ್ಪ ಪಂಡ ಒಂಜಿ ಕೇನ್ನಾಗ ನಮಕ ಒರಿಜಿನಲ್ ಒಂದು ಶ್ರುತಿ ಇಟ್ಟು ಬರ್ತದೆ ಅವು ನೇಟು ತಿಕ್ಕು ಜಾತೆ ಈರ್ನ ಲೆಕ್ಕೊಡ ಸರಿ ಬನ್ಪರ ತಪ್ಪು ಅನ್ಪರ ಯಾ ಬನ್ಪುನಿ ತಪ್ಪು ಸರಿ ಬೇತದಾಲ ಕೇಂದ್ರರಿಗೆ ಇಜ್ಜನ ಯಾನ ಸಜಿಪ 300 ಆಲಾಡಿ ಹಿಡಿದು ಯಶು ಗಟ್ಟಿ ಅಂತ ಓಲೋ ಸಜಿಪ 300 ಆಲಾಡಿ ಎಂದು ಆಲಾಡಿ ನಮಸ್ಕಾರ ಆಲಾಡಿ ಸಜಿಪದ ಸಜಿಪದ ಯಶು ಗಟ್ಟಿ ಎಡ್ಡೆ ಭಾಸ್ಕರಣ್ಣ ಎಡ್ಡೆ ಪ್ರಶ್ನೆ ಕೇಂದ್ರಿ ಇತ್ತೆ ಅವು ಸರಿಯಾ ಸರಿ ಪಣ್ಣಗ ಇತ್ತದಂಜಿ ದುವೆ ಬೇತೆ ಚೇಂಜಸ್ ಆತಂಡು ಶ್ರುತಿ ನಾದಸ್ವರಗೊಂಜಿ ಶ್ರುತಿ ಇತ್ತಂಡು ಐಟು ಶ್ರುತಿ ಇಜ್ಜಿಂದಂಡ ನಾದಸ್ವರಗು ಬಲಜ್ಜಿ ಆ ಶ್ರುತಿಕ್ ಒಂದೊಂದು ಮಲ್ಪಡು ಆ ಶ್ರುತಿ ಇತ್ತೆ ಎಲೆಕ್ಟ್ರಾನಿಕ್ ಮಾಧ್ಯಮಡು ಬರೊಂದುಂಡು ಅವು ಸರಿಯಾ ಸರಿ ಪಂಡಾಗ ಇತ್ತದ ಒಂದು ಜನರ ಕಮ್ಮಿ ಆಪುಂಡು ಸಂಬಳದ ಬಕ್ಕ ಅವು ದೇಪಂಡ ಇತ್ತೆ ಅವು ಫಸ್ಟ್ ಡೇ ಸೆಕ್ಸೋಫೋನ್ ಆಗಲು ಮತ್ತೆ 19 ಅವನು ಇತ್ತೆ ಮಕ್ಕಳು ವಾದ್ಯಗುಲ ಬಲಸ್ವರ ಅವನು ಐಕ್ ಬೋಡಾಯಿನ ಎಂಕುಲು ಎಂಜಾವ್ದು ಮಲ್ಪತ್ತೆ ಒಂದು ಜೋಲ ಕಟ್ಟು ಮಲ್ಪೆ ಎಂಕುಲು ಒಲಿ ದೀದು ಜೋಲ ಐಕ್ ತಕ್ಕ ದೀದು ಕೇನು ಆಂಡ ಮಾತ್ರ ಸುತ್ತಿತ್ತ ತೊಂಜಿ ಆತ ಕರೆಕ್ಟ್ ಬರ್ಪುಜಾವು ಅಂಡ ಒಂದು ದೇವಣ್ಣ ಇತ್ತದ ಬಣ್ಣ ಈ ಸಂಬಳದ ಐಕ್ ಬೋಡದು ಅಕುಲಗಳು ಒಂದೇ ಜನ ಮಲ್ತೊಂದು ಹೋಪಿನ ಉಂಡು ಉದಾಹರಣೆಗಿಂತ ಸಮಯ ಮೇಳ ಮಲ್ಪಡು ಸಮಯ ಮೇಳ ಉಂಡು ಮುಜ್ಜನ ಬೋದು ಒಂಜಿ ನಾಗದರ್ಶನ ಮಲ್ಪರೆ ಹಾಕೊಂಡು ಆಂಡ ನೆಟ್ಟಿಗೆ ಬುತ್ತ ದರ್ಶನ ಪೂರ ಮಲ್ಪರು ಸಮಯ ತಂಡ ಇಜ್ಜಿ 4 ಜನ ಬೋಡು ಅಂಜನ ಅವನವನು ಇತ್ತೆ ಜನಗಳು ನಾಡೊಂದು ಸಮ್ಮೇಳನ ದುಂಬುರ್ದು ಬತ್ತನ ಅಂದು ಐಟ್ ರಡ್ಡೆಕ್ಕಲ ಚರ್ಮವಾದ್ಯನೆ ಚರ್ಮವಾದ್ಯನೆ ಇತ್ತು ನಾವು
ಒಂಜಿ ಅವಿಂಜನೆ ಐಕೆ ದಾದನ ರಡ್ಡೆ ಕೊಂಜಿ ಟಕ್ ಡುಮ್ ಅಂದು ದೊಲ್ಲ ತಾಸೆಲ್ಲ ಆಯ್ತು ಸ್ವರ ಅವು ಉಂಡು ಐತನುಂಡು ಐಕೆ ತಕ್ಕ ನಿಗುಲು ಅವೇ ಏಡದ ಚರ್ಮಡೆ ಕಟ್ಟದಿಪ್ಪ ಏಡದ ಚರ್ಮಡೆ ಕಟ್ಟ ಬರ ಇತ್ತ ಅವಲ ಫೈಬರ್ ಆತಂಡು ಐಕಿತ ಫೈಬರ್ ಪಾಡ್ದ ಆಯ್ತಾ ಅಲ್ಪನ ತೂತಾರ ಅಂದ್ ಆಂಡ ಈರು ಅವಲೊಂಜಿ ಸಂಗತಿ ಉಂಡು ಅವು ಸಮ್ಮೇಳಡಿರೆಗ್ ಮೂಜಿ ಜನಟ ಸುಧಾರ್ಪರೆ ಆಪುಂಡು ಶ್ರುತಿ ತಾಯಿ ನಾದಸ್ವರ ತಾಯಿ ಸಮ್ಮೇಳದ ಬಡ ಕೈಡ್ ಅವೇ ಪ್ರಾಮುಖ್ಯ ನಾಟ್ಯ ಹೆಜ್ಜೆಗ ಅವೇ ಐತ ಹೆಜ್ಜೆಗೆ ಹೆಜ್ಜೆ ದೀಪ ಆಂಡ ಮೇರಕೆ ಎನ್ನುದಾದಕ್ಕೆ ಅಂಡ ಒಂಜಿ ಅವು ಸರಿಯ ತಪ್ಪ ಇತ್ತ ಉಪಯೋಗ ಮಲ್ಪನ ಪ್ರಶ್ನೆ ಬೇತೆ ಇತ್ತೆ ನಮಕ್ ಅವು ಶ್ರುತಿ ಇತ್ತೆ ಎಲೆಕ್ಟ್ರಾನಿಕ್ಸ್ ಶ್ರುತಿ ದೀಪನವು ಅವು ನಮಕ್ ಆತ ಸರಿಯ ತಪ್ಪ ಅತ್ತು ಯಾನು ಅವನು ಪನ್ಪುಜಿ ದೇಪಣ್ಣಗೆ ಸರಿಯಾ ತಪ್ಪು ಅಂತ ಪಂಡ್ರೆ ಆಪುಜಿ ಇತ್ತದ ಜನಕಲೆಗೆ ಬಲಕೆ ಆಪಿನೇನು ಆಕಲಿ ಸುಲಭ ಆಪುದು ಮಲ್ತು ಯಾನ್ ತಪ್ಪುಂದು ಪಂಡ ರಡ್ನೆ ನಾಟೋಡಿ ಎಲ್ಲದಿನ ಇರಡೆಗೆ ಎಲ್ಲರಿಗೆ ಬಳಕೆ ಮಲ್ಪರ ಯಾ ಮಲ್ಪುಜಿ ಯಾನ್ ಅಂತೂ ಮಲ್ಪುಜಿ ಆಡ ಎಂಕಲಿಟ್ಟೆ ಮಸ್ತ್ ಜನ ಎಂಕಲ್ ಹಿಡಿದು 122 ಜನ ಎಂಕಲನ್ನು ಸಟ್ ಉಂಡು ಎಂಕಲ ಸಂಘದ ಐಟಿ ಏರ್ಲ ಬಳಕೆ ಮಲ್ಪುಜಿ ರಂಜಿನ ಏರ್ಲ ಅವಿನ ಬಳಕೆ ಮಲ್ಪುಜಿ ಅಂಚಾದ ಶ್ರುತಿ ಒಂಜಿ ಜನ ಹೆಚ್ಚಾಂಡಲ ನಮ್ಮ ಶ್ರುತಿನೇ ಕೊನಪಿನ ಎಡ್ಡೆ ಈರ್ನ ಅಭಿಪ್ರಾಯ ಶ್ರುತಿಯೇ ಕೊನಪಿನ ಎಡ್ಡೆ ಒಂಜಿ ವೇಳೆ ಪನವು ನಂಗೆ ಕಮ್ಮಿ ಆಗ್ಬಿಡು ಅಣ್ಣರೇ ಒಂಜಿ ಶ್ರುತಿ ತಾರೆಗೆ ಪನವು ಹೆಚ್ಚಿಗೆ ಬೋಡು ಹೆಚ್ಚಿಗೆ ಕೊರ್ಲೆ ಬಂದ ಆ ರೀತಿ ಅತ್ತು ಕೊರ್ಲೆ ಎಂದು ದೆತೋನ್ ನಾವು ಎಡ್ಡೆ ಎಂದು ಬಂಡ್ತೀನಿ ಅದೇ ದೇತೊಂದು ಆಯ್ನ ತಾವು ಮಲ್ಪ ನಾವು ಎಡ್ಡೆ ಅದೇ ಸರಿ ನಮಸ್ಕಾರ ಏರು ಬಾತೆರಿಂದಲ್ಲ ಹೇಳ್ತಾರದು ರಜ್ಜನಕ್ಲ ಸೊಲ್ಮೇಲು ನಾನು ನಿತಿನ್ ಪುತ್ರ ಒಂದು ಬಡ್ಡೆ ಬಟ್ನ ಒಂದು ಎನ್ನ ವಿಷಯ ಪ್ರಶ್ನೆದಾದ ಬಂದ ಇತ್ತೆ ನಾಗಸರದ ಫುಲ್ಲು ಈ ಪಿಕ್ಚರ್ದ ಪದ್ಯ ಪಾಡ್ನ ಒಂಜಿ ಆತೊಂಜಿ ಸರಿ ಅಂದು ತೋಚಿ ಕೆಲವು ಜಾಕೆಟ್ ಹೈಟ್ ಬಕ್ಕ ಅವು ಕೂಡ ಐತೆ ಆರೆ ಯಾಕಡೆ ಫಸ್ಟ್ ಕಾಲ್ ಮಾಡ್ತೀನಿ ಪಂಡೇರು ಅವು ಒಂಜಿ ಒಂದೇತ ಈ ಮೈಕ್ ಕೊರ್ಪಿನ ಅವಲ ಒಂಜಿ ಎನ್ನ ಲೆಕ್ಕ ಅವಲ ಸರಿ ಅಂತ ಹೋಜಿ ಬಕ್ಕೊಂಜಿ ಕೂಡ ಒಂಜಿ ದಾದ ಗೊತ್ತಂಡೆ ಈ ಗಡಿ ಪತ್ತು ನಿಕ್ಲ ಗುರ್ಕಾಸ್ಥಾನಗಳ ದಾದ ವ್ಯತ್ಯಾಸ ಅವಲ ಬಕ್ಕೊಂಜಿ ದಾದ ಗೊತ್ತುಂಡೆ ಇತ್ತೆ ನಮ್ಮ ಈ ಒಂದುಂಡದೆ ಈ ತುಳುನಾಡ ದೈವಾರಾಧನೆ ಸಮಿತಿ ಮಂದಿದೆ ಐತ ಉಲೈಡು ಪೂರ ವಿಷಯ ಎಲ್ಲ ಚರ್ಚೆ ಮಂತ್ಲ ಕಾವಡ ಅಂದು ಪನ ತುಳುನಾಡ ದೈವಾರಾಧನೆ ಸಮಿತಿ ಅಂದು ಐತ ಉಲೈಡು ಪೂರ ವಿಷಯ ಎಲ್ಲ ಚರ್ಚೆ ಮಂತ್ಲ ಒಂಜಿ ಆವಡ ಅಂದು ಎನ್ನೊಂಜಿ ಅಭಿಪ್ರಾಯ ನಿತಿನ್ ಪುತ್ರನ್ರೆ ಹೆಂಗ ನಿಖಲ ಸಮುದಾಯದ ಒಂಜಿ ಪ್ರಮುಖರು ಬೋಡು ಪಾತ್ಯಾರೆ ಅದೇ ಈ ರೆಕಾರ್ಡ್ ಪಂಡರು ಸರಿ ಆಯ್ತು ಅತ್ ಸರಿ ಆಂಡ ಇರೇಗ ಮಸ್ತ್ ಜನ ಪರಿಚಯ ಇಲ್ಲಿರದೆ ಅತ್ ಯಾನು ಲೆತ್ತೊಂದುಲ್ಲೆ ಅಂಡ ಲೆತ್ತರ್ ಕೆಲವು ಜನ ಬರ್ರೇಕೇನು ಜೇರು ಅಂದ್ ಇರೇಗ ಮಸ್ತ್ ಜನ ಪರಿಚಯ ಇಲ್ಲಿರದೆ ಅಂಚಾದು ಇತ್ತೆ ನಮ್ಮ ಪ್ರಾಯದಕ್ಲು ಬತ್ತಿ ಜೇರಡ ಐತ ಅನುಭವಿತನ ಜವಣೇರು ಬತ್ತೆರಡಲ್ಲ ಎಂಕ್ಲೆಗೆ ಆಪುಂಡು ಐತ ಬಗ್ಗೆ ಬರವಣಿಗೆದ ಬಗ್ಗೆ ಆಳೋದು ಅಧ್ಯಯನ ಮಾಡ್ತಾನೆ ಬತ್ತಲ್ಲ ಅವಳು ಪುತ್ರನ್ರೆ ಈರೊಂಜಿ ಕೇಂದ್ರ ಗಡಿ ಪತ್ತಿನ ಅಕ್ಕಲೆ ಗಡಿ ಪತ್ತು ನೆಕ್ಕಲ ಗಡಿ ಪತ್ತು ನೆಕ್ಕಲ ವೈಕಲ ವ್ಯತ್ಯಾಸ ಗುರುಕಾರ ಮೇಘಲ ಅದು ಗುರ್ಕಾರ ಸ್ಥಾನ ವ್ಯಕ್ತಿಗಳ ಗುರುಕಾರ ಸ್ಥಾನಗಳ ಮಸ್ತ್ ವ್ಯತ್ಯಾಸ ಉಂಡು ಅಂದೆ ಗುರುಕಾರ ಸ್ಥಾನದ ಕೆಂಡ ವಾ ಕಾರಣಗಳ ಅಕ್ಲೆಗೆ ಬಲೆ ಸರಪಳಿ ದೀಪನ ಕ್ರಮ ಉಂಡ ಐಟು ಬಲೆಪಾಡ್ನ ಉಂದ ಕ್ರಮ ಬಲೆಪಾಡ್ನ ಇತ್ತಂಡ ಈರೆಗ್ ಕಲಶ ಕಟ್ಟದು ಬಲೆ ಸರಪಳಿ ದೀಪನಿಂದ ಗಡಿ ಪತ್ನ ವ್ಯತ್ಯಾಸದ ಆಲಜಿ ಜೇಲಕ ಖಾಲಿ ಗುರುಕಾರ ಸ್ಥಾನ ಬಂಡ ಬಲೆ ಸರಪಳಿ ದೀವಂದೆ ಮಲ್ತಂಡ ಆ ಒಂಜಿ ಗುರುಕಾರ ಅದು ದೀಪನೆ ಒಂಜಿ ಕೊಡಿಮರದ ಮುದೆಲ್ಡೆ ಕಲಶ ಕಟ್ಟನ ಕ್ರಮಕ್ಕುಲ ಆಯ್ಗ ಅಮೆಸೂತಕ ಇಜ್ಜಿ ಯಾಪ ಗಡಿ ಬತ್ತಂಡ ಈ ಕ್ರಮ ಆಯ್ಗ ಅಮೆಸೂತಕ ಬಾದಿಪುಜಿ ಅವೇ ನೆಕ್ ಅಮೆಸೂತಕ ಬಾದಿಪುಂಡು ವ್ಯತ್ಯಾಸ ಇತ್ತೆ ವ್ಯತ್ಯಾಸ ಇತ್ತೆ ಅಂತ ಬೊಕ್ಕ ಸೊಲ್ಮೇಲು ನಿತಿನ್ರೆ ಆರು ಅವೇ ಪಣ್ಪುನೆ ದೈವದ ಕೊಡಿಯಡಿಡು ನಾದಸ್ವರ ವಾದನಡು ಚಲನಚಿತ್ರದ ಒಂದು ಬರಪಾಡ್ರಬಲ್ಲಿ ಸರಿಯತ್ತ ಐತ ಬಗ್ಗೆ ಬಾತೆ ಅಂಡ ಐಕ್ ಒಂಜಿ ವಿಚಾರ ಯಾನ್ ಪಣ್ಪೆ ಯಾನು ವಿನಂತಿ ಮಲ್ಪುನು ಮಾತ ಕಲಾವಿದೆರಡ ದಾದಂದು ಕೇಂಡ ಯಾನು ನೇರ್ದುಂಬುಲ ಬೇತೆ ನಾದಸ್ವರ ವಾದಕಿರಣ ಕುಲ್ಲದೆ ನಲಿಕೆ ಸಮುದಾಯದ ಬಾರಿ ಪುಗತ್ಯದ ಒಂಜಿ ನಾದಸ್ವರ ವಾದಕಿರಣ ಕುಲ್ಲದೆ ಅದಾಗ ಬಾಕಿ ದಕ್ಲೆಲ್ಲ ಕುಲ್ಲದೆ ಅಂಡ ಅವಳು ಬರ್ಪನ ವಿಷಯದಾದ ಕೆಂಡ ಜನಕಲ್ನ ಆಕಾಂಕ್ಷ ಹಂಚೊಂಡು ಆ ಪದ್ಯ ಉರಿಪೊಲೆ ಈ ಪದ್ಯ ಉರಿಪೊಲೆ ಬಣ್ಣಗ ಎಂಗ್ಲು ಉರಿಪೋಡ ಹಾಕೊಂಡು ಅಂತ ಬಣ್ಪೆ ಆಂಡ ಕೆಲವೊಂಜಿ ಸರ್ತಿ ಅಕಲಿಗೆ ಐತ ಬಗ್ಗೆ ತಿಳುವಳಿಕೆದ ಅಂತೆ ಬಣ್ಪೇರು ಅಪಗ ನಿಕುಲುದಾದ ಮಲ್ಪಡು ಅಕಲ್ಡ ಪನಡು ತುಲೆ ದೈವದ ಕೊಡಿಯರಿಟ್ಟು ಒಂದು ಉರಿಪುನವು ಸರಿಯತ್ತು ದೈವದ ಕೊಡಿಯರಿಟ್ಟು ಇಂಚ ಉರಿಪುನವು ಸರಿಯತ್ತು
ಐಟ್ ನಮ್ಮ ಶಾಸ್ತ್ರೀಯ ಸಂಗೀತನೇ ಉರಿಪಡು ಅಂಚಂದು ನಿಖಲೆ ಉರಿಪಡ ಖಂಡಿತ ಉರಿಪುವ ಎಂಕುಲು ಏಪಕೆಂಡ ನೇಮದ ಕೊಡಿಯಡಿಕೆ ಬಂಡಾರ ಜಪ್ಪಡ್ಡದು ಸೋಕದೊಂದು ವೇದಿಕೆ ಮಲ್ಪಲೆ ಪಿದಾಯಿರು ಅಂದು ಸೋಕದ ವೇದಿಕೆ ಮಲ್ಪಲೆ ವೇದಿಕೆ ಮಲ್ತದೆ ನಿಖುಲೊಂಜಾದ ಜನ ಎದುರು ಕುಲ್ಲೆ ವಾ ಪದ್ಯ ಉರಿಪಡು ಬನ್ಲೆ ಎಂಕುಲ ಉರಿಪ ನಿಕಲ್ಡ ವಾ ಚಲನಚಿತ್ರದ ಉರಿಪಡು ಬನ್ಲೆ ಅವಿ ಎಂಕುಲ ಐಕ ತಯಾರು ಈ ರೀತಿ ನಿಕುಲು ಪನ್ಲೆ ಒಂಜಿನ ರಡ್ಡನೆದಾದ ನಮ ಈ ಕಚೇರಿ ಮಲ್ಪನ ಸಂದರ್ಭಗಳು ಇತ ದೈವದ ಕೊಡಿಯಡಿಗೆ ನಮ ವರ ಪೋದಾಯ್ವಕ್ಕ ಅವಳು ಈರ್ ಬನ್ಲಕ್ಕೆ ಇರೆಗೇ ವಾಬಾ ಸಂದು ತೋಜುಂಡು ಅವು ಅಂಚಿತ್ತಿನ ಬರಂದಿನ್ಲಕ ಅಕಲ ವಿನಂತಿ ಮಲ್ತಂಡ ಆಯ್ತ ಸರಿಯಾದ ತಿಳುವಳಿಕೆ ಕೊರಂಡ ಅಕಲು ಖಂಡಿತವಾದ ನಮಕ್ ಒಗ್ಗುವೇರಿ ಪನ್ಪನ ಏನು ಪನ್ಪನೆ ಭಾರಿ ಎಡ್ಡೆ ಸಂಗತಿ ಇತ್ತೆ ಅಣ್ಣರೆ ನಮ್ಮ ಒಂಜಿ ಬಾರಿ ಅಮೂಲ್ಯ ವಿಷಯ ಉಂಟು ಬಬ್ಬು ಸ್ವಾಮಿನ ಕೊಡಿಗಡಿಟ್ಟು ತುಳುನಾಡು ಓಲು ಪೂರ ಬಬ್ಬು ಸ್ವಾಮಿನ ಕೊಡಿಗಡಿ ಉಂಡ ಅವಳು ಆ ಬಬ್ಬು ಸ್ವಾಮಿನ ಕುಲ ಜನ್ಮದ ಕುಲ ಏನಂಚಿತ್ತರ ನಿಕುಲೇ ನಾದಸ್ವರ ಉರ್ತಂದಿಲ್ಲ ನಿಕುಲೇ ಉರಿಪೊಡ ಅತ್ತು ಬಾಕಿದ ಕುಲ್ಲ ಉರಿಪೊಲಿಯ ಅವು ದುಂಬುದ ಒಂಜಿ ವಿಚಾರ ನಮ್ಮ ಒಂಚೂರು ಆಲೋಚನೆ ಮಲ್ತಂಡ ವಾರ್ದಾಬ್ನ ಕಲಕ್ಕೆ ಬೇತೆ ಜಾತ ಅಕುಲು ಬತ್ತೊಂದು ಜೇರು ಅಕುಲು ಕೈತಲ್ ಬರ್ಜೇರು ಯಾವ ಯಾನ್ ಮಸ್ತ್ ಅವ್ನು ತೂತಿನ ಎಲ್ಲ ಇತ್ತದನೆ ಬಣ್ಣಾಗ ಇತ್ತದ ಜನರೇಷನ್ ಬಣ್ಣಾಗ ಇತ್ತೆ ಸಾಧಾರಣ ಮಟ್ಟಡು ಕೈತಲ್ ಬರ್ತದೆ ಅಕುಲ್ಲ ತಯಾರು ಉಳ್ಪೇರು ಆಂಡ ಕೊರ್ದಾಬ್ ನೇಮದ ಕಟ್ಟುಪಾಡು ಅಕಲಿಗೆ ಕಲ್ತು ಜೇರು ಅಕುಲು ಅಂಚದ ಒಂಚೂರು ಬಿರ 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 ಒಂದು ಉದಾಹರಣೆಗೆ ಇತ್ತು ಕೊರ್ದಾಬ್ನಂತ ಎಂಕುಲು ಕೆಲಸ ಮಲ್ಪುಂಡ ಬೇತೆ ಇಲ್ಲಿ ಬರ್ತು ನೇಮ ಹಾಕೊಂಡು ಎಂಕುಲು ಬೇತೆ ಜಾತ ಅಕುಲು ಎಪ್ಪುಲ್ಲ ಬಾರಿ ಕಡಿಮೆ ಅಂಚ ಆ ಸ್ಥಿತಿಟ್ಟು ಅವು ಅಂಚ ಆತನಾತೆ ಅಂದು ಅಂದು ಅಂಚಂದು ಕೋರ್ದಬ್ಬನ ಕಲಟ್ಟು ಅಕುಲು ಶ್ರದ್ಧಾ ಭಕ್ತಿರ್ದಾತ್ರ ನಾದಸ್ವರ ವಾದನ ಅಕಲು ಮಲ್ಪೆರನಂಡ ಮಲ್ಪೆರೆ ಬಲ್ಲಿಂದ ದಾಲ ಇಚ್ಚಿ ಕೋರ್ದಬ್ಬ ಕಲಟ್ಟು ಬಾಕಿದಕಲು ಒರಿಪುನ ಉಂಡ ಓಲ ಮಸ್ತ್ ಉಂಡು ಉದಾಹರಣೆಗೆ ಎನ್ನಗ ಗ್ರಾಮೋಡೆ ಹಂಗೆ ಸೆಕ್ಸ್ಫೋನ್ ಮೋನನ್ನ ವರ್ಷ ಸೆಕ್ಸ್ಫೋನ್ ಹೋದ ಕಂಡು ಆತ ಯಾನ ಸೆಕ್ಸಫೋನ್ ಉರಿಪುನವು ಸರಿ ನಂದು ನಾದಸ್ವರನೇ ಬಂತು ಈಗ ನಾಗಸ್ವರ ಬಾರಿ ಕಡಿಮೆ ಅವು ಸೆಕ್ಸಫೋನು ಚೆಂಡೆ ನನ್ನೊಂಜಿ ಬೊಕ್ಕೊಂಜಿ ಬ್ಯಾಂಡ್ ಪೂರ ಮನ್ಪೆ ಅವನೇ ಬಣ್ಪಿನ ಅವು ಒತ್ತುದವು ಹೆಚ್ಚಿಗೆದವು ಅವುಡಿ ಅವು ಇಜ್ಜಿಲ್ನ ನೇಮ ಅವು ಇಜ್ಜಿಲ್ನ ನೇಮ ಇತ್ತಂಡೆ ಎಡ್ಡೆ ಪಕ್ಕಲ್ಲ ಬಂಜಿದ ಪಾಡ್ದೆ ಅಂಚಂದು ಬಬ್ಬು ಸ್ವಾಮಿನ ಕೊಡಿ ಹೇಳ್ತು ಬಾಕಿದಕ್ಕಲ್ಲ ನಾದಸ್ವರ ಉರಿಪೆರ ಬಲ್ಲಿ ಬನ್ಪಿನ ದಾಲಜ್ಜಿ ಅನ್ನಲಿಕ್ಕೆ ಅವು ವಿದ್ಯೆ ಮಾತೆಲ್ಲ ಒಂಜೆ ಆಂಡ ದಾನೆ ಪುಣ್ಣ ಅವ್ನು ಅಕುಲು ಕಲ್ತದ್ದು ಜೆರಂದು ಮಲ್ಪೆರೆ ಪೂಜೆ ಕಲೆಗೆ ಅಂಚೆ ತೊಂದರೆ ನಾದಸ್ವರ ಉರಿಪೆರೆ ಕಲ್ತೆರ್ನಾಳ ಬಬ್ಬು ಸ್ವಾಮಿನ ಕೊಡಿಯರಿಟ್ಟು ಇಂಚೆನೇ ಉರಿಪೊಡು ಈ ಕಟ್ಟು ಕ್ರಮಲುಂಡು ಈರ್ ಬರೆದು ಗಣದಿನ 24 ಉಂಡು 25 ಕಟ್ಟುಲುಂಡು ಅವು ಕ್ರಮ ಆಯಾಯ ಬೊರ್ತುಗ ಅಂಚಂಚೆನೆ ಉರಿಪೊಡು ಅಂದು ಉರ್ತುಂಡ ಮಾತ್ರ ಅವಾನೇಮ ಪೊರ್ಲಾಪನೆ ವಾಕ್ಲೆ ಗೊತ್ತಿಪ್ಪುಜಿ ಗೊತ್ತಿಪ್ಪುಜಿ ಅವು ಕಲ್ಪೋಡು ಕಲ್ತೆರ್ನಂಡ ಬಲ್ಲಿ ಬನ್ಪಿನ ಎಂಚ ಅಕುಲು ನಮ್ಮ ಕೊಡಿಯಡಿಕ ಬರಂದಿನೆಡ್ದಾವರ ನಿಖಲ್ನ ಸಮುದಾಯದಕಲು ನಾದಸ್ವರ ವಾದನ ಕಲ್ತಾರೆ ಜಾಸ್ತಿ ಕಲ್ತಿನ ಅಂಜನೆ ಅಂಜನೆ ಇತ ಉದಾಹರಣೆಗೆ ಎಂಕಲ ಜನಗಳು ಕಲ್ಪುಂಡಲ್ಲ ಬೇತೆ ವರ್ಗದ ಕಲ್ಡನೆ ಕಲ್ತದ್ದು ಬರ್ಪೇರು ತಂಜಾವೂರು ಬೋಪೇರು ಅಡೆ ಬೋಪೇರು ಇಡೆ ಬೋಪೇರು ಇಡೀ ಈ ಮೂಲ ಕೆಲಸ ಮಸ್ತ್ ಜನ ಕ್ಲಾಸ್ ಆದ ಬರ್ಪಿನಕಲು ಮಸ್ತ್ ಜನ ಅಂದ ಅಪ್ಪಟ ಖಾಲಿ ಉಂಜೆ ಜಾತಿಯವರೆಲ್ಲ ಕಲ್ತು ಜನ ಸರಸ್ವತಿ ಬಣ್ಪನವು ಆರೆಗೆ ಜಾತಿ ಧರ್ಮ ದೈವದ ಕೊಡಿ ಎಟ್ಲ ಬಬ್ಬನ ಕೊಡಿ ಎಟ್ಲ ಉರಿಪೊಲಿ ನಮಸ್ಕಾರ ಏರು ಬಾತಿರಂದೆಲ್ಲ ರೋಲ್ತರದು ನಮಸ್ಕಾರ ನಮಸ್ಕಾರ ಕುಮಾರ್ ಶೆಟ್ರು ಅಂಬಲ್ಪಾಡಿ ಪಾತ್ರ ಏರ್ ಬಾತಿರ್ನ ಶಶಿಕುಮಾರ್ ಶೆಟ್ರು ಅಂಬಲ್ಪಾಡಿ ಶಶಿ ಅಣ್ಣ ಬಲ್ಲೆ ನಿಗಲ್ನ ಪ್ರೋಗ್ರಾಮ್ ಕತ್ತಲ್ ಸರ್ ಬಾರಿ ಎಡ್ಡೆ ಬರೋದುಂಡು ಎಂಕಲ್ ಇಲ್ಲದಾಗ್ಲು ಮಾತ್ರ ತೂ ಒಂದುಲ್ಲ ಕತ್ತಲ್ ಸರ್ ಇದು ಒಂಜಿ ದೈವದ ಬಗ್ಗೆ ಒಂಜಿ ಕತ್ತಲೆತ್ತಿನ ಬೊಲ್ತು ಕೊಡೋದುಲ್ಲಾರು ಮಲ್ಲ ಬಾತಿರಂದು ಅಂದು ಬಾತ್ ಮಾತಾ ಜನಕ್ಕೆ ಒಂಜಿ ಇಲ್ಲ ದೈವ ಆರಾಧನೆ ಎಂಚ ದೈವದ ಕಲಾ ಎಂಚಿನ ಆಯ್ತಾ ಒಂಜಿ ಸಾಂಸ್ಕೃತಿಕ ಪರಂಪರೆ ನೀರು ಒರಿತೊಂದುಲ್ಲ ರೈಕೆಲ್ಲ ಒಂಜಿ ಸೊಲ್ಮೇಲೆ ಇರೆಗೆ ಮಲ್ಲ ಇರೆಗ್ಲ ಸೊಲ್ಮೇಲೆ ಆಶೀರ್ವಾದ ಇಪ್ಪಡೆ ಬೊಕ ಅದ್ನೇ ಈಸ ನಮ್ಮ ಅಣ್ಣಪ್ಪ ಪಂಜೂರ್ಲಿ ನೈಟ್ ಇಂಚಪ್ಪ ಮಾತ ಪಂಜೂರ್ಲಿ ಇತ್ತಿನಲ್ಲ ಒಂಟಿ ಪಂಜೂರ್ಲಿ ಇಪ್ಪುನು ವರ್ತೆ ಬರಂದುಂಡು ಅವು ಎಂಚ ಸರ್ ವರ್ತೆ ಯಾನ್ ಒಂಜಿ ವಿನಂತಿ ಮಲ್ಪುನು ದಾದ ಗೊತ್ತುಂಡ ಅನ್ನರೆ ಅಂದು ದೈವೊಳಗೆ ಐತವೇ ಆಯಿನ ಸಿದ್ಧಾಂತ ಉಂಟು ಸಾತ್ವಿಕ ದೈವ ಅಸಾತ್ವಿಕ ದೈವ ಪಂಡಿಂಚಗೆಂಡ ಅಡಿಬಲಸುನಂಚಿತ್ತನ ದೈವಳು ಬೇತೆ ಸಾತ್ವಿಕ ದೈವಳು ಬೇತೆ ಪ್ರತಿ ಒಂಜಿ ಜನಾಂಗದಗಳಿಗೆಲ್ಲ ಪಂಜುರ್ಲಿ ಉಲ್ಲೆನೆ ಆ ಜಾತಿ ಈ ಜಾತಿ ಮಾತ್ರೆಗಳು ಉಲ್ಲೆನೆ ಅಂಚಂದು ಪಂಜುರ್ಲಿ ಭೂಮಿ ಉಂಡಾನಗುಂಡಾತಿನ ಅಂಚಿತ್ತನ ಮಾಯ ಪರಮ ಸಾತ್ವಿಕ ದೈವ ಐತೊಟ್ಟಿಗೆ ಒರ್ತೆ ಕಲ್ಕುಡೆ ಮಲ್ಪರಿ
ಕಲ್ಲುಟ್ಟಿ ಕಲ್ಕುಡೆ ಮಲ್ಪೊಲಿ ದುಂಬು ಇತ್ತುಂಡು ಇತ್ತೆ ಸೇರ್ಸವಂದುಲ್ಲೇರ ಬಂಡ ಖಂಡಿತ ಸೇರ್ಸಾಯರ ಅವಕಾಶ ಕೊರಡ್ಚು ಯಾನ್ ಬಂದ್ಪುನೆ ನೇಮಕೋಲ ಅಕುಲೇ ಕಟ್ಟಡು ಏರು ಕಟ್ಟು ಬೇರೆವಲ್ಲ ಅಕುಲೇ ಕಟ್ಟಡು ಆಂಡ ಅವೇನು ಒಂಜಿ ಕುಬಲಡಿ ಸಲ್ಲಂದಕ್ಲೆಗು ಒಂಜಿ ಕರತ ಬೋವನ ಸಲ್ಲಂದ ಇತ್ತೆ ಉದಾಹರಣೆ ಗಣ್ಯರೆ ಇತ್ತೆ ಶಶಿಕುಮಾರ್ ಶೆಟ್ರೆ ಅಂದು ಈರು ಗಟ್ಟಿಡು ಕೋರಿ ಮೆನ್ತಿನ ಪರತೆ ಎಂಕಲ್ ಎಲ್ಲಾರು ಮಲ್ಪೇರಿ ಯಾನ್ ತಿನ್ಪಿದ್ರು ಇತ್ತೆ ಬುಡಿ ಇತ್ತೆ ಈರ್ನ ಅಪ್ಪ ತಿನ್ಪುಜರ ಅಮ್ಮ ತಿನ್ಪೇರು ಈರ್ನ ತಿನ್ಪೇರು ಓಲು ಅಮ್ಮ ಎಲ್ಲಾರು ತಿನ್ಪೇರು ಅತ್ತ ಈರ್ನ ಅಪ್ಪ ತಿನ್ಪೇರತೆ ಈರ್ನ ಅಪ್ಪ ಗಟ್ಟಿಡು ಕೋರಿ ತಿನ್ಪೇರು ಅಂಚೆನೆ ಊರ್ದು ಒಂಜಿ ತಂತ್ರಿಲು ಆರು ಪರಮ ಸಾತ್ವಿಕ ವ್ಯಕ್ತಿ ಒಂಜೇ ಮನೆಟ್ಟು ಕುಲ್ಲಾದು ಒಂಜೆ ಒಟ್ಟಿಗೆ ಬೆಂಚಿಡು ಕುಲ್ಲಾದು ಅರೆಗು ಸಾತ್ವಿಕ ಆಹಾರನೇ ಬಲಸದು ಮೇರೆಗು ಕೋರಿಯೇ ಬಲಸಂಡಾಕುಲಾಡು ಜನ ಉನ್ಪೇರ ದಯಗಂಡ ಇಂಬೆರೆಗ ಅಪ್ಪು ಓದೇ ಬೇರೆ ಕೋರಿದ ತುನಗ ದೊಲ್ಲೆ ಜಪ್ಪುಂಡು ಬರಿಟ್ಟು ಬಟ್ರುಲ್ಲೇರಿ ಯಾನ್ ಇಂಚೆ ಉಂಪುನೆ ಬರಡಿತ್ತಿನ ಹಸ್ರನೇರು ಬಣ್ಪೇರು ಓದೇ ಬೇರೆ ಈ ನಮನ ಎಂಕ್ ಮೃಷ್ಟಾನ್ನ ಭೋಜನ ಬಡ ಹಾಪುಂಡು ಷಡ್ರಸೋಪೇತ ಭೋಜನ ಉಂಡು ಅಣ್ಣ ಬರಿಟ್ಟು ಕೋರಿತನಾಥ ಗುನೇರೆ ಆಪುಜೆ ಆಚಾರ ಭೃಷ್ಟತೆ ಆಪುಂಡು ಐಕ್ಕು ಬೋಡಾದು ಒಂಜಿ ಕುಬಲಡಿ ಸಲ್ಲಂದು ಒಂಜಿ ಕರೆದ ಭೋವನ ಸಲ್ಲಂದು ನುಡಿಕಟ್ಟು ಬಂಜುರ್ಲಿನ ಅಂಚಾದ ಅವನು ಒಂಜಿ ಮಲ್ಪಂದೆ ಅವೇನ ಆಯ್ತ ಆಚಾರಕ್ಕೂ ತಕ್ಕ ಮಲ್ತೊಂದು ಬೊಂಡ ಬಾರಿ ಎಡ್ಡೆ ಅಂದ್ ಯಾನ ಪನ್ಪನ ಯಾನ ಅಂಚ ಪನ್ಪನ ಅಂದ್ ದಾಯಂದು ಕೆಂಡ ಓಲು ತಗೆದಂಗಡಿ ಆಡು ಬಣ್ಪೇರ ಅವಲೇ ಬೇತೆ ಬೇತೇನಂಡು ಬಡ್ಡ ಕಟ್ಟಿಡಿ ಬೇತೆ ಬೇತೆ ಪಂಜುರ್ನ ಸಾನ ಬೇತೇನೆ ಕಲ್ಲುಟ್ಟಿನ ಸಾನ ಅವೇನು ಬಾರಿ ಚರ್ಚೆಗೆ ಬರೋಂಟು ಪಾತೆರ್ನೆಲ್ಲ ಬಾರಿ ಬೋಳಿಗೆ ಆಪುನು ಕೆಲವೊಂದು ವಿಚಾರ ಒಂಜಿ ಐಕೋಸ್ಕರ ಒಂದೇನು ವಿಷಯ ಇಂಚ ದಾಯಗೆಂಡ ಅವೇನು ಕಟ್ಟದ ವಿಚಾರ ಅಂದತ್ತು ಐತ ಒಂಜಿ ಆಚಾರದ ವಿಷಯ ಉಂಡು ಅವು ಬಾರಿ ಪ್ರಾಮುಖ್ಯ ಆಪುಂಡು ಇತ್ತೆ ನಮಕ್ ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣಡು ಇವು ಸುವರ್ಣ ಎಡ್ಡೆ ಪಾತೆರ ಉದಯ ಪದಕಣ್ಣಾಯ ಎಡ್ಡೆ ವಿಷಯಗೂ ಅರ್ಹ ವ್ಯಕ್ತಿಗೆ ಇರಿಗೆ ಬಾರಿ ಮಲ್ಲ ಬೀರುದು ಉದಯ ಪದಕಣ್ಣಾಯ ಬಂಡೇರು ಸುಟ್ರು ಬಿಟ್ಟಿದಾರ ಎಂಕಲ್ಪದ ಎಡ್ಡೆ ಅದು ಜಯ ಕೇಸಾಲಿಯ ನಮಸ್ಕಾರ ಭಾಸ್ಕರಣ್ಣ ಯು ಸುವರ್ಣ ಉಮೇಶ್ ಸುವರ್ಣ ಕುವೈಟ್ ದಯಾನಂದಣ್ಣ ಎಡ್ಡೆ ಕೆಲಸ ಶಶಾಂಕ್ ಕದ್ರಿ ಮೂಲ್ಯನ್ನ ಬಗ್ಗೆ ಚಾಕಿರಿದ ವಿಷಯ ಚರ್ಚೆ ಮಲ್ಪೋಡ್ಗೆ ಖಂಡಿತ ಮಲ್ಪುಗ ಮಂಜು ಹಣ್ಣು ಹಿಂದೂ ಧರ್ಮದ ಬಗ್ಗೆ ಸರಿಯಾದ ದೈವದ ಕಾರ್ಯಕ್ರಮ ಶುಭ ಶಶಾಂಕ್ ಕದ್ರಿ ಮೂಲ್ಯ ನಕಲಿನ ಚಾಕಿರಿದ ಭಂಗದ ಬಗ್ಗೆ ಡಿಸ್ಕಸ್ ಖಂಡಿತ ಮಲ್ಪುಗ ಚರಣ್ ದೇವಸ್ಯ ರಾಜೇಶ್ ದೇವರಾಜ್ ಅಮೀನ್ ಹರೀಶ್ ವಿ ಶೆಟ್ಟಿ ಅಕ್ಷಯ್ ಕಡೆ ಕುರಿತು ಒಂದು ಲೇರ ಮಕಲ್ಪುರ ಅಂಚನೆ ಸಂಕೇತ್ ಕುಮಾರ್ ಗಣೇಶ್ ಬಜ್ಪೆ ಅಂಚನೆ ತೊಡುವ ಭಂಡಾರಿ ಒಡೆಪು ಸಾಯಿ ಡೆಕೋರೇಟರ್ಸ್ ಬಬ್ಬು ಸ್ವಾಮಿನ ಕಲುಟ್ಟು ಮುಂಡಾಲದ ಜನಕ್ಲೆ ಕಾರ್ಯ ಮಲ್ಪೊಡು ಬಬ್ಬು ಸ್ವಾಮಿನ ಕಲಟ್ಟು ಮುಂಡಾಲದ ಜನಕ್ಲೇ ಕಾರ್ಯ ಮಲ್ಪೊಡು ಶೇರಿಗಾರಲ ಮುಂಡಾಲರೆ ಆವೊಡು ಪನೊಂದುಲ್ಲೇರಿ ರಾಮಕೃಷ್ಣ ಕವತ್ತಾರೆ ತಿಮ್ಮಪ್ಪಟ್ಟಿ ತೊಂದರೆ ದುರ್ಗಶ್ರೀ ಬಚ್ಪೆ ತೊಂದುಲ್ಲೇರೆ ಮಧುಸೂದನ್ ಬಂಗೇರ ವಿಕಾಸ್ ಪೂಜಾರಿ ಶಿವಪ್ರಸಾದ್ ಶಾಂತಿ ತುಳುವ ಭಂಡಾರಿ ಒಡಿಪನಂದರೆ ತುಳುನಾಡ ಸ್ವಾಮಿ ಅಪ್ಪೆ ಕಚ್ಚೂರ ಮಾಲ್ದಿ ಅಪ್ಪೆನ ಪುಣ್ಯಗರ್ಭುಡು ಉದಿಯ ಕಾರ್ಣಿಕದ ಬೊಳ್ಪು ಸ್ವಾಮಿ ಕೋರ್ದಬ್ಬುನ ಕೊಡಿಯಡಿಟ್ಟು நடப்புடாயின கட்டு கட்ಲೆ ಬಗೆಟ್ ತೆರಿಪಾವುನ ಲೇಸಿಗೆ ಸೊಲ್ಮೇಲು ಸರಿ ಪದ್ಮನಾಭ ಪೊಳಲಿ ದಯಣ್ಣ ಅರೆಗೆ ಕ್ರಮಪೂರ ದಯಣ್ಣ ಅರೆಗೆ ಕ್ರಮಪೂರ ಗೊತ್ತಿಜ್ಜಾಂದು ಎಂದು ಬಣಂತುಳ್ಳೇರು ತಿಮ್ಮಪ್ಪಟಿ ಸಂದೀಪ್ ಮುಳೂರು ವಾಲಗ ಕುಲಜನ್ಮದನೆಯ ವೃತ್ತಿ ಎಕ್ಕೋಡಿ ಸ್ಥಳ ಜಾಗ ಅಯ್ಯದ ಕಲ ದೊಡ್ಡನ್ನ ಗುಡ್ಡೆಡೆ ಬಬ್ಬು ಸ್ವಾಮಿಗೆ 7 ಸಪ್ತಸ್ವರ ಉರಿತೊಂದಿಪ್ಪನಗ ಜುಮಾದಿ ದೈವಗೂ ಅಲ್ಪ ಆವಾರ ಕಟದಿನಿ ಅಂಚಾದುಪ್ಪನಗ ಮುಂಡಾಲ ಜನಾಂಗಗೂ ದೈವರಾಜೆ ಕೋರ್ದಬ್ಬು ಸ್ವಾಮಿ ಕೊರ್ತಿನ ಸಪ್ತಸ್ವರತ ಆಶೀರ್ವಾದ ಅವು ಕುಲಜನ್ಮದನೇ ವೃತ್ತಿ ವಾಲಗ ಕುಲಜನ್ಮದನೇ ವೃತ್ತಿ ಎಂದು ಪಣಂತುಳ್ಳೇರು ವಿಕಾಸ್ ಪೂಜಾರಿ ಬಣಂದುಳ್ಳೇರು ರಮೇಶ್ ಐಕಲ ತಗೊಂದುಳ್ಳೇರು ನಮ್ಮ ಟಿ ವಿ ಮತ್ತರ್ಮೆಡು ಉಪ್ಪುನ ಬಿನ್ನೆರು ಬೊಕ್ಕ ದಯಾನಂದರಿಗೆ ಭಾಸ್ಕರಣ್ಣಗೆ ಸೊಲ್ಮೇಲು ರಮ್ಯಾ ಮಯ್ಯ ತೊಗೊಂದುಳ್ಳೇರು ಜೀವನ್ ನಾಯರ್ ತೊಗೊಂದುಳ್ಳೇರು ಪ್ರದೀಪ್ ತುಳ್ನಾಡು ಮೋಕೆದ ಸೊಲ್ಮೇಲು ಸತ್ಯ ಎನ್ಪಿ ತೊಗೊಂದುಳ್ಳೇರು ಸಂದೀಪ್ ಬಿರ್ವ ದಯಾನಂದಣ್ಣ ಒಂಜಿ ಪ್ರಶ್ನೆ ದೈವದ ಕೊಡಿಯಟಿ ದೈವ ಬೂಳ್ಯ ಕೊರ್ನಗ ಪೊಂಜನಕ್ಕುಲು ಸೆರಂಗುದಾಯ ಪತ್ತುನಿ
ಪನೋಲಿಯಾ ಎಡ್ಡೆ ಪ್ರಶ್ನೆ ಪಾತೆರಿಗ ಇತ್ತೆ ಒಂಜವಲು ಪ್ರಶ್ನೆ ಬರ್ತಂಡೆ ದಾದಕೆಂಡ ಅವು ಬಬ್ಬು ಸ್ವಾಮಿ ಸಪ್ತಸ್ವರ ಕೊಡ್ತೇರಿ ಇಂಚ ಪನೊಂದುಳ್ಳೇರು ಅಂದವು ಅವು ಆ ಸಾಹಿತ್ಯ ಇಟ್ಲ ತಿಕ್ಕೊಂದುಜ್ಜಿ ಅವು ಪೊಕ್ಕಡೆ ಬಂಡ್ರೆಲ್ಲ ಇಟ್ಲ ತಿಕ್ಕೊಂದುಜ್ಜಿ ಅಂಚಾದ ಅವು ನಮ್ಮ ಪಣೋಲಿ ಆತತ್ತಂದ ಅಂಚಂದ ಅವು ತಿಕ್ಕೊಂದುಜ್ಜಿಂದ ಇರ್ಬಂಡ ಕಲ್ಲಟ್ ಏಳು ಮೇಲ ಬಾರ್ಸಾದೇರೆ ಪಂಪಿನೊಂದು ಕಲ್ಲನ್ ಇತ್ತಂದು ಏಳು ಮೇಲ ಬ್ಯಾಂಡ್ ಅವು ಇರಣ ಬಾದ್ಯ ಪಂಪಿನ ಇತ್ತು ಅವು ಬಾರಿ ಬಬ್ಬು ಸ್ವಾಮಿ ವೈದ್ಯ ಬಂದಾಗ ಯಾನವಿನ ತೂದು ಮರಳದೆ ಬೊಟ್ಟು ಬಂದತ್ತೆ ಆಮೇಲೆ ಮುರ್ಲ ಅಸಿಸ್ಟೆಂಟ್ ಸೂಪರಿಂಟೆಂಡೆಂಟ್ ಆಫ್ ಪೋಸ್ಟ್ ಮಾಸ್ಟರ್ ಆದಿತ್ಯನ ನಿಖಿಲ ಮಂಡಲ ಸಮುದಾಯ ನವೀನ್ ಸರ್ ಆರ್ನ ಲೆಪ್ಪುಗೆ ಯಾನ್ ಪೋದಿತ್ತೆ ಅವು ಒಂಜಿ ವೈದ್ಯ ಉಂಡತ್ತೆ ಯಾನ್ ದಾಯ ತಡಾದ ಬೋತೆ ನಿಂಗೆ ಪಶ್ಚಾತ್ತಾಪ ಆ ಇರನ ಬಾರ್ಸವು ನಾವು ಐತೊಟ್ಟಿಗೆ ಬೊಟ್ಟು ನಾವು ಐತೊಟ್ಟಿಗೆ ನಡ್ನಡ್ಟೊಂಜಿ ಆ ವೈದ್ಯ ಬನ್ನಗ ಆವೇಶ ಬರ್ಪ ನಾವು ನಾಟಕೀಯತ್ತು ಒಂಜಿ ಅದ್ಭುತವು ಅವನಾಗನೆ ಭಾರಿ ರೋಮಾಂಚನ ಆಗ್ಬೋದು ದಯಗೆಂಡ ಆ ಇರನ ಬಾರ್ಸ ನೀರು ಅಂಚ ಸಪ್ತ ಏಳು ಅತೆ ಆತು ನಮೂನೆದ ವಾದನ ಅವಳು ಬಾರ್ಸವನ ಕ್ರಮ ಇತ್ತ ಇಂಚ ಇತ್ತೆ ನಮ್ಮ ಬಣಪನೆ ಅಪಗ ಆಕ್ರಮಟ್ ನಮ್ಮ ಕವಿನ ಅಂಚ ಪನೆರೆ ಅಪ್ಪುಜಿ ಇತ್ತೆ ದೈವದ ಕೊಡಿಯಡಿಟ್ ದೈವ ಬುಳ್ಯ ಕೊರ್ನಗ ಪೊಂಜನಕುಲು ಸೆರಂಗ ಪತ್ತನವು ದಾಯ ದೇವ್ದು ಬೂಲೆ ಪಣ್ಣಗ ರಡ್ಡಿತ್ತೀವಿ ಬೂಲೆ ಕೊರ್ಪಿನ ಪಣ್ಣಗ ನ್ಯಾಮ ಕಟ್ಟುನಕಲ್ಲೇ ಬೂಲೆ ಕೊರ್ಪಿನ ಅನ್ಪೇರು ಬೊಕ್ಕೊಂಜಿ ಬೂಲೆ ಕೊರ್ಪಿನ ಪಣ್ಣಗ ಅಕುಲು ಒಂಚೂರು ಗೊತ್ತಾನ ಒಂಚೂರು ದೈವಗ್ ತಗ್ಗದ ಅಕುಲು ಸೆರಂಗ್ ಬತ್ತನೊಂಜಿ ಕ್ರಮ ಅವು ಗುಂಡ ಅವು ನೆಟ್ಟಾಲತ್ತಾಕು ಸೆರಂಗಿ ಬಣಪನವು ಅಂದೆ ಪ್ರತಿ ವರಿಯಗಳಂಜ ಭೂಷಣ ಪ್ರಾಯ ಸುತ್ತು ಆನುಲೆಗಳ ಸೆರಂಗ್ ಪತ್ತೋಡು ಶಾಲ ಪೊಂಜನಕಲಿಗೆ ಮೂಂಗುದ ಮುತ್ತೇಶನ ಕೆಕ್ಕಿದ ಕರಿಮನಿ ಕೈತ ಕೊಂದೆ ಕಾಜಿ ಮೈತ ಸೆರಂಗ್ ಭಾರಿ ಅಮೂಲ್ಯವಾದ ಅದೇ ಕಾರದ ಕಾರೊಂಗಿಲ್ಲ ಅಂಚಾದು ಸೆರಂಗ್ ಪತ್ತದೇ ನಟ್ಟೋಡು ಪೊಣ್ಣನ ಸೆರಂಗದ ಕೊಡಿಟ್ಟು ಇಡೀ ಸಂಸಾರದ ಬದುಕುಂಡು ಒಂದು ಬಣ್ಪೇರು ಅಂಚಾದು ಸೆರಂಗ್ ಪತ್ತುನವೇ ಭೂಷಣ ಆಯಿ ನೆಟ್ಟ ಹತ್ರ ಅವೇನು ಬಣ್ಪನ ನಮಸ್ಕಾರ ಏರು ಪಾತಿರಂದಲ್ಲ ರೋಲ್ತರದು ದೀಕ್ಷಿತ್ ಪಲ್ಲೆ ಸೊಲ್ಮೇಲು ಅವೇ ಎక్కడ ಫೋನ್ ಬಂದಿರುತ್ತೆ ರಾಮಣ್ಣ ಬಂದಿದೆ ಅದು ಕೊರಗಜ್ಜ ದೈವದ ಬಾರಿ ಅಡ್ಡೆ ಜಾಗೃತ ಖಂಡಿತ ಕುಲ್ಲಗ ಹೊರ ಕುಲ್ಲಾರುಂಡು ಆಯ್ತಾ ಕಟ್ಟುನನೆಲ್ಲ ಲೆಪ್ಪೊಡುಂದು ನೆಂಗ್ಲೆ ಮಾಯಿಲನ್ನ ಲೆಪ್ಪೊಡುಂದುಂಡು ಕ್ವಶನ್ ಇತ್ತೇನು ದಯಾನಂದನ್ನ ಅವು ಮುರಣಿ ಬೆಲತಜ್ಜನ ವಿಷಯ ಕೇನೋಲಿ ಪನ್ಲೆ ಅವು ಒಂಜಿ ಆಚಾರ್ಯ ವರ್ಗ ಕೋಲಾನಗ ಅವನು ಉತ್ತರ ಬಲ್ಲಿ ಇನ್ನುಂಡು ಅವು ಆಚಾರ್ಯ ವರ್ಗ ಬೆಲತಜ್ಜನ ಕೋಲಾನಗ ಉತ್ತರ ಬಲ್ಲಿ ಇನ್ನುಂಡು ಐತ ಬಗ್ಗೆ ಒಂಜಿ ಜಿಜ್ಞಾಸೆ ಆತೆ ಅತ್ತ ಐಟ ಜಿಜ್ಞಾಸೆ ದಾಲಜ್ಜಿ ಮುರಂದ ಕಾರ್ಯಕ್ರಮ ಐತ ಕತೆ ಪೂರ್ತಿ ಕೇಳುತ್ತಾರೆ ಬೆಲಟಜ್ಜೆ ಒಂಜಿ ಆಚಾರ್ಯ ವರ್ಗ ಮಲ್ತನಂಚಿತ್ತನ ಬೇಲೆಡೆ ಒಡಕು ಬನ್ನಗ ಮೇರು ಮಲ್ತಿನಚ್ಚಿ ಒಡಕದಾಂತಿನ ಪರಿಪೂರ್ಣ ಒಂದೆಪ್ಪುನಗ ಅವೇನು ಏರಾದು ಆರ್ನನೆ ಏರಾವೆರು ಆಂಡ ಕುತ್ತಿ ಪೂಜೆ ಮೇರ್ಮಲ್ತಿನಕ್ಕೆ ಮಲ್ಪವೆರು ಬಣ್ಪನ ಕತೆ ನಮ್ಮ ಬಾರಿ ಪೊರುಡುಕೆಂದ ಅವು ಖಾಲಿ ಆ ಪ್ರದೇಶದ ಆ ಒಂಜಿ ವರ್ಗದ ವ್ಯತ್ಯಾಸ ಆತೆ ಅಂಚಾದ ಆ ದೈವದ ಎದುರು ಆಚಾರ್ಯ ವಂಶದ ಎದುರು ಬರ್ರೆಜ್ಜಿದ ಯಾಕೆಂಡ ಅವಳು ಅಕುಲು ವಿಷಪಾರ್ದು ಕೀರ್ತಿನ ಬಣ್ಪನ ಚಿತ್ತನ ಕತೆ ಅವು ಪ್ರದೇಶಗೂ ಸೀಮಿತ ನಾವು ಯಾನೈಕ್ ಮುರನ್ಲ ಒಂಜಿ ನೆಟ್ ಪಂತೆ ದಯಗೆಂಡ ಇತ್ತೆ ಕಲ್ಲುಟ್ಟಿ ಕಲ್ಕುಡನ ಕತೆ ಬನ್ನಗ ಕಾಳಮ್ಮ ಬಕ ವೀರನ ಒಂಜಿ ವೀರನ ಕಾರ್ಯ ಕಡ್ತನ ಅತೆ ಕೈ ಕಾರ್ಯ ಕಡ್ಪು ನಾವು ಅಂಚಾದ ಮಾತ ಸಮುದಾಯಗ ಅನ್ವಯ ಆಪುಜಿ ಒಂದೇ ನಮ್ಮ ಈ ರೀತಿ ನಮ್ಮ ಚಿಂತನೆ ಮಲ್ತೋನಡ ಆಪುನ ಅವು ಒಂಜಿ ಮಾತ ಬಂಡ ಆ ಸಮುದಾಯಗಿತೆ ಅವೇ ಅಜ್ಜನ ಭಕ್ತರೇತೋ ಜನ ಇಪ್ಪೇರು ಅಂಚಿಪ್ಪೇರೆ ಸಾಧ್ಯತೆ ಇಪ್ಪುಂಡು ಹೊರತಾದು ಅವೇನು ಮಾತೆರೆಗಲ ಅನ್ವಯ ಮಲ್ಪೇರೆ ಆಪುಜಿ ಒರಿ ನೇಮಗಟ್ಟುನ ಪಂಬದೆ ತತ್ತಿ ಬೆಟ್ಟಿಗೆ ಮಾತ ಪಂಬದೇರಿನ ದೂರ ಒಂಜಿ ವಾದ್ಯದಾಯ ತತ್ತಿ ಬೆಟ್ಟಿಗೆ ಮಾತೆರಿನ ದೂರ ಆಪುಜಿ ಒಂಜಿ ಭಟ್ರ ತತ್ತಿ ಬೆಟ್ಟಿಗೆ ಬ್ರಾಹ್ಮಣ ಕುಳನು ದೂರ ಆಪುಜಿ ಅಂಚಾದ ನಮ್ಮ ಅವೇನು ಪೂರ ಬಂದ್ರೆ ಆ ಪೊರ್ತುಡು ಆ ಸಂದರ್ಭ ನಡತಿನ ಘಟನೆ ಅಂದ ಸೋಲ್ಮೇಲು ಇತ್ತೆ ನಮಕ್ ಚಂದನ್ ಪೂಜಾರಿ ಬನ್ನಂಜೆ ಬಾಬು ಅಮೀನೇರ್ನ
ಲೆಪ್ಪುಲೆವರ ಎಂಗುಲು ಲೆತ್ತಿದ್ದಾರೆ ಬರ ಪೂಜೆ ಬಂತೆ ರವಿ ಪಂಪಲ್ಲಿ ಇತ್ತದ ಸೇರಿಗಾರನಕ್ಲು ಒಂಜಿ ಕಡೆಟ್ ಪಟ್ಟಿದೆ ತೊಂದು ಕಾಂಡೆ ಆನಗೆ ಬೇತೆ ಕಡೆಗೆ ಪೋಯರುಂಡು ಬಣ್ಣದು ಅಮಸರ ಕೆಲಸ ಮನ್ಪೇರು ಅತ್ತಂದೆ ಗ್ರಾಮದ ಕಲೆಡ ಕಿರಿಕಿರಿ ಮಲ್ಪನವು ಸರಿಯಾಗಿ ಏನಂದ್ರೆ ಪಂಪ್ ಇಲ್ದ ರವಿಯನ್ನೇ ಬನ್ಪೇರು ಇತ್ತದ ಸೇರಿಗಾರನಕುಲು ಒಂಜಿ ಕಡೆಟ್ ಪಟ್ಟಿದೆ ತನ್ವೇರು ಕಾಂಡೆ ಆನಗ ಬೇತೆ ಕಡೆಗೆ ಪೋಯರುಂಡು ಅಮಸರ ಮಲ್ಪೇರು ಕೆಲಸ ಮಲ್ಪೇರ ಗ್ರಾಮಸ್ಥರಿಗೆ ಕಿರಿಕಿರಿ ಮಲ್ಪೇರು ಸರಿಯಾಗಿ ಏನಂದಿಲ್ಲ ಅದಾನ್ಪರಿ ಅತ್ತೆ ಅವು ಕೆಲವೊಂದು ಕಡೆ ಪೂರ ಲಂಚ ಮಲ್ಪೇರು ಆಪುಜವು ಪೂರ ಮಾತ ಜನಗಳು ಮಲ್ಪೇರ ಕೆಲವು ಜನಕ್ಕಲ್ಲ ಅಜಲ್ ಪದ್ಧತಿ ಪ್ರಕಾರ ಅಡೆಗೆ ಆಯನೇ ಬರೋಡು ಇದೇಗಲ ಆಯನೇ ಬರೋಡು ಬಣ್ಣಾಗ ಅಡ್ಜಸ್ಟ್ಮೆಂಟ್ ಮಂತೊಂದು ಪೋರು ಚೂರು ಅಂಚಿ ಊರಿಯನ್ ಉಂಟದ ಅಂಚಿ ಪೋಪಿನ ಮತ್ತೊಂಡು ಅಂಚ ಒಂಜಿ ಕೊಟ್ಟು ಪಟ್ಟಿದ ತೊಂದು ಕೊಂಜಿ ಕಡೆಗಿತ್ತು ಪೋಪಿನ ಪದ್ಧತಿ ತಪ್ಪಾದ ಪೋಪಿನ ಪದ್ಧತಿ ಬಾರಿ ಕಡಿಮೆ ಅನ್ಬಿಟ್ಟೆ ಅತ್ತೆ ಮೂಲೊಂಜಿ ಸಂಗತಿ ದಾದ ಅವಡು ಗೊತ್ತೇನೆ ಭಾಸ್ಕರಣ್ಣ ಇತ್ತೆ ರಡ್ಡು ಕಡೆ ಈರ್ನ ನ್ಯಾಜಲ್ದ ಬರ್ಪುಣ ಅನಿವಾರ್ಯ ಅಂದ್ ಬತ್ತಾನ ಗೀರ್ದಾದ ಬರು ಒಂಜಿ ಕಡೆ ಇರ್ನ ಮೆಗ್ಗಿನ ಕಡಪುಡು ಒಂಜಿ ಕಡೆ ಇರುಂತು ಹತ್ತಂಡು ಇರೇಕೊಂದು ತಂಡ ಮಲ್ತ ಕಡಪುಡೋಡು ಹೊರತಾದ ಮೂಲ ಅರ್ಧೊಡುಂತದು ಕೊಡೊಂಜಿ ಕಡೆ ಬಲಿಪುನ ಅವು ತಪ್ಪು ಮೂಲು ಶುರುವಾದ ಅಕೇರಿ ವರೆ ಮುಟ್ಟ ಮಲ್ಪೊಡಿ ಬಂಡಾರ ಎಂಚ ಜಪುಡಯರ ಬಂಡಾರ ನಂಚಿನ ಪಿರ ಕೊನೋದು ಕೆರ್ಪವುನವು ನಿಕಲ ಜವಾಬ್ದಾರಿ ಉಂಟು ಅತ್ತ ಅರ್ಧೋಡು ಬೋಪನವು ಅರ್ಧೋಡು ತಪ್ಪು ತಪ್ಪು ಐಕ್ ಕನಿಷ್ಠ ಈರ್ಬಣ್ ಬನ್ನಿ ರಾತ್ರಿ 10 ಸೆಟ್ಟಿಪ್ಪು ಅಂಡ ಕಾಂಡೆ ಕನಿಷ್ಠ ಒಂಜಿ ಆತಾಣ್ಲ ನಮಕ್ ಎತ್ತವನಂಚಿತ್ತನ ಜವಾಬ್ದಾರಿ ಬೋರ್ಡು ಸರಿಯತ್ತೆ ಸರಿ ಅವು ಇರು ಸರಿಯತ್ತು ಅತ ಸರಿಯತ್ತು ದೇಪಂಡ ಅವು ತಪ್ಪು ಮಲ್ಪು ತಪ್ಪು ಮಲ್ಪು ಬಲ್ಲಿ ಅಂದ ನಮಸ್ಕಾರ ಏರು ಬಾತಿರೊಂದುಲ್ಲ ರೋಲ್ತರು ನಮಸ್ತೆ ಪನ್ಲೆ ಓ ಅಕ್ಷಯ್ ಬಂದು ಕೂಡ ಅಕ್ಷಯ್ ರೇ ಬನ್ಲೆ ಇದು ಪ್ರಭುಸ್ವಾಮಿ ಕಳತ್ತ ವಾಲಗದಾರೆ ಸೊಲ್ಮೇರು ಒಂದು ವಿಷಯಗಳ ಬಂದಾಗ ಇತ್ತೆ ವಾಲಗದಾಗಿದೆ ಬಬ್ಬು ಸ್ವಾಮಿ ಕಲಟ್ ಬಬ್ಬು ಸ್ವಾಮಿನ ಮೂಜಿ ಸುತ್ತು ಬಲಿ ಬರ್ಪಾವೆ ಒಂಜಿ ಬಾರಿ ಶೋಕ ಕುಂತುವರೆ ವಾದ್ಯೊಡೆ ಒಂಜಿ ಮೂತುತ್ತು ಬಲಿಕ್ ಮುತ್ತುತ್ತು ಸಾನಗು ಮುತ್ತುತ್ತು ತಂಗಡಿ ತಂಗಿ ಮನಿಗ ಮದಿಮಾಲ್ ಬಲಿ ಬಾರಿ ಶೋಕ ಮುತ್ತುವರೆ ಅವೇ ಪುರ್ಲು ಅವು ಬೇಟೆ ದೈವದಿದ್ದಾಗಿಜ್ಜಿ ಅಂಚ ಬಬ್ಬು ಸ್ವಾಮಿ ನೆಟ್ಟು ಮಾತ್ರ ಬಂದು ಬೇತೆ ದೈವಗೂ ದಾಯಿಗಿಜ್ಜಿ ಅಂದೆ ಐಟ್ ದಾದಾಪುಂಡು ಗೊತ್ತುಂಡೆ ಅಕ್ಷಯ್ ಒಂಜೊಂಜಿ ದೈವಡು ಒಂಜೊಂಜಿ ಕ್ರಮ ಇಪ್ಪುಂಡು ಅಕ್ಷಯ್ ಇತ್ತೆ ಬಬ್ಬರಿ ಅಜ್ಜನೆಟ್ಟು 40 ಸುತ್ತು ಬಲಿ ಉಂಡು ಅವು ದಾಯಿಗೆ ಬಬ್ಬು ಸ್ವಾಮಿ ಇಜ್ಜಿಂದ ಕೇಂದ್ರ ಆಪಚ್ ಬಬ್ಬರಿ ಇಟ್ಟು 40 ಸುತ್ತು ಸುರುಡಿದ ಕೇರಿ ವರೆ ಮುಟ್ಟ ಒಂಜೊಂಜಿ ಸುತ್ತುಗಳು ಒಂಜೊಂಜಿ ಮಹತ್ವ ಕಟ್ಟು ಬಂಡ್ರುಂಡು ಇಂಚ ಬುರಂಡು ಅವು ನೆಟ್ಟದ ಇಜ್ಜಿ ಕೇಂದ್ರ ಅಂಚಂದು ಜುಮಾದಿ ಬಂಟನ ಕೆಲವು ಕ್ಷೇತ್ರಡು ನೆತ್ತ ಮದಿಮಾಲೆ ಬಲಿಕಲ ಐತ ಮದಿಮಾಲೆ ಬಲಿಕಲ ಬಾರಿ ಬೇತೇನೆ ವ್ಯತ್ಯಾಸ ಹುಡುಕು ಸುತ್ತು ಬಲಿ ಇಂದುಂಡು ಕೆಲವು ಕಡೆ ಹುಡುಕು ಸುತ್ತಿ ಮಲಯಾಳಿ ಚಾಮುಂಡಿಗೆ ರಾತ್ರದ ಅಕೀರ್ದನೆ ಬಂದನೆ ಹುಡುಕು ಸುತ್ತು ಬಲಿ ಇಂದುಂಡು ಆ ಹುಡುಕು ಸುತ್ತು ಬಲಿ ಅವು ಬಬ್ಬು ಸ್ವಾಮಿನ ನೆಟ್ಟಿಜ್ಜಿ ಅಂಡ ಸುರುಟು ಒಂಜಿ ಇತ್ತಂದು ಸುರುಟು ಮಲ್ತೊಂದು ಹುಡುಕು ಸುತ್ತು ಬಲಿ ಅಂದು ಅವು ಇತ್ತ ಓಡೋದು ಜನಕ್ಕಳು ಬೆತೆನೆ ಪನೀರು ಸುರು ಮಲ್ಪರು ನಿಜವಾದಂಡಲ ಬಬ್ಬು ಸ್ವಾಮಿನ ಮದ್ಮಲ ಬಲಿ ಮದ್ಮಲ ಬಲಿ ಅವು ಮಾನೆಚ್ಚಿಡ್ ಮಲ್ಪಣ ಒಂದು ಮಾನೆಚ್ಚಿಡ್ ಅವು ಇತ್ತೆ ಮಾನೆಚ್ಚಿಡ್ಲ ಕಠಿಣೆ ಮೊಡ್ಲ ಆ ನಾಟ್ಯದ ಕ್ರಮಕ್ಕೂ ಸಾಧಾರಣ ವಾಲಗದ ಗತಿಕುಲು ಒಂಜೇ ಲೆಕ್ಕ ಇಪ್ಪುಂಡು ಇಂಚ ಈ ಕ್ರಮಕ್ಕುಲು ಒಂಜೊಂಜಿ ದೈವದ ಕೊಡಿಯಾಟಿ ಒಂಜೊಂಜಿ ಕ್ರಮ ಇಪ್ಪುಂಡು ಅಂಚಾದ ಆ ದೈವದ ಕ್ರಮ ನೆಕ್ಕದ ಇಜ್ಜಿ ಈ ದೈವದ ಐಕದ ಇಜ್ಜಿ ತುಳುನಾಡು ಸಾಧ್ಯ ಆಯಾಯ ದೈವಗೂ ಮಲ್ತೊಂದು ಬತ್ತಿನ ಕಟ್ಟ ಕ್ರಮ ದುಂಬುದಕ್ಕಲು ಮಲ್ತೊಂದು ಬತ್ತಿನ ಆ ಕ್ರಮಟೆ ಪೋಪು ನಾವು ಸರಿ ಬಬ್ಬು ಸ್ವಾಮಿನ ನೆಟ್ಟು ನೇಮೋತ್ಸವಡು ಇತ್ತಿನ ಹತ್ತು ಕೆಲಸ ಬೇತೆ ಒಯ್ಟ್ಲಜ್ಜಿ ಹತ್ತು ಕೆಲಸ ಉಂಟು ಒಟ್ಟಜ್ಜಿ 14 ಸುತ್ತು ಬಲಿ ಉಂಡು ಪುಲ್ಯ ಮುಟ್ಟ 14 ಸುತ್ತು ಬಲಿ ಉಂಡು ಬೇತೆ ದೇವಂಡಾಗ ತನ್ನಿ ಮಾಡಿಗನ ಮುಸುತ್ತು ಬಲಿ ಗಗ್ಗರ ಹೆಚ್ಚಿದ ಮುಜಿ ಬಲಿ ಸಾಧಗದ ಬಲಿ ಪಂಡ್ಲಾಗ 14 ಸುತ್ತು ಬಲಿ ಉಂಡು ನೆಟ್ಟುಂಡು ಅವು ಮಲ್ಪೊಡೆ ನಮ್ಮ ಮಾಮೂಲು ಅಂಚೆ ಬಡಕೈಗೆ ಆಯ್ಕೆ ಉಡುಪಿ ಜಿಲ್ಲೆಗೆ ಹೋಗ್ಬಿಂಡ ಅವುಜ್ಜಿ ಒಂಜಿ ಬಲಿ ಮಲ್ಪು ಲಾಸ್ಟ್ ಮಲ್ಪೊಡೆ ಅಂಚೆ ಬಂಡಾಗ ಜೇವದ ಯಾನು ಎಮ್ಮೆ ಬಡಪೆ ಈಮೇತ ದೇಪಂಡಾಗ ಎಂಕ್ಲು ನೇಮ ಉತ್ಸವ ಮಲ್ಪುನು ಆಮೇಲೆ ಉತ್ಸವ ಒಂದು ಜಿಂದಗಿ ಅದೇ ಟೀಕೆ ಮಲ್ಪುನ ಅತ್ತ ಖಂಡಿತ ಅತ್ತ ಖಂಡಿತ ಆ ಪ್ರಾದೇಶಿಕವಾದ ಈ ಪ್ರದೇಶಡು ನಿಕುಲು ಈ ಕ್ರಮಟ್ಟು ಮಲ್ತೊಂದು ಪೋತಾರೆ ಜನಕ್ಲೆಗ ವೇ
ಮನಸ್ಸಿಡು ಕುಳ್ದುಂಡು ಇತ್ತೆ ವ್ಯತ್ಯಾಸ ಮಲ್ತಲ್ಲ ಜನಕ್ಕಲ ಅವಿನ ಒಪ್ಪೆರ ಇತ್ತೆ ಸಾಧ್ಯ ಅಂಚಿದ ಮರ್ಗಿಲ್ಡು ಇಂಚೆನೆ ಪೋಂದುಂಡು ಈರುಬತ್ತು ಹೆಚ್ಚಿಗೆ ಮಲ್ತನೆ ಅಕುಲ ಅವಿನ ಒಪ್ಪೆರ ತಯಾರಿಸಿರು ಇಂಚಾನಗ ಆಯಾಯ ಕ್ಷೇತ್ರಡು ಅಕುಲ ಅಕುಲು ಮಲ್ತೊಂದು ಬತ್ತನ ಮಕ್ಳಿಗೆ ಸರಿಯಿಂದ ಪೋಂದುಂಡು ಅಂಚಾದ ಕೆಲವೊಂದು ಪ್ರಮುಖವಾಯಿನ ಕಟ್ಟು ಕ್ರಮಗಳು ಹೋಗೆಂಡ ಬಬ್ಬು ಸ್ವಾಮಿ ಗಡಿಬಾಡೋಣ ಅಂದು ಅವು ಅವುಲ್ಲಾಪುಂಡು ಮೂಲಾಪುಂಡು ಅಬುಜೆ ಓಲು ಗಡುಬಾಡೋಣ ಕರ್ತೊಣ್ಣ ಅಂದು ಅವು ಒಂದು ಗರುಟು ಅಂದು ಗರುಟು ಮೂಜಿ ಗಾಡಿ ಮಲ್ಪುನು ಗಡುಕು ಬೋದು ಅವು ಪಣ್ಣಾಗ ಮಮ್ಮಾಯಿಗದು ಭೇಟಿ ಕೊರ್ಪಿನಿ ಬಂದು ಅವು ಒಂದು ಸುತ್ತು ಬಲಿ ಫಸ್ಟ್ ದರ್ಶನದ ಬಲಿ ಇಟ್ಟು ಹೋದು ರಡ್ಡೆ ಫಸ್ಟ್ ದರ್ಶನ ಒಂದು ಮಂಡಲ ಬಲಿ ಮಲ್ಪೋಡು ಮುಸುತ್ತು ಮಂಡಲ ಬಲಿ ಆದ ಸಾನ ಸುತ್ತ ಬಲಿ ಮಲ್ಪರಂಡು ಸಾನ ಸುತ್ತ ಒಂಜಿ ಬಲಿ ಆದ ರಡ್ಡೆ ಬಲಿ ಮದ್ಮಾಲ್ ಬಲಿ ಮಲ್ಪರಂಡು ಮೂಜನ ದರ್ಶನದ ಬಲಿ ಐಟ್ ಗಡುಕು ಬೋಡು ಗಡುಕು ಬೋದು ಅವಳು ಗಡಿ ಪಾಡ್ರಂಡು ಆ ಪದ್ನಾಜಿ ಗಡಿ ಪದ್ನಾಜಿ ಗಡಿ ಅವು ಪಾಡು ಪದ್ನಾಜಿ ಗಡಿ ಪಡ್ನಾಗ ತಂಗಡಿನ ಅಂದಿಟ್ಟು ಪಾಡು ಮಾತ್ರ ಅಂದ್ ತಂಗಡಿನ ಪದ್ನಾಜಿ ಗಡಿ ಪಾಡ್ನಾಗ ಆ ಕ್ರಮ ಮಾತ ಕಡೆಲಿಜ್ಜ ವ್ಯತ್ಯಾಸ ಅವನೇ ಬಣ್ಣ ಅವು ಏನಿಟ್ಟು ವ್ಯತ್ಯಾಸ ಗಗ್ಗರ ದೀಪ ನಂಚಿತ್ತನ್ನ ಬರ್ತುಡು ವ್ಯತ್ಯಾಸ ಅವು ಇಂಚ ಪೂರ ಸಮಾನತೆದ ಕೆಲವು ಕ್ರಮಗಳು ಕೆಲವು ಈ ನಾಟ್ಯಲೆಡೆಬರ ನಾಟ್ಯ ಮತ್ತೆ ಒಂದಂತ ಕೆಲವು ಭರತನಾಟ್ಯದ ಕ್ಲಾಸ್ ಮಲ್ತೊಂದು ಪೂರ ಕುಲ್ಲವಂತೆ ಕಟ್ಟು ನಕುಲು ಬೇತೆ ಬೇತೆ ರೀತಿ ಮತ್ತೆ ಮಲ್ಪೇರು ಅವತ್ತ ಬುಡ್ಡಿ ಅವು ಆಟದ ಬಣ್ಣ ಓಡೋರು ನಲಿಪೂರು ಬತ್ತೂರು ಪೂರ ಮಲ್ಪೂರು ಅಂಚ ಬಾರಿ ಎಡ್ಡೆ ಧನುಕುಲಾಲ ಕಲ್ಮಡಕ ತುಳುನಾಡ ಮುತ್ತು ತೂವೊಂದುಳ್ಳೆರೆ ಮಹೇಶ್ ಸುವರ್ಣ ತೂವೊಂದುಳ್ಳೆರೆ ಚೇತನ ಮಿನ್ ತೂವೊಂದುಳ್ಳೆರೆ ನಾರಾಯಣ ಬೋಧಿ ಸೂಪರ್ ಪ್ರೋಗ್ರಾಮ್ ಭಾಸ್ಕರ ಮರವರೆಗೂ ಧನ್ಯವಾದ ಬನಂದಲ್ಲ ಕಿಶೋರ್ ಕುಮಾರ್ ಅಖಿಲ್ ಬಳಲ್ಬಾಗ್ ಸುಮಾ ಅಂಚನ್ ಪ್ರೇಮ್ ಶೆಟ್ಟಿ ತಿಮ್ಮಪ್ಪಟ್ಟಿ ಮೋಹಿನಿ ಕುಲಾಲ್ ಸುಧೀರ್ ಸಾಲ್ಯಾನ್ ತೂವೊಂದುಲ್ಲೆರೆ ಹನುಷ ಹರ್ಷಿತ್ ನಮ್ಮ ತುಳುನಾಡ ದೈವಾರಾಧನೆ ಆಚಾರ ವಿಚಾರದ ಬಗ್ಗೆ ತಿರುಪವನಂಚುತ್ತನ ಕಾರ್ಯಕ್ರಮ ಬಾರಿ ಪೊಲ್ಲುಡು ಮೂಡಿದು ಬರಂದುಂಡು ಕಾರ್ಯಕ್ರಮ ನಿರೂಪಣೆ ಮಲ್ಪನ ದಯಾನಂದ ಕತ್ತಲ್ ಸರ್ ఒక ನಮ್ಮ ಟಿವಿ ಚಾನಲ್ಗೆ ಎನ್ನ ಸೋಲ್ಮೇಲಕ್ಕ ಇರೆಗಲ ಸತೀಶ್ ಗೌಡ ನವೀನ್ ಕುಮಾರ್ ಶೆಟ್ಟಿ ತೂವೊಂದುಲ್ಲೆರೆ ಪ್ರಶಾಂತ್ ಎಸ್ ಸುವರ್ಣ ಎಡ್ಡೆ ಕಾರ್ಯಕ್ರಮ ನಿತೇಶ್ ದೇವಾಡಿಗ ಹರೀಶ್ ಸಾನೂರು ಶೆಟ್ಟಿಗಾರ್ ತೂವೊಂದುಲ್ಲೆರೆ ನಿಖಿಲ್ ಪೂಜಾರಿ ದೀಕ್ಷಿತ್ ಜೈನ್ ತೂವೊಂದುಲ್ಲೆರೆ ರಕ್ಷಿತ್ ರಾಜ್ ಸತೀಶ್ ನಾಯಕ್ ಪ್ರೀತಮ್ ತೂವೊಂದುಲ್ಲೆರೆ ದೀಕ್ಷಿತ್ ಎಸ್ ಆಂಚನ್ ನಮ್ಮ ಜವನರಿಗಳ ನೆತ್ತ ಬಗ್ಗೆ ತೆರಿಪವಡೊಂದು ಪಣಂತುಳ್ಳೆರೆ ಸಂದೀಪ್ ಪೊಳಲಿ ತೂವೊಂದುಳ್ಳೆರೆ ಅಂಚನೆ ನಮಕ್ ಅಣ್ಣಪ್ಪ ಪಂಜುರ್ಲಿ ರಾಜನ್ ದೈವನ ರಡ್ಡು ಪಾತೆರಜ್ಜಿ ನಿಖಿಲ್ ಚಕ್ರವರ್ತಿ ತೋಂದುಲ್ಲೆ ಬಬ್ಬು ಸ್ವಾಮಿನ ದೈವದ ನೇಮದ ವಾದ್ಯನೇ ಒಂಜಿ ಪೊರ್ಲೊಂದು ಪಣಂದುಲ್ಲೆರೆ ಅಶ್ವಿತ್ ಕುಲಾಲ್ ಎಡ್ಡೆ ಕಾರ್ಯಕ್ರಮ ರಮೇಶ್ ಶೆಟ್ಟಿ ನಿಖಿಲ್ ಕುಮಾರ್ ಶಂಕರ್ ಶೆಟ್ಟಿಗಾರ್ ಚಂದ್ರಕಾಂತ್ ಸಾಲ್ಯಾನ್ ಅಮೃತ್ ಕುಮಾರ್ ಶೆಟ್ಟಿ ದೈವದ ನಲಿಕೆಗೆ ಮೂವಿದ ಸಾಂಗ್ಗೆ ಮ್ಯೂಸಿಕ್ ಒಟ್ಟು ಬೇರೆ ಒಂದು ಎಡ್ಡೆನ ಅವು ಎಡ್ಡೆ ತಂದು ಪಂಡೇರಿ ನನ್ನ ಕೂಡ ಐತೆ ಚರ್ವಿತ ಚರ್ವಣ ಮಲ್ಪನ ಬರ್ಚಿ ಪವನ್ ಕುಂದರ್ ರಮೇಶ್ ಗೌಡ ಸುದರ್ಶನ್ ಯರ್ಮಾಲ್ ನಿಖಿಲ್ ಚಕ್ರವರ್ತಿ ಕತ್ತಲೆ ಕಾಣದ ಗುಳಿಗೆ ದೈವದ ಕಾರ್ಯಕ್ರಮ ಮಲ್ಪಲಿದೆ ನನ್ನ ಖಂಡಿತ ಮಲ್ಪುಗ ಕತ್ತಲೆ ಕಾಣದ ಗುಳಿಗೆನ ಬಗ್ಗೆ ಮರಣಿ ವಿಶ್ಲೇಷಣೆ ಆಂಡ್ ಐತ ಬಗ್ಗೆ ಮಲ್ಪುಗ ರಾಮಕೃಷ್ಣ ಕವತ್ತೂರು ಶಂಕರ್ ಶೆಟ್ಟಿಗಾರ್ ಹರೀಶ್ ಮರ್ನೆ ದಯಾನಂದ್ ಸರ್ ಇನಿಕೋಡೆ ಕೋಲ ಬೊಕ್ಕ ನೇಮುಡು ಚೆಂಡೆ ಸೇವೆ ಸರಿಯ ನಾಗಸ್ವರತ ಒಟ್ಟು ಅವು ಕರ್ಕಶ ಆಪುಜ ಪಣದು ಕೇನಂತುಳ್ಳೇರೆ ಭಾಸ್ಕರ್ ಬಿ ಶೆಟ್ಟಿ ಪನಂದುಳ್ಳೇರೆ ಬಬ್ಬು ಸ್ವಾಮಿನ ಭಗವಾನ್ ಬಬ್ಬು ಸ್ವಾಮಿ ಪನ್ಪೇರೆ ಒಂದು ಸರಿಯ ಅವು ಅಕಲ್ನ ಭಕ್ತಿದ ವಿಶೇಷತೆ ಉಮನಸ್ ಪಾಲನ್ ಪನ್ಪೇರೆ ನಮಸ್ಕಾರ ಭಾರಿ ಎಡ್ಡೆ ಕಲ್ಲುರ್ಟಿ ಬೊಕ್ಕ ವರ್ತೆ ಒಂಜೆನೆ ದಾದ ವ್ಯತ್ಯಾಸ ಕಲ್ಲುರ್ಟಿ ಬೊಕ್ಕ ವರ್ತೆ ಒಂಜೆ ಆಲು ಕಲ್ಕುಡನ್ನು ಬಿಡ್ದು ಒರ್ತಿ ಆರಾಧನೆ ಪಡಪನೆಟ್ಟ ಹತ್ರ ವರ್ತೆ ಅಂದಲು ಎಪ್ಪಿರಂದು ಯಾನ ತೆರಿನಕಲ್ಡ ಎನ್ನಿದೆ ರಾಕೇಶ್ ಕುಂದರ್ ತುಳುನಾಡದ ಖ್ಯಾತ ವಾಲಗ ವಾದಕೇರೆ ಭಾಸ್ಕರ್ ಮಳವೂರ್ ಜೈ ಅನ್ನ ರೀತೆ ಮೂಲೊಂಜಿ ಪ್ರಶ್ನೆ ಕೇಂಡೇರು ದಾದಕ್ಕೇಂಡ ನಮಕ್ ಕೋಲ ಬೊಕ್ಕ ನೇಮುಡು ಚೆಂಡೆ ಸೇವೆ ಸರಿಯ ನಾಗಸ್ವರದ ಒಟ್ಟುಗವು ಕರ್ಕಶಾಪುಜ ಕೇನಂತುಳ್ಳೇರು ಒಂದು ಒಂಜಿ ರೀತಿದ ಸತ್ಯದ ಪಾತೆರಲ್ಲ ದೇಪಣ್ಣ ಐಕೆ ಟಚ್ ಇಚ್ಚೇಕಿ ಐಕೆ ಒಂದಾನಿಗೆ ಬರ್ಪುಜಿ ಚೆಂಡೆ ಕರ್ಕಶಕ್ಕೆ ಒಂದು ಆಂಡತ ಏರ್ ಮಲ್ಪುನು ಅವನು ಮಲ್ಪವನಕ್ಲು ಅವನು ಮಲ್ಪೇರ ಬಲ್ಲಿಂದ ಎಂಕಲೇ ಪನ್ನೀರ್ ಆಪುಂಡ
ಇತ್ತ ನೆಟ್ಟು ಮೂಜಿ ಜಿಜ್ಞಾಸೆ ಬರ್ಪುಂಡು ಅದಕ್ಕೆ ಇನ್ನೊಂದು ಚರ್ಚೆಗೋಸ್ಕರ ಓವು ಸರಿ ಓವು ತಪ್ಪು ಚೆಂಡೆ ಚರ್ಮನೇ ಉಂಡು ಚರ್ಮನೆ ಆ ಕಾರಣಗಳು ಫೈಬರ್ ಮೂಲು ನಮ್ಮ ಓ ಚರ್ಮ ಇಪ್ಪಡ ಫೈಬರ್ ನಮ್ಮ ದುಂಬುಗು ಮೂಲಗು ಬಯಂಡ ಕಾಲಿ ತೆಂಬರೆಡು ಕೋಲ ಒಂದಿತ್ತನದು ಬಣ್ಪೇರು ಐದೊಕ್ಕ ನಾದಸ್ವರ ಜತ್ತನ ಐದೊಕ್ಕ ಟ್ರಂಪೆಟ್ ಪಾಶ್ಚಾತ್ಯ ಸ್ಯಾಕ್ಸಫೋನ್ ಪಾಶ್ಚಾತ್ಯ ಅವು ಪಾಶ್ಚಾತ್ಯ ನಮ್ಮ ದೈವದ ಕೊಡಿಯಾയിട്ട് ಬೈದದು ಅಪ್ಪಗ ಚೆಂಡೆ ಇತ್ತಂಡದಾನೆಂದು ಬಾಕಿದಕ್ಕೆಲ್ಲ ಪ್ರಶ್ನೆ ಇಲ್ಲ ಪ್ರಶ್ನೆ ಒಂಜಿನ ಸಂಗತಿದಾದಾಗ ಬರ್ರೆ ಬಲ್ಯ ಪಣಪನ ಹೇಳ್ತಲ್ಲ ದೈವದ ಪ್ರಮುಖವಾಯಿನ ನಾಟ್ಯಗೂ ಚೆಂಡೆ ಜೋಡಣೆ ಬಲ್ಲೆ ಪಂಡ ಉದಾಹರಣೆ ಅನಿಕಟ್ಟದ ನಾಟ್ಯನಲ್ಲಿ ಪುನಃ ಬರ್ತುಡು ಆ ವಾದ್ಯದ ಒಟ್ಟಿಗೆ ಒಂದು ಬರಲಿ ಚೆಂಡೆ ಸುತ್ತೂಂದೇ ಉಂಡು ದೇವರಡಿಂಗನ್ನು ಚೆಂಡೆ ಸುತ್ತುಂಡು ಐಕ ವಾದ್ಯದ ಶ್ರುತಿ ನಡಪು ಶ್ರುತಿ ವಾದ್ಯದೊಟ್ಟಿಗೆ ಆ ಚೆಂಡೆಗೆ ತಕ್ಕ ನಾದಸ್ವರ ಉರ್ತುದು ದೇವರಿಗೆ ಬಲಿ ಬರ್ಪುನುಂಡು ಅಂಚೆ ಬಲಿ ಬರ್ಪುನಿಟ್ಟು ದಾಲ ಅಪರಾಧ ಅಂದು ತೋಜು ಚೆಂಗ್ ಅಂಚಂದು ಇರೆಗದಾದ ಕೆಂಡ ಈ ಅನಿಕೂಟದ ನಲಿಪನ ಅಂಚೆತ ನಾಟ್ಯಲೇಖ ಬರ ಆ ನಾಟ್ಯ ನನಗೆ ಐಕ ತಕ್ಕ ಚೆಂಡೆ ಬಟ್ಟು ನಾದಸ್ವರದ ತಾಸೆದೋಳದ ನೆಕ್ ಅವೇ ನಡಪಡು ಚೆಂಡದವೇ ನಡಪಡು ಇನಿ ಕೂಡ ಅವು ಚರ್ಮವಾದ್ಯ ನೆಟ್ಟಾತ್ರ ಒಂಜೊಂಜಿ ನಮ್ಮ ಪಾಶ್ಚಾತ್ಯ ವಾದನಗಳು ಸೇರಿನೆಟ್ಟಾತ್ರ ಒಂದು ಭಾರತೀಯ ವಾದನ ಕೇರಳಗೂ ಗೊಂಡ ಚೆಂಡೆನೆ ನಾದಸ್ವರ ಅಪಗ ಓವೆನ್ಲ ದಕ್ಕೆರ್ಲೆಜ್ಜಿ ಓವೆನ್ಲ ಪತ್ತೆರ್ಲೆಜ್ಜಿ ಅಪಗ ಹೇಗೆ ಬರೆದಿತ್ತು ಪ್ರಾಚೀನದಲ್ಲಿ ಹಾಗೆ ಇರಬೇಕು ಜೀವನದಲ್ಲಿ ಪಂಡಂಡ ಇತ್ತೆ ಮಸ್ತ್ ಪರಿವರ್ತನೆ ವಾ ಕಾರಣಗಳ ದೈವದ ಅಸ್ತಿತ್ವಗೂ ಹೆಜ್ಜೆಗಾರಿಕೆಗೆ ತೊಡಕಾಪಿನಂಚಿತ್ತನ ವಾದನೆ ಅತೆ ಈತ ಪನ್ನುಲತ್ತೆ ಓನ್ ದೂರ್ಂಡ ಎಲ್ಲೆದ್ದಿನ ಭಾಸ್ಕರನ್ ಎಂಗ್ಲೆಂಡ್ ಬೊಡ್ಚಿ ಬಂಡೇರಿ ಪಂಡ್ಪನಂಚಿತ್ತನ ಕ್ರಮ ಬರು ಕತ್ತಲ್ ಸಾರ ದೂರಿಯರು ಪಂಡ್ಪನ ಕ್ರಮ ಬರು ಅತ್ತು ಒಕ್ಕ ಇತ್ತೆ ವಾದ್ಯದ ಸಟ್ಟಿಲ್ಲ ಚೆಂಡೆ ಸೆಟ್ಲು ಒಟ್ಟು ಬೊಟ್ಟು ಜೇರು ಎಂಕುಲು ಸಾಧಾರಣ ಮಟ್ಟು ಪೋಪಿನಾಡೆ ಉಂಡು ಅಂಡ್ ಅವು ದಯವಿಟ್ಟು ಅಕಲಿ ನರ್ತನ ಆಕ ಚೆಂಡೆ ಬಲ್ಲಿ ಅಂಜದ ಕೊರ್ಪಿನ ತಂದೆ ಒಟ್ಟಿಗೆ ಬೊಟ್ಟು ಬಣ್ಣಾಗ ದರ್ಶನ ಆನಾಗ ಬ್ಯಾಂಡ್ ವಾದ್ಯ ಪೂರ ಒಟ್ಟಿಗೆ ಅದೊಂದು ಬೊಕ್ಕ ಚೆಂಡೆ ಇತ್ತಂಡ ಎಡ್ಡೆಂದು ಬಂದ ದೇವರಿಗೆ ತಿನ್ನಿಸುತ್ತು ಅವನ ಅಂಜೆ ಬೊಕ್ಕೊಂಜಿ ದಾದಕೆ ಅಕಲ್ನ ಬಂಜಿದ ಪಡಿ ಅಂಚಾನ ಗೋವಿಂದ ನಮ್ಮ ಅಡ್ಡಿ ಮಲ್ಪನತ್ತು ಸಮಾಜ ಒತ್ತೊಂದು ಅದೇ ಸಮಾಜ ಒತ್ತೊಂದು ನನಗ ನಮಾವೇನು ದೂರೀಕರಿಸ್ಯಾರೆ ಭಾಸ್ಕರಣ್ಯ ದಯಾನಂದ ಕತ್ತಲ್ ಸರ್ ಏರ್ಲ ಅತ್ತೆ ಅಜ್ಜನಾಗ ಈ ಬಗ್ಗೆ ನಮ್ಮ ಮಸ್ತ್ ಜನ ನಂಗೆ ಕರೆ ಕೊಡ್ತೀರಿ ಭಾಸ್ಕರಣ್ಣ ಪಾತಿರಂದಂಡ ನಾದಸ್ವರದ ಬಗ್ಗೆ ಎತ್ಲ ಪಾತಿರ ಕಾಲಿ ಇಪ್ಪುನು ನಾದಸ್ವರದ ಏತರಂದ್ರ ಏಳು ರಂದ ಅತೆ ಐತೊಟ್ಟಿಗೆ ಒಂಜಿ ಎಕ್ಸ್ಟ್ರಾ ಉಂಡು ಅತೆ ಒಂದು ಸೇರಿದ ಈ ನೆಟ್ಟು ಅಸಂಖ್ಯ ಸಂಗೀತಗೂ ನಿಕುಲು ಆ ನಾದಸ್ವರಟು ಉರ್ತುದು ದೈವಳೆನು ನಮ್ಮ ಮರಿನ ಗೊಬ್ಬ ಲೆಕ್ಕ ಗೊಬ್ಬ ಆತ ತಾಕತ್ ಐಕೊಂಡು ಅತೆ ಪಂಡ ಅಂಚಿತ್ತನ ನಾದಸ್ವರದ ಸಂಗೀತದ ಹೊರಟು ಇನಿತ ಆತ ದಿನಕ್ಕೂ ಭಾರಿ ದೈವದ ಕೊಡಿಟ್ಟು ಪುಗರ್ತೆ ಪಡೆದು ಇರು ವೀಕ್ಷಕ ಬಂಧುಳ ಮಾತ ಪ್ರಶ್ನೆಗಳಿಗೆ ಎರಡು ಏತ ಸಾಧ್ಯತೆ ಉಂಡು ಆತ ಪುರ್ಲುಡು ಉತ್ತರ ಕೊಡ್ತಾರೆ ಇನ್ನು ಅಭಿಮಾನಿಗಳ ಮಸ್ತು ಜನ ಕರೆತ್ತ ಮಿತ್ತು ಕರೆ ಮಲ್ತದು ನಮ್ಮೊಟ್ಟಿಗೆ ಪಾತೆರೊಂದುಳ್ಳೇರೆ ಅಂಚಾಯ್ ನಡೆದ ಅವರ ಹಿರೇಗೆ ಈ ಕಾರ್ಯಕ್ರಮ ಬರ್ತದೆ ಈ ಕಾರ್ಯಕ್ರಮ ಪೊರ್ಲು ಕೊಟ್ಟಾಯನಕ್ಕೆ ಇಡೀ ನಮ್ಮ ದೈವದಗಳ ಕಾರ್ಯಕ್ರಮದ ಮಾತ ವೀಕ್ಷಕ ಬಂಧುಳ ಪರವಾದ ನಮ್ಮ ಟಿವಿದ ಬತ್ತಿರದು ಕೃತಜ್ಞತಾಪೂರ್ವಕವಾಯಿನ ಉಡಲದಿಂಜಿನ ಮಲ್ಲ ಸೊಲ್ಮೇಲಿನ ಸಂದೇಶ ಮಾಡ್ತಂದುಲ್ಲ ದುಂಬುದ ದಿನೊಕ್ಕಳೆಡೆ ನಿಖಲ್ನ ಈ ನಾದಸ್ವರದ ತಂಡ ಮೂಲಭೂತ ಒಂಜಿ ಕಾರ್ಯಕ್ರಮ ಮಲ್ಪನಂಚೆತನ ಅವಕಾಶ ಮಲ್ಪನೆ ಐತೊಟ್ಟಿಗೆ ಒಂಜಿ ಭಿನ್ನಪ ಮಲ್ತನ್ನು ದಯಮಲ್ತದ ವೀಕ್ಷಕ ಬಂಧುಳೆ ನಿಖಲು ದೇವೇರಿ ನಿಖಲಿಗೆ ಅನುಕೂಲ ಕೊರ್ದಿತ್ತೇರ್ನಂಡ ಈ ಒಂಜಿ ದೈವಾರಾಧಕ ಒಂಜಿ ನಾದಸ್ವರ ವಾದಕರ ಮುಖಲ್ನ ಕೂಟ ಉಂಡು ಐಟು 105 ಜನ ಕಲಾವಿದರುಳ್ಳೇರು 105 ಜನ ಕಲಾವಿದರುಳ್ಳೇರು ನಿಕ್ಲಿರ್ದು ಒವೇ ರೀತಿಯ ಸಹಕಾರ ಮಲ್ಪುಣಂಡ ಖಂಡಿತ ತೆರಿಪಲೆ ಕರಿಣ ಸರ್ತಿ ಎಂಗಲ ಕರ್ನಾಟಕ ತುಳು ಸಾಹಿತ್ಯೋಡು ಎಂಗಲೆಗೆ ಆತ 150 ಜನಕ್ಕೆ ಈರ ನೇತೃತ್ವಡು ಅರಿಬಟ್ಟದುಂಡು ಅವೇ ಒಂಜಿ ತಿಗದಿನ ಅತ್ತ ಅಂದೆ ಈ ಸರ್ತಿ ಲಾಕ್ಡೌನ್ ಅಂಡು ದುಂಬುದು ಪೋಯಿನ ಲಾಕ್ಡೌನ್ ಅಂದು ಸರಕಾರ ಕೊಡ್ತ ಅಂಚಾದ ದಯಮಲ್ತದೆ ನೀಗುಲ ಅಕ್ಲಿಗೆ ಸಹಕಾರ ಮಲ್ಪಲೆ ಕಲಾವಿದರನ್ನ ಕಣನೀರು ಒಚ್ಚಿಲೆ ಅಕಲ್ನ ಬಡವುದ ಬಗ್ಗೆ ಅಕಲ್ನ ಸಂಸಾರದ ಬಡವುದ ಬಗ್ಗೆ ನಿಗಲು ಸಹಕಾರ ಮಲ್ಪುಲೆ ಪಣಪನಂಚಿತ್ತಿನ ಭಿನ್ನಪುನ ಈ ಮುಖೇನ ಮಲ್ತೊಂದು ಭಾಸ್ಕರನಗಲ ಸೊಲ್ಮೆ ನಿಗಲು ಮಾತಿರ್ಲಿ ಕಾರ್ಯಕ್ರಮ ತೂಪನಕಲ್ ಲೆಪ್ಪುಕೊರ್ನಕ್ಲಿಗೆ ಒಂಜೇ ಪಾತ್ರೆಡು ಸೊಲ್ಮೆ ಸಂದೈತ ಮಲ್ತೊಂದು ನೆನಪುದೇಲೆ ಮಾಸ್ಕ್ ಬಾಡ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಸರ್ಕಾರದ ನೀತಿ ನಿಬಂಧನೆ ಪಾಲನೆ ಮಲ್ತೊನ್ಲೆ ಕೊರೋನಾನ ನಮದೂರ ಮಲ್ಪೊಡತ್ತಂದೆ ನಮ್ಮ ಕೊರೋನಾನ ತರ್ಕೊಂದು ಬೋಪನತ್ತು ಆಯಿನಾತ್ ಬೇಗ ಕೊರೋನಾ ಪಣಪನಂಚತ್ತನ ಮಹಾಮಾರಿನ ಊರುಗುದಾತೆ ಮಾರಿಗುದೂತೆ
ನಂಬಿನ ಆಕಲೆಗೆ ವೈದ್ಯನಾತೆ ದೂರ ಮಲ್ಪಡೆ ಪಣಪನಂಚಿತ್ತನ ಪ್ರಾರ್ಥನೆನ ಆ ಸಾನ್ನಿಧ್ಯಗೂ ಸಂದೈತ ಮಲ್ತೊಂದು ಇನಿತ ದೈವದಗಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದ್ದಿ ಒಡ್ಡ ದುಂಬು ಎಲ್ಲದ ದಿನದ ಕಾರ್ಯಕ್ರಮ ಬಡಕಾಯಿ ಪಂಬದಿರು ಆ ಬಡಕಾಯಿ ಪಂಬದಿರು ಗರೋಡಿಲಡು ಚಾಕಿರಿ ಮಲ್ಪೊಲಿಯ ಪಣಪನಂಚತ್ತನ ವಿಚಾರದ ಬಾರಿ ಪೊರ್ಲ ಕಂಠದ ಸಂವಾದ ನಡಪೆರಂಡು ಐಕೆ ಬೋಡಾದ ಬಡಕೈದ ಪುಗರ್ತೆದ ಒಂಜಿ ದೈವದ ಕೆಲಸ ಮಲ್ಪುನಾರು ನಮ್ಮ ಚಾವಡಿಗೆ ಬರ್ಪೆರೆ ಎಲ್ಲಂಜಿದ ದಿನದ ಕಾರ್ಯಕ್ರಮಲ ಬಾರಿ ಅದ್ಭುತವಾದ ನಡಪೆರಂಡು ತುಳುನಾಡು ಬಾರಿ ವಿಶೇಷವಾದ ಇಪ್ಪುನಂಚತ್ತನ ದಾಸಯ್ಯರ್ ನಕಲು ಅಕ್ಕಲ್ನ ಒಂಜಿ ವಿಶೇಷತೆ ಈ ಚಾವಡಿ ನಮ್ಮ ಅಕ್ಲಿನ ಗುರುಕಾರ ಅಕ್ಲಿನ ಕುಲ್ಲಾದ ಈ ಚಾವಡಿ ಪಾತೆರಗತೆ ಮಲ್ಪೆರುಲ್ಲ ಮುಡಿಪು ಕಟ್ಟುನ ಬಗೆಟ್ ಅಕಲ್ ಮಲ್ಪನ ಅರಸಯ್ಯ ಪೂಜೆದಾದ ನೆತ್ತ ಬಗೆಟ್ ನಮ್ಮ ಮಾತೆರ್ಲ ಪಾತೆರ್ಗ ನಿಕ ಲೆಪ್ಪು ಕೊರ್ಲೆ ಪಣಪನ ಪಾತೆರದೊಟ್ಟಿಗೆ ಇನಿತ ಕಾರ್ಯಕ್ರಮಗೂ ನಿಗಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದುಳ್ಳೆ ಮಾತೆರೆಗಳ ಸೊನ್ನೆ